वक्रतुंड महाकाय कोटि सूर्य समप्रभा निर्विघ्नं कुरु मे देव सर्वकार्येषु सर्वदा निर्विघ्नं कुरु मे देव सर्वकार्येषु सर्वदा सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके गौरी नारायणी नमोस्तुते षडाननं कुङ्कुमरक्तवर्णं महामतिं दिव्यमयूरवाहनं रुद्रस्य सूनुं सुरसैन्यनाथं गुहं सदाहं शरणं शरणं प्रपद्ये उळत्तोडु वास हरोहरा पळनिगिरीशा हरोहरा शंभुकुमार हरोहरा शिवशंकरी बाला हरोहरा शंभुकुमार हरोहरा शंभुकुमार हरोहरा शिवशंकर बाला हरोहरा शिवशंकर बाला हरोहरा शंभुकुमार हरोहरा शंभुकुमार हरोहरा शिवशंकर बाला हरोहरा शिवशंकर बाला हरोहरा उमासुता षण्मुखा गुहा उमासुता षण्मुखा गुहा शिवशरवण भव हरोहरा शिवशरवण भव हरोहरा उमासुता षण्मुखा गुहा उमासुता षण्मुखा गुहा शिवशरवण भव हरोहरा शिवशरवण भव हरोहरा उलतुडिवास हरोहरा उलतुडिवास हरोहरा पळनिगिरीश हरोहरा पळनिगिरीश हरोहरा हर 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 शिव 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 शरवण भव हरोहरा शिव शरवण भव हरोहरा शिव शरवण भव हरोहरा शिव शरवण भव हरोहरा शंभुकुमार हरोहरा शंभुकुमार हरोहरा शिवशंकर बाला हरोहरा शिवशंकर बाला हरोहरा उमासुता षण्मुखा गुहा उमासुता कंठा गुहा उमासुता षण्मुखा गुहा उमासुता षण्मुखा गुहा शिवशरवण भव हरोहरा शिवशरवण भव हरोहरा उलतुडिवास हरोहरा उलतुडिवास हरोहरा पळनिगिरीश हरोहरा पळनिगिरीश हरोहरा हर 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 शिव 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 शरवण भव हरोहरा शिव शरवण भव हरोहरा शंभुकुमार हरोहरा शंभुकुमार
शंकरी बाला हरोहरा शिव शंकरी बाला हरोहरा शिव शंकर बाला हरोहरा ಉಳತ್ತೋಡಿ ಹಿರೇಬಂಡಾಡಿದ ಸಜ್ಜನ ಬಂಧುಲೆ, ಉಳತ್ತೋಡಿ ಶ್ರೀ ಷಣ್ಮುಖ ದೇವಸ್ಥಾನದ ನವೀಕರಣ ಪುನಃ ಪ್ರತಿಷ್ಠಾಬಂಧ ಬ್ರಹ್ಮಕಲಶೋತ್ಸವ ಬುಕ ಜಾತ್ರೋತ್ಸವದ ಶುಭ ಸಂದರ್ಭಗಳು ಸಾಂಸ್ಕೃತಿಕ ಲೇಸು ಗೀತ ಸಾಹಿತ್ಯ ಸಂಭ್ರಮಗ ಬತ್ತನಂಚಿನ ಮಾತ ಭಕ್ತಾಭಿಮಾನಿ ಬಂಧುಲೆಗೆ ಕಲಾಭಿಮಾನಿ ಬಂಧುಲೆಗೆ ಎಂಕಲ್ನ ತಂಡದ ಪರವಾದ ಅತ್ಯಂತ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಗೀತ ಸಾಹಿತ್ಯ ಸಂಭ್ರಮ ಪರಿಚಯ ಮಲ್ಪುನಗ ಪಂಡೇರು ಭಯಂಕರ ಕಾರ್ಯಕ್ರಮ ಅಂಡ ಈ ಕಾರ್ಯಕ್ರಮದ ಯಶಸ್ಸು ಕೇವಲ ವೇದಿಕೆದ ಮಿತ್ತಿಪ್ಪುನಂಚಿನ 4 ಜನ ಕಲಾವಿದರೆಡ ಇಜ್ಜಿ ಬಂತುಲೆ ಇದು ಪೂರ್ತಿಯಾದ ಕೇಳಂಚಿನ ಒಂಜಿ ಕಾರ್ಯಕ್ರಮ ಅದಕ್ಕೋಸ್ಕರ ನಿಖಿಲ ಈ ಕಾರ್ಯಕ್ರಮ ನಿಖಿಲ್ಲ ಎಂಕಲ್ಲ ಸೇರಿದ ಈ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪುಗ ದಾಯಪಂಡ ಪುಷ್ಪಮಾಲಾ ಪ್ರಸಂಗೇನ ಸೂತ್ರಂ ಶಿರಸಿ ಧಾರಯತಿ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರಃ ಮಲ್ಲಿಗೆ ಪೂತೊಟ್ಟಿಗೆ ಸೇರ್ನಂಚಿನ ಬಲ್ಲು ಸಮೇತ ದೇವರನ ಮೂರ್ತಿಗೆ ಪೋಪುಂಡು ದೇವಸ್ಥಾನದ ಉಳ ಇಪ್ಪುನಂಚಿನ ಕಲ್ಲಿನ ದೇವರ ಮಲ್ಪುನ ಬೇಲೆ ಎರಗಿದ್ದು ಪಂಡ ಆ ದೇವಸ್ಥಾನದ ಅರ್ಚಕರಿ ಕಲಾವಿದರನ್ನು ನಿಜವಾದ ಕಲಾವಿದರನ್ನಾದ ಮಲ್ಪುನ ಬೇಲೆ ಎರಗಿದ್ದು ಪಂಡ ಪ್ರೇಕ್ಷಕರಿ ಪ್ರೇಕ್ಷಕರಿಜ್ಜಿಂದ ಕಲಾವಿದರಿಜ್ಜಿ ಅದಕ್ಕೋಸ್ಕರ ನಿಜವಾದ ಕಲಾವಿದರಿಗೆ ಶಾರದಾ ಮಾತೆ ಎಂಚ ಅಪ್ಪೆನ ಪ್ರೇಕ್ಷಕರು ಅವೇ ಸ್ಥಾನೋಡು ಅತ್ಯಂತ ಗೌರವಡು ಪ್ರೇಕ್ಷಕರಿತ್ತು ನಡೆದವರ ಇನಿ ಕಲಾವಿದರದ ನಮ್ಮ ವೇದಿಕೆಗೆ ಬೈದ ಅದಕ್ಕೋಸ್ಕರ ನಮ್ಮ ಇಡೀ ಕಾರ್ಯಕ್ರಮ ಕೇರ್ನಂಚಿನ ಕಾರ್ಯಕ್ರಮ ಪೂರ್ತಿ ಕುಳ್ಳುದು ಕೇಣ್ಲೆ ಒಂಜಿ ಫ್ಯಾಮಿಲಿ ಸಮೇತ ಒಂಜಿ ಕುಟುಂಬ ಸಮೇತ ಕುಳ್ಳುದು ಟಿವಿ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ತೂಪುನಂಚಿನ ಪರಿಸ್ಥಿತಿ ನಮ್ಮ ನಿಜ ಓಳು ಅಂಚಿ ಇಂಚಿ ತೂಂಡಲ ಎಕಡೆ ಪಂಡೇರು ಸಚಿವೇರು ಸಮಾಜ ಸರಿಜ್ಜಿ ಸಮಾಜ ಒಟ್ರಾಸಿ ಅಲ್ಲೋಲ ಕಲ್ಲೋಲ ಆವೊಂದುಂಡು ದಾನಕ್ಕೆ ದಾನೆ ಆವೊಂದುಂಡು ನೆಕ್ಕೆ ಪೂರ ಕಾರಣದಾದ ವಾಯು ಮಾಲಿನ್ಯ ಜಲ ಮಾಲಿನ್ಯ ಪರಿಸರ ಮಾಲಿನ್ಯ ಹಿಡಿದು ಭಾರಿ ಮಲ್ಲ ಮನೋಮಾಲಿನ್ಯ ಆವೊಂದುಂಡು ಇನ್ನಿದಾಯಿ ಪಂಡದು ಗೊತ್ತಾಪುಜಿ ಒಂಜೊಂಜಿ ದಿನ ಟಿವಿ ಒಂಜೊಂಜಿ ಕತೆ ಬರ್ಪುಂಡು ಕೋಡ ಒಂಜಿ ಡಾಕ್ಟರ್ ಕಲ್ತನಾರ ಇಂಚಿನ ನಮ್ಮ ಬುಡದಿನ ಮರ್ಡರ್ ಮಲ್ತೇರು ಪಿರ ಆರಬಹುದು ರೈಲ್ಗೆ ತರದಿ ಕೊಟ್ಟಿ ಕೊರಿಯರು ಪಿರ ಪ್ರಿಯತಮೆನ್ಲ ಮರ್ಡರ್ ಮಲ್ತೇರು ಕೋಡೆದ ಟಿವಿ ಮುರಣಿ ಇಂಜಿ ಇಲ್ಲಲ್ಲ ಅಯ್ಯಪ್ಪ ಅವನು ಬಂಗಾರ ಕಾಣೆ ಕಂಪ್ಲೇಂಟ್ ಕೊರಿಯರು ಕಂಪ್ಲೇಂಟ್ ಕೊರ್ನಾಗ ಪೊಲೀಸ್ ದಕ್ಲು ನಾಡಿಯರು ನಾಡ್ದು ತೂನಾಗ ಅಕ್ಲೆಗೆ ಡೌಟ್ ಬತ್ತನೆ ಇಲ್ಲದ ಮಗಲ್ನ ಮಿತ್ತೆ ಮಗಲೇನು ಕರೆಕ್ಟ್ ಎನ್ಕ್ವೈರಿ ಮಲ್ಪನಾಗ ಗೊತ್ತಾಂಡು ಫೆಬ್ರವರಿ 14 ಪ್ರೇಮಿಗಳ ದಿನ ಇಲ್ಲಳಿತ್ತನ 50 ಪೌಂಡ್ ಬಂಗಾರ ತನ್ನ ಪ್ರಿಯಕರಗೆ ಕೊಣದು ಕೊರಿಯಾಳು ಅಕ್ಲು ಬಂಗ ಮತ್ತದ ಅಪ್ಪೆಗೆ ಅಪ್ಪೆ ಅಮ್ಮೆ ಬಾಲೆಗೆ ಮದ್ಮೆ ಮಲ್ಪೆರ ದೀನಂಚಿನ ಬಂಗಾರ ಐಕ್ಯರಡು ದಿನ ದುಂಬು ಬೇತೆ ಬೇತೆ ನ್ಯೂಸ್ ತುಯ್ಯ ಒಂಜಿ ಅಪ್ಪೆಲ್ಲ ಬಾಲೆಲ್ಲ ನಿಕ್ಲ ವಾಟ್ಸಾಪ್ ಫೇಸ್ಬುಕ್ ಹಿಡಿತಂಡ ಗೊತ್ತಾಪುಂಟು ಅಪ್ಪೆಲ್ಲ ಬಾಲೆಲ್ಲ ನಡತೊಂದು ಪೋವೊಂದುಂಡು ಬಾಲೆನ ಅಂಚಿಗೆ ಬುಡ್ನೆ ಅಪ್ಪೆ ಸೀದಾ ನೆಕ್ ನೀರಿಗೆಲಾಯ್ತೀನಿ ಒಂಜಿ ದಿನ ನ್ಯೂಸ್ ಒಂಜಿ ದಿನ ಪೇಪರ್ ನಮ್ಮ ಮನಸ್ಸು ಅರಳಿ ಸಾವಣಂಚಿನ ವಿಷಯ ದಾಯ ಬರೊಂದಿಜ್ಜೀನಿ ತೂನಗ ಬಹುಶಃ ನಮ್ಮ ನೈತಿಕತೆ ಆಧ್ಯಾತ್ಮಿಕತೆ ಪಣ್ಪಣ ನಮ್ಮ ಶಿಕ್ಷಣ ಇಜ್ಜಾಂದನೇ ಈ ಪೂರ ವ್ಯವಸ್ಥೆಲೆಗೆ ಕಾರಣ ಅಂದ್ರೆ ತೋಜುನೆ ದಯಪಣ್ಣದಾಂಡ ಇಂಕ ಉಳತ್ತೋಡಿಗೆ ಬರೋಡುಂದಾಂಡ ಎಂಕ ಸಾದಿ ಗೊತ್ತಿಜ್ಜಿಂದಾಂಡ ಏನನ್ನ ಲೆತ್ತನಾರಡ ಪಣ್ಪೇನ್ ಸುಧಾಕರ್ ನಡ ಪಣ್ಪೆ ಎಂಕ ಉಳತ್ತೋಡಿ ಹಿಡ್ದು ಎಂಕ ಬರಿಯರ ಸಾದಿ ಗೊತ್ತಿಜ್ಜಿ ಎಂಕೊಂಜಿ ಲೊಕೇಶನ್ ಕಡ ಪುಡ್ಲೆ ಗೂಗಲ್ ಮ್ಯಾಪ್ ಕಡ ಪುಡ್ಲೆ ಆರ್ ಈ ದೇವಸ್ಥಾನದ ಒಟ್ಟಾರಡು ಉಂತದ ಗೂಗಲ್ ಮ್ಯಾಪ್ ಕಡ ಪುಡಿಯರ್ನ ಮಾತ್ರ ಆ ಮ್ಯಾಪ್ ಏನನ್ನ ಇಡ್ಡೆಗ್ಲೆ ತೊಂದು ಬರ್ಪುಂಡು ಆರ್ನ ಇಲ್ಲಂತದ ಆ ಮ್ಯಾಪ್ ಬಿನಿ ಕಡ ಪುಡಿಯರಂದಾಂಡ ಈ ಗೂಗಲ್ ಮ್ಯಾಪ್ ಏನನ್ನ ಆರ್ನ ಇಲ್ಲ ಅಡೆಲೆ ತೊಂದು ಹೋಗ್ಕೊಂಡು ಇನಿ ನಮ್ಮ ಇಲ್ಲಲಂತೆ ನೆಮ್ಮದಿ ಕಮ್ಮಿ ಆಯರ ಕಾರಣ ಇಲ್ಲಲಡದು ನಮ್ಮ ದೇವರಿಗೆ ಭಕ್ತಿ ಪಣ್ಪುಣಂಚಿನ ಗೂಗಲ್ ಮ್ಯಾಪ್ ಕಡ ಪುಡಿಯರೆ ಒಂತೆ ಮರತ್ತದೇ ನಮ್ಮ ಇಲ್ಲಲ್ ನೆಮ್ಮದಿ ಕಮ್ಮಿ ಆವೊಂದುಂಡ ಅಂದ ನಂಗೆ ತೋಜು ದಯಪಂಡ ಮಲ್ಲ ಮಲ್ಲ ಇಲ್ಲು ಕಟ್ಟೊಂದ ಇಲ್ಲಡು ಪೂರ ಹಾಲ್ ರೂಮ್ ವಾಸ್ತು ದಾಖಲೆ ಸ್ಕೆಚ್ ಮಲ್ತು ಕೊರ್ಪೇರು ಅವಳು ಬಾಗಿಲ್ ತಿಂಡ ಎಡ್ಡೆ ಮುಳು ಕುರು ಬಾಗಿಲ್ ತಿಂಡ ಎಡ್ಡೆ ಅವಳು ಬೆಡ್ರೂಮ್ ಇತ್ತಂಡ ಎಡ್ಡೆ ಅಂದ್ ಒಂಜಿ ರೂಮ್ ನಮ್ಮ ಇಲ್ಲಲ್ಲಿ ಏರೆಗಳ ಗೊತ್ತಿಜ್ಜಿ ಯಾಕೆಲ್ಲ ಸ್ಕೆಚ್ ಇಡ್ ಪಾಡುಜಿ ರಾವ್ ಆ ರೂಮ್ ಬಂಡ ಕಂಟ್ರೋಲ್ ಇಜ್ಜಿ ಅಪ್ಪಮ್ಮೆ ಪಣ್ಪುಣೆ ಜೋಕುಲೆ ಕಂಟ್ರೋಲ್ ಇಜ್ಜಿ 5ನೇ ಕ್ಲಾಸ್ ಬಾಲೆ ಕುಲ್ಲೊಂದು ಟಿವಿದು ಒಂದುಂಡು ಅಜ್ಜಿಲ ಕುಲ್ಲೊಂದುಲ್ಲೇರು ಪಡಕ್ಕ ಕರೆಂಟ್ ಪೋದು ಆಪುಣ್ಣ ಅಜ್ಜಿ ಪಂಡೆ ನನ್ನ ಓದು ಮಗ ಕರೆಂಟ್ ಪೋಂಡು
10 ನಿಮಿಷ ಆಪುಂಡೆ ಬೆಡ್ರೂಮ್ ಒಂಜಿ ಶಬ್ದ ಬತ್ತನ ಬಾರಿ ಮಲ್ಲ ದಾದಾಂದು ಪೋದು ತೂನಾಗ ತರಕ್ ಪಾಡಿನ ರಿಬ್ಬನ್ ಕೆಕ್ಕಿಲಿಗೆ ಕಾಯ್ತದ ಆತನ ಅಜ್ಜಿ ಪೋಪುಣಿಗೆ ತುಂಬ ಪ್ರಾಣ ಬೋದಾತನ 5ನೇ ಕ್ಲಾಸ್ ದ ಬಾಲೆ ಎಂಚಿನ ಭಂಗ ಮತ್ತನಲ್ಲ ದೇವೇರು ಕೊರ್ನಂಚಿನ ಜೀವನ ದೇವೇರು ವಾಪಸ್ ಕೊಣಪುನಾಡೆ ಮುಟ್ಟ ಯಾನದಾಲ ಮಲ್ತೊಣಜಿ ಪಣಪುಣಂಚಿನ ಒಂಜಿ ಸಮಾಜಡು ಎನ್ಮುನೆ 5ನೇ ಕ್ಲಾಸ್ದಕ್ಕೆ ಎತ್ತು ನಮ್ಮ ಆತ್ಮಹತ್ಯೆ ಪಣಪುಣಂಚಿನ ವಿಷಯ ಪಾತಿರ್ಲಕ್ಕ ಅಜ್ಜಿ ರಿಮೋಟ್ ಕಂಟ್ರೋಲ್ ಕೊಡೋದಕ್ಕೆ ಆತ್ಮಹತ್ಯೆ ಮಾರ್ಕ್ ತಿಕ್ಕದ್ದಕ್ಕೆ ಆತ್ಮಹತ್ಯೆ ಐಕ್ಯ ತೂನಾಗ ಆತ್ಮಹತ್ಯೆ ಪಂಡ ಇತ್ಯದ ತಂತ್ರಜ್ಞಾನ ಪಣಪುಣಂಚಿನ ಮಿತ್ತು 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 ಪೋದು ರಿಮೋಟ್ ಕಂಟ್ರೋಲ್ ದ ಕಾರ್ ರಿಮೋಟ್ ಕಂಟ್ರೋಲ್ ದ ವಿಮಾನ ಪೂರ ರಿಮೋಟ್ ಕಂಟ್ರೋಲ್ಡ್ ಮಲ್ತನಂಚಿನ ಚೀನಾ ದೇಶಗೂ ರಿಮೋಟ್ ಕಂಟ್ರೋಲ್ ಇಜ್ಜ ಅಂದ್ರೆ ಕೊರೋನಾ ವೈರಸ್ ಬತ್ತು ಬೂರ್ದು ನಮ್ಮ ಭಾರತ ದೇಶದ ಪುಣ್ಯ ನಮ್ಮ ಪುಟ್ಟದ ಅಂದ ಓವೇ ಒಂಜಿ ವೈರಸ್ ನಮ್ಮ ಭಾರತ ದೇಶದ ಈತನೇಟ ಪುಟ್ಟದ ಬಂದು ಲೈಕೋಸ್ಕರ ನಮ್ಮ ಪುಣ್ಯವಂತೆ ನಂಗೆ ದೇವೇರ ಬಡಪತ್ತು ಕೊರ್ದು ಕಾರಿ ವೈರಸ್ ಕೊರ್ದಿಪ್ಪೇರು ಅಂಡ ವೈರಸ್ ಕೊರ್ತಿಜೀರ್ ಆಂಡ ನಮ್ಮಡ ಗೊತ್ತಿಜ್ಜಂದೆ ಒಂಜಿ ವೈರಸ್ ಬರೋದುಂಡ ಅವು ಪಂಡ ಮೊಬೈಲ್ ಮೀಡಿಯಾ ಮೋಟಾರ್ ಬೈಕ್ ಒಂದು ಶಿಕ್ಷಣ ತಜ್ಞರು ಪಣ್ಪುಣಂಚಿನ ವಿಚಾರ ನಂಗೆ ಗೊತ್ತಿಜ್ಜಂದೆ ಇನಿ ಪಾತೆರ್ ಲೆಕ್ಕಜ್ಜಿ ಜೋಕುಲ್ಡ ಪಣ್ಪುಣಂಚಿನ ಅಪ್ಪ ಅಮ್ಮನ ಕಂಪ್ಲೇಂಟ್ ಪಾತೆರ್ ಲೆಕ್ಕಜ್ಜಿ ಎಂಚಿನ ಎತ್ತಂಡಲ್ಲ ಒಂಜಿ ಪಾತೆರದ ರಡ್ಡು ಪಾತೆರ್ನಾಗ ಇನ್ನಿತ ಜೋಕುಲಿಗೆ ಕೋಪ ಜಾಸ್ತಿ ಆಪುಂಡು ಐಕೆ ನಮ್ಮ ಮಲ್ಲಕ್ಕೆಲ್ಲ ಸೇರೋಣ ಬದಾದ ಅವು ಜೋಕುಲ್ ಮೊಬೈಲ್ ಹಾಳಾಯಿನಪ್ಪ ಕಂಪ್ಲೀಟ್ ಹಾಳಾದ ಪೋಯ ಜೋಕುಲ್ ಮೊಬೈಲ್ ಹಾಳಾದ ಪೋಯ ಅಂದ್ರೆ ನಮ್ಮ ಮಾತೆರ್ಲ ಒತ್ತವನಗ ಮಲ್ಲಕ್ಲೆಂಚವಲ್ಲ ಅಂತ ಚೂರು ಆಲೋಚನೆ ಮಲ್ಪುಗ ಹೋಟೆಲ್ಗೆ ಬೋದು ಕುಲ್ಲುನಗದ ಸ್ಟೇಟಸ್ ಗೋಳಿ ಬಜೆ ಕೊಣೋ ದೀನಗದ ಸ್ಟೇಟಸ್ ಗೋಳಿ ಬಜೆಡ್ದು ಕಾಯಿ ಮುಂಚಿ ದೆಪ್ಪುಣ ಸ್ಟೇಟಸ್ ಗೋಳಿ ಬಜೆನ ಚಟ್ನಿಗೆ ಮುರ್ಕಾಣಗದ ಸ್ಟೇಟಸ್ ಲಾಸ್ಟ್ಗೆ ಚಟ್ನಿ ನೆಕ್ಕುಣ ಸ್ಟೇಟಸ್ ಈತೇನು ಪಾಡ್ದು ಬಿಡಿಯ ಬೈಯಾಗ ಫೋನ್ ಒತ್ತಂದು ಹಲೋ ಬಾರಿ ನೆಕ್ಕುವಂತ ಚಟ್ನಿ ಏನು ಬೊಳ್ಪುಡ್ದು ಇಂಚಿಗೆ ಏನು ಹೊಡೆದು ಮಲ್ತಾನೆ ಏನಿಂದ ನಿಕ್ಕಲ್ ನಂಚಿ ಪ್ಲೇಟೆಡ್ ಐನು ಗೋಳಿ ಬಜೆ ಕೊರ್ಪುಣ್ಣ ಎಂಕಲ್ ನಂಚಿ ನಾಲ್ ಸಣ್ಣ ಮೇಕ್ಲೆಗಿ ಗೋಳಿ ಬಜೆ ಜೀರ್ಣ ಅದು ಒಂಜಿ ಬಾಳ್ದಿ ನೀರು ಬಾಡ್ದಾತ ಪೋಪುನ ಅಡಿಗೆ ಎತ್ತದಾತಂಡ ನಮ್ಮ ಗೋಳಿ ಬಜೆ ಎತ್ತ ವಿಷಯ ಅದು ಜೋಕುಲ ಹಾಳಾದ ಬಾಯ ಬಿಡ್ಲೆ ಬೊಕ ಮೊಬೈಲ್ಡ್ ಪಾತೆರೊಂದು ಪೋದು ಚರಂಡಿಗೆ ಕಾರು ಪಾಡ್ನಕ್ಲಿ ಏತೋ ಜನ ಇಪ್ಪೇರು ಮೊಬೈಲ್ಡ್ ಪಾತೆರೊಂದು ಪೋದು ಕುಪ್ಪಿ ಚೂರು ದೊಂಕಣಕ್ಲಿ ಏತೋ ಜನ ಇಪ್ಪೇರು ಮೊಬೈಲ್ಡ್ ಪಾತೆರೊಂದು ಪೋದು ಡಂಕದ ಬೂರ್ನಕ್ಲಿ ಏತೋ ಜನ ಇಪ್ಪೇರು ಮುರಾಣಿ ಒಂಜಿ ಪೊಂಜೋ ಪೇಪರ್ ಬತ್ತನೆ 2 ಮಕ್ಕಳ ತಾಯಿ ರಡ್ಡು ಬಾಲದ ಅಪ್ಪೆ ಮೊಬೈಲ್ಡ್ ಪಾತೆರೊಂದು ಪೋದು ಕುಲ್ಲುನೆ ಕಂದಡಿದ ಕಂದಡಿ ಅಡೆಗೆ ತುಚ್ಚಿಂಡು ಕಂದಡಿ ಸಮೇತ ಆಸ್ಪತ್ರೆಗೆ ಅಡ್ಮಿಟ್ ಪೆಟ್ರೋಲ್ ಅಂಬುದ ಅವಸ್ಥೆ ಗೊತ್ತು ನಾನು ಪಂಡದ ಪ್ರಯೋಜನ ಉತ್ತುಂಗ ಸ್ಥಿತಿಯವು ಮೊಬೈಲ್ ರಡ್ಡು ಬೈಕ್ ಬತ್ತನ ಪೆಟ್ರೋಲ್ ಅಂಬುದು ರಡ್ಡು ಬೈಕ್ ಇಡ್ಲ ಕಂಡನಿ ಬಿಡಿದಿ ಬಹುಶಃ ಸುರು ಮತ್ಮ ಏನಕ್ಕಲ್ದು ಹೋಜುನು ಕಟ್ಟಿ ಪತ್ತೊಂದಿತ್ತಿ ಕಂಡನಿ ಬಟ್ಟರೆ ಪೆಟ್ರೋಲ್ ಮುಗಿದಿಲ್ಲ ಮೂಲೆ ಪೆಟ್ರೋಲ್ ವಾಡ್ಕ ಅಂತ ಹೋದ್ ಪಾಡೊಂದು ಬಲೆ ಬಂಟೇರು ಬಿಡದಿ ಜತ್ತೇರು ತೂನಗ ರಡ್ಡು ಮೂಜಿ ಮಿಸ್ ಕಾಲ್ ಉಂಟು ಐಟು ಒಂಜಿ ಮಿಸ್ ಕಾಲ್ ಕೊರಿಯರು ಸೀದಾ ಪಾತೆರೊಂದು ಪೆಟ್ರೋಲ್ ಪಂಪದ ಎದುರು ಪೋಯರು ಪಿರ ಹೊಡೆದು ಕಂಡನಿ ಪೆಟ್ರೋಲ್ ಪಾಡೊಂದು ಬತ್ತೇರು ಬೇರೆ ಪಿರ ಹೊಡೆದು ಕುಳ್ಳಿಯರು ಯಥಾಸ್ಥಿತಿ ಇಂಚ ಪತ್ತೊಂಡೇರು ಬೈಕ್ ಪೋಂಡು ಓಡೆ ಮುಟ್ಟ ಪೋಂಡು ಉಬಾರ ಮುಟ್ಟ ಪೋಂಡು ಉಬಾರ್ ಹಿಡ್ದು ನೆಲ್ಯಾಡಿಗೆ ಬೋಡ ನಂಚಿನ ಬೈಕ್ ಬೀಸ್ ರೋಡ್ ಸೈಡ್ಗೆ ದಾಯ ಪೋಂದುಂಡು ಒಂದು ಬೊಡೆದಿ ಇಂಚ ತೂನಾಗ ಬೊಡೆದಿ ಗೊತ್ತಾಯ್ನೆಂದು ಎನ್ನ ಕಂಡನಿ ಅತ್ತು ಈ ಕೈ ಲೂಸ ಅಂಡು ಬೊಡೆದಿ ಕೋಂಟುಕು ಬೋದು ನನ್ನ ಊರ್ನೆ ಒಡ್ಚಿ ದಾಣ ಪಂಬಳೆಗೆ ಪ್ರೀತಿ ಕಮ್ಮಿ ಅಂಡು ಪಂಡದು ಕಂಡನಿ ಸೈಡ್ ಗುಂತಾದ ಹೆಲ್ಮೆಟ್ ದೆತ್ತು ತೂಪೇ ಆಗ ಅಪಗ ಗೊತ್ತಾಂಡು ಬೊಡೆದಿ ಎನ್ನತ್ತು ಪೆಟ್ರೋಲ್ ಬಂಪುಡು ಅಕ್ಕಲ್ನ ಎಕ್ಸ್ಚೇಂಜ್ ಆಯ್ನ ಅಕ್ಕಲ್ನ ಲಡಾಯಿ ಎನ್ನ ಬೊಡೆದಿನ ಇನ್ನ ಕಂಡನಿ ಮುಲ್ತು ತುಂಬೊಂದು ಬೋರ್ಡು ಅಂಡ ಏತು ಸಮಯ ಹಿಡ್ದಿಂಚಿ ವಹಿವಾಟ ಒಂದುಂಡು ಪಂಡ ನಂಗೆ ಪಾತೆರ್ನಾಗ ಕಂದಡಿವೋವು ಕಂಡನಿವೋವು ಬೊಡೆದಿವೋವು ಗೊತ್ತಿಜ್ಜ ಅಂದನ ಪರಿಸ್ಥಿತಿ ಇಪ್ಪುನಾಗ ಜೋಕುಲು ಮೊಬೈಲ್ಡ್ ಹಾಳಾಯ ಅಂದ ನಮ್ಮ ಪಣ್ಪಣೆ ದೇವರೇ ಟಾಂಕ್ ಹಿಡಿತನ ನೀರತ್ತ ಟ್ಯಾಪ್ಡ್ ಬರ್ಪುಂಗ ಈತ ನಮ್ಮ ಸುರೂಕ್ ನಮ್ಮ ಅಂತೆ ಕಮ್ಮಿ ಮಲ್ತನ ಎಂಚ ಮೊಬೈಲ್ಡ್ ಮಸ್ತ್ ಉಪಯೋಗ ಉಂಡು ಅಂಡ ಇನಿ ದಾನೆ ಹತ್ತನು ಬಂಡ ಆಯ್ತ ಸದುಪಯೋಗ ಹೊಡೆದು ಜಾಸ್ತಿ ದುರುಪಯೋಗ ಏನ ಹಿಡ್ದವ್ರ ಐಕ ಮೂಜಿ ಎಮ್ಮ ಕೊರೊಡ್ಚಿ ಬಂಡೆ ತೂಲೆ ಒಂಜಿ ಇಲ್ಲಲ್ಲ 5ನೇ ಕ್ಲಾಸ್ ದ ಬಾಲೆಗೆ ನನ್ನ ಓದಲ ಮಗ ಪಂಡಿ ಪೆಟ್ಟಿಗೆ ರಿಬ್ಬನ್ನು ಕಾಯ್ತೋನ್ನ ಪರಿಸ್ಥಿತಿ ಒಂಜಿ ಇಲ್ಲಲ್ಲ ಬರೋಂದುಂಡು ಅಂಡ ನಮ್ಮ ಜೋಕ್ಲೆಗೆ ಮಾನಸಿಕವಾದ ವಾರೀತಿದ ವಿಷಯ ಫೀಡ ಒಂದುಂಡು ಇನ್ನು ನಮ್ಮ ಆಲೋಚನೆ ಮಲ್ಪಡ ಐಕ್ ಮೂಜಿ ಎಮ್ಮ ಕೊರೊಡ್ಚಿ ಜೋಕ್ಲೆಗೆ ಬಂಡೇರು ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಬೈಕ್ ಇಂದು ಆಯ್ನ ಆತ ಬೆಂದದೇ ನೋಡಿ ಎಲ್ಲಿ ಬೋರ್ಡ್ ಅಂಡ ಕೊಡ್ಲೆ ಸುಚ್ಚುದ
ಎಂಕ್ಲೆಗೆ ಎಲ್ಲಿಯ ಪುಣಗ ಮಸ್ತ್ ಜನ ಹಿರಿಯಾಕಲು ಉಳ್ಳೇರು ಏರಂಡ ಬೈಕ್ ಇಡ್ ಪೋಣಗ ನಂಗೆ ತೋಜೊಂದಿತ್ತಿನ ಎಂಚಿನ ಪಂಡ ಯಾನು ಬೇಗ ಒಂಜಿ ಬೆಂದದು ಅಂಚಿನ ಒಂಜಿ ಬೈಕ್ ತಂದು ಬೋಡು ಅಂಡ ಇನ್ನಿತ್ತ ಕೆಲವು ಜೋಕ್ಲೆಗೆ ಮಾತೆರೆಗ್ಲತ್ತ ಕೆಲವು ಜೋಕ್ಲೆಗೆ ಏರಾಂಡ ಕ್ಲಾಸ್ಮೇಟ್ ಒಂಜಿ ಬೈಕ್ ಕೊಂಡದು ಬತ್ತೆ ಅಂಡ ಫಸ್ಟ್ಗೆ ತೋಜುನೆ ಇನಿ ಅಪ್ಪೆ ಮಾಡ ಲಡಾಯಿ ಮಲ್ತದ ಅಂಡ್ಲ ಏನು ಬೈಕ್ ತೆತ್ತು ನೋಡು ಒಂದು ವ್ಯತ್ಯಾಸ ನೆಡ್ದವರ ಇನಿ ಬಡವರನ ಜೋಕುಲು ಅನಾಥಾಶ್ರಮ ಉಳ್ಳೇರು ಶ್ರೀಮಂತರನ ಅಪ್ಪೆಮ್ಮೆ ವೃದ್ಧಾಶ್ರಮ ಉಳ್ಳು ಭಾವನಾತ್ಮಕ ಸಂಬಂಧ ಪಂಪುಣಂಚಿನ ನಮ್ಮ ನೆಟ್ಟು ದೂರ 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 ಬೋದು ಆಲೋಚನೆ ಮಲ್ಪಳೆ ಇರುವ ಸಾರ ಜನನ ಕೆರ್ಪುಣಂಚಿನ ನಿರ್ಧಾರಗ ಬರಿಯರೆ ಬತ್ತನ ಚೀನಾ ಒಂಜಿ ಹಡಗಡು ಕೊರೋನಾ ವೈರಸ್ ಉಂಡು ಬಂಡದ ಹಡಗನ ನಡು ಸಾಗರಡು ಉಂತಾದೇರು ಅಪಗ ನಮ್ಮ ನನ್ನಲ ಎಚ್ಚರ ಆಯ್ಜ ಅಂದ ಈ ವೈರಸ್ ದಾಯ ನಮಕೊಂಜಿ ಅಂತ್ಯಗ್ ಕಾರಣ ಆಯರಬಲ್ಲಿ ಐಕೋಸ್ಕರ ಮೀಡಿಯಾ ಮೊಬೈಲ್ ಮೋಟಾರ್ ಬೈಕ್ ಎಲ್ಲಿಯ ಪ್ರಾಯೋಡು ದಿಕ್ಕೊಡ್ತಿ ನೆಕ್ ಪೂರೆಕ್ಲ ಕಾರಣ ಇಂಚಿನ ಬಂಡ ಬಂದುಲೆ ನಮ್ಮ ದುಡ್ಡುದ ಪಿರವಡೆಲ್ಲ ಮಾರ್ಕದ ಪಿರವಡೆಲ್ಲ ನಮ್ಮ ಜೋಕ್ಲೇನು ಬಲಿಪಾಯರ ಕಲ್ಪಾಯನೇ ಮಲ್ಲ ಸಮಸ್ಯೆ ಆತ ಓಡೆ ಮುಟ್ಟ ನಂಕ ದುಡ್ಡು ನಾರ್ಮಲ್ ಆದ ಒಂಜಿ ಪೊಂಜವು ಡೆಲಿವರಿ ಆಪಣದಿತ್ತು ನಾಂಡ ಆಸ್ಪತ್ರೆಗೆ ದುಡ್ಡಾವಡು ಮನ್ಪುಣ ಉದ್ದೇಶಡು ಒತ್ತಾಯ ಪೂರ್ವಕವಾದ ಸಿಸೇರಿಯನ್ ಆಪರೇಷನ್ ಮಲ್ಪುಣಂಚಿನ ಆಸ್ಪತ್ರೆಲು ಒಂಚೂರು ಅನುಕೂಲಸ್ತಿರಂಡ ವೆಂಟಿಲೇಟರ್ ಪುಣದೀದು ಬಿಲ್ಲು ಗೊರ್ಪುಣಂಚಿನ ಆಸ್ಪತ್ರೆಲು ಮೊನ್ನೊಂಜಿ ಪೊಂಜವು ಕೈಟ್ಟು ಉಂಗುರ ಬತ್ತೊಂದು ಕುಡ್ಲದ ಅಂಗಡಿಗೆ ತಿರುಗೊಂದುಂಡು ಕಂಡರನೆ ಅಡ್ಮಿಟ್ ಮಲ್ತದೆ ಬುಡ್ಪಾಯರ ಕಾಸಿಜ್ಜಿ BPL ಕಾರ್ಡ್ ಪೂರ ಆದ ಮಿತ್ತ ಆಜಿ ಸಾರ ಕಟ್ಟೋಡು ಬಂಡೇರು ಈ ಉಂಗುರದೆ ತೊಂದು ಎಂಗ ಆಜಾರೆ ಸಾರ ಕೊರ್ಲೆ ಆಜಿ ಸಾರ ಕಟ್ಟದು 500 ರೂಪಾಯಿ ಅನ್ನ ಕಂಡರನ್ನೆ ತೊಂದು ಇಲ್ಲಡೆ ಪೋಪೆ పేరుకు బీచింగ్ పౌడర్ మిక్స్ ನಮ್ಮ ತಿನ್ಪುಣಂಚಿನ ತಾರದೆನ್ನಡೆ 80% ಪೆಟ್ರೋಲಿಯಂ ಪ್ರಾಡಕ್ಟ್ ಮಿಕ್ಸ್ ಜೋಕುಲು ತಿನ್ಪುಣಂಚಿನ ಫುಡ್ ಮಿಕ್ಸ್ ಪಂಡ ಎಂಕ ದುಡ್ಡಾಂಡ ಯಾವು ನನವರಿ ಸೈತುಂಡಲ ತೊಂದರೆಜ್ಜಿ ಪಂಪುಣಂಚಿನ ಈ ಸಮಾಜೋಡು ನನತ್ತ ಜೋಕ್ಲೆನ್ಲ ನಮ ದುಡ್ಡುಲ ಮಾರ್ಕಲ ರಡ್ಡೆ ಯಾವೊಂದು ಪಂಡ ಯಾವ ಮಾರ್ಕಿತ್ತನಕ್ಲೆಗೆ ಸನ್ಮಾನ ಆಪುಂಡ ಪದಾಲ ಬೋಡಿಗೆಜ್ಜಿ ನಂಗೆ ಶಾಲೆಡು ಸನ್ಮಾನ ಆಪುಂಡು ಜಾತಿ ಸಂಘಡ ಸನ್ಮಾನ ಆಪುಂಡು ಊರದ ಕ್ಲಬ್ ದಕ್ಲ ಸನ್ಮಾನ ಮಲ್ಪೇರು ಶಾಲೆ ದಕ್ಲ ಫೋಟೋ ಪಾಡ್ಬೇರು ನಮ್ಮ ಶಾಲೆಯ ಮರ್ಯಾದೆ ಉಳಿಸಿದಂಥ ಮಕ್ಕಳು 599 ದಾಯನ ಮಲ್ಲ 98 ದಾಯನ ಎಲ್ಯ 60 ದಾಯನ ತಿರ್ತಿಪ್ಪುಂಡು ಎಲ್ಯ ಫೋಟೋಟ್ಲ ಸೈಜ್ ಮಲ್ಪೋಣಮ್ಮ ಬೇತೆ ಬೇತೆ ಸುರುಕಿ ಅನ್ಪೇರು ಫ್ಲೆಕ್ಸ್ ಮಲ್ಪುಣಾಗ 99 ದಾಯನ ಹಿಡಿದ ಮೇಲೆ ಮಲ್ಲ ಇರಲಿ ಅಂಡ ಇಡೀ ವರ್ಷ ಶಾಲೆದ ಬೀಗ ದೆಪ್ಪುವೆ ಮಾಸ್ಟರ್ ಬರ್ಪುಣಿಕ ದುಂಬು ಮಾಸ್ಟರ್ ಪೋಯಿನ ಹಿಡಿದ್ವಕ್ಕ ಶಾಲೆದ ಬೀಗ ಪೂರ ಬಾಡ್ದು ಬೋಪೆತ್ತ ಆಯನೊಂಜಿ ವಾರ್ಷಿಕೋತ್ಸವದನ್ಲೆತ್ತದೊಂಜಿ ಚಮಚ ಕೊರ್ಪುಣ ಪ್ರಯತ್ನ ಅಂಡ್ಲ ನಮ್ಮ ಈತನೆಟ ಮಲ್ತದನ ಶಾಲೆಡ್ ದಿಕ್ಕಣಂಚಿನ 50 ರೂಪಾಯಿ 100 ರೂಪಾಯಿ 10 ರೂಪಾಯಿದ ನೋಟನ್ನು ಪತ್ತೊಂದು ಬತ್ತದು ಎನ್ನ 10 ಮಾಸ್ಟ್ರೆ ಎನ್ನ 10 ಟೀಚರ್ ಸರ್ ಎಂದು ಕೊರ್ಪೆತ್ತ ಆಯನೊಂಜಿ ವಾರ್ಷಿಕೋತ್ಸವದನ್ನೆತ್ತದು ಒಂಜಿ ಲೋಟೆ ಅಂಡಲ ಬಹುಮಾನ ಕೊರ್ಪುಣ ಪ್ರಯತ್ನ ನಮ್ಮ ಈತನೆಟ ಮಲ್ತದುಂಡ ಲೋಕಾಯುಕ್ತ ದಾಳಿ 5 ತಿಮಿಂಗಿಲಗಳು ಬಲೆಗೆ ಎಂದು ಪೇಪರ್ ಹಿಡಿದು ಎರಜ್ಜಾಣ ಬಂದುಲೆ ಆಲೋಚನೆ ಮಲ್ಪುಲೆ ಲಕ್ಷಗಟ್ಲೆ ಸಂಬಳ ಇತ್ತದು ಕೋಟಿಗಟ್ಲೆ ಪೂರ ಇತ್ತದು ಪಿರ ಅಕ್ರಮ ಮಲ್ತದು ಬಾತ್ರೂಮ್ ಅಟ್ಟಿ ವೈಪುಣಂಚಿನ ಒಂಜಿ ವರ್ಗಲ ಶಾಲೆಡ್ ತಿಕ್ಕಿನ ಗ್ರೌಂಡ್ 10 ರೂಪಾಯಿದ ನೋಟುನು ಎನ್ನ 10 ಒಂಜಿ ಬಾಲೆ ಕೊಣದು ಕೊರ್ಪುಣ ಅಂಡ ಇತ್ತ ಶಿಕ್ಷಣ ಬೋರ್ಡ್ ಐನೆ ಏರೆಗಿಲ್ಲ ಏನ ಬಂತು ಕಲ್ಪನಕ್ಲಿಡ್ದವರು ನಮ್ಮ ದೇಶಕ್ಕೆ ದಾಯ್ತಾನಲ್ಲ ಸಮಸ್ಯೆ ಯಾವೊಂದು ಉಂಡಾಯ್ತು ಐಕೆ ನಮ್ಮ ಹಿರಿಯಕ್ಲೊಂಜಿ ಪಾತೆರ ಬಂಡೇರು ನಿಖಲ್ನ ಜೋಕ್ಲೆಗೆ ಆಸ್ತಿ ಮಲ್ತದ ಈಪು ನಡೆದು ನಿಖಲ್ನ ಜೋಕ್ಲೆನೇ ಒಂಜಿ ಆಸ್ತಿ ಅದು ಮಲ್ಪುಲೆ ನಮ್ಮ ಮೀಡಿಯಂದ ವಿಷಯ ಹೇಳಲ್ಲ ದೇವರೇ ಇಂಗ್ಲಿಷ್ ಮೀಡಿಯಂ ಅಂಡ ಭಯಂಕರ ಕನ್ನಡ ಅಂಡ ಪ್ರಯೋಜನಜ್ಜಿ ಅವು ಕನ್ನಡ ಅಂಡ ಭಯಂಕರ ಇಂಗ್ಲಿಷ್ ಅಂಡ ಪ್ರಯೋಜನಜ್ಜಿ ಒಂಜಿ ಭ್ರಮೆಡ್ದು ನಮ್ಮ ಪಿದಾಯಿ ಬರೋಡು ಮೀಡಿಯಂಗಳ ಸಂಸ್ಕಾರಗಳ ಒವ್ವೇ ರೀತಿದ ಸಂಬಂಧ ಅಜ್ಜಿ ಇದು ನಮ್ಮ ಭ್ರಮೆ ಬಾಲೆ ಓದೊಂದಿ ಪುಣಗ ಪುಚ್ಚೆ ಬರ್ಪುಂಡು ಬಾಲೆ ಪಣ್ಪುಣಮ್ಮ ಅಪ್ಪ ಪುಚ್ಚದಲ್ಲಿ ಹುಚ್ಚೆ ಪುಚ್ಚೆ ಬರಡು ಭಾಷೆ ಕೆಟ್ಟನೆ ಎಪ್ಪಲಾರ ಪೂಜಾವು ಈ ಓದು ಹುಚ್ಚಾಗೆ ಅವೇ ಬಾಲೆ ಮಮ್ಮಿ ಸಿ ಕ್ಯಾಟ್ ಕಮ್ಮಿಂಗ್ ಬಣ್ಣಗ 2 ಫೀಟ್ ಲಾಯ್ಪೋಣ ದ ಇಂಗ್ಲಿಷ್ ಇಡುವಂಡಿ ಬತ್ತನೆ ಪುಚ್ಚೇನಿ ಐಕ್ ನಮ್ಮ ಜೋಕ್ಲೆಗೆ ಮೀಡಿಯಮದ ವಿಷಯ ಕಂಪೇರ್ ಮಲ್ಪತ್ತ ಇಂದು ನಮ್ಮ ಭ್ರಮೆಟ್ ಮಲ್ಪುಣ ಒಂಜೇ ಒಂಜಿ ಮಲ್ಲ ಸಮಸ್ಯೆ ಬೊಕ್ಕ ಕೆಲವಿಲ್ಲಂತೂ 10ನೇ ಕ್ಲಾಸ್ಗೆ ಕಾರ್ದಿಂದ ಬರ್ಕತ್ತಡು ಟಾಯ್ಲೆಟ್ ಗುಳ್ಳಿಯೆಲ್ಲ ಹುಡುಕುಜಿ 10 ನಿಮಿಷ ಲೇಟ್ ಅಂಡ ಬಾಗಿಲು ತೋರಿಪುವರು ಪಬ್ಲಿಕ್ ಪರೀಕ್ಷೆ ಪಾಠೆ ಬೊಟ್ಟು ಬಾವುಳಾಯಿ ಬಳ ಬಿದಾಯಿ ದುಮ್ಮುಣಾನಿ ಮುಕ್ಕಾಳ್ಗಿಲ ಕಬಾಬ್ ತಿಂತೆ ಓಡೇ ಬರ್ಪುಣಿ ಬಿದಾಯಿ
ఆయన విషయ సాలెడ్ పబ్లిక్ ఆపనే పొడిచి తీర్నాథ్ మూలే ప్రయత్నాలు అందుల్లి పత్తనే అది పియూసికి పోడు అవు బొక్కలగమ్మ తిప్పుని గెలవు సైన్సా పండ చంద్రలోకుడే ఇల్లు కట్టు పెంపి నెక్స్ట్ కామర్సా കൽപ്പുണ്യായ പീസ് കട്ടുനെ അപ്പമ്മ കേണുനാക്കലി കുഞ്ഞു മണ്ടേ ആർട്സ് തക്കലിന്ന് മൂസുനാക്കലി ചെറുപ്പ ಇದು ನಮ್ಮ ಭ್ರಮೇತ ಸೈನ್ಸ್ ಆಂಡ ಒಂಜಿ ಭಯಂಕರ ಕಾಮರ್ಸ್ ಆಂಡ ಪ್ರಯೋಜನಜ್ಜಿ ಆರ್ಟ್ಸ್ ಆಂಡ ಒಂಜಿ ಇಂದು ಈ ಭ್ರಮೇಡದ ನಮ್ಮ ಅಪ್ಪೆ ಅಮ್ಮೆ ಏಪ ಬಿದಾಯಿ ಬರ್ಪುಜ ಆತನೇಟ ನಂಗೆ ನೆಕ್ಸ್ಟ್ ಜನರೇಷನ್ ಅನ್ನು ಸರಿ ಮಲ್ಪರ ಆಪಣ ಪಣಪಣಂಚಿನ ವಿಷಯ ಕನಸುದ ಮಾತು ಐಕೋಸ್ಕರ ಸಂಸ್ಕಾರಗಳ ಮೀಡಿಯಂಗಳ ದಾಲ ಸಂಬಂಧ ಇಜ್ಜಿ ಒಂಜಿ ಕನ್ನಡ ಮೀಡಿಯಂದ ಕುಳು ಒಂದು ಕುಕ್ಕು ಬೆಜ್ಜಿ ಒಂದುಲ್ಲಿ ಇಂಗ್ಲಿಷ್ ಮೀಡಿಯಂದ ಬೈ ಎಸ್ ಡು ಯು ನೋ ಸ್ವಿಮ್ಮಿಂಗ್ ರಾಕೇಶ್ ನಿಕ್ ಮೀಂದಿಯರ ಗೊತ್ತುಂಡ ಅಯ್ಯಬಂಡೆ ಇಂಕ ಮೀಂದಿಯರ ಗೊತ್ತಿಜ್ಜಿ ನೋ ಐ ಡೋಂಟ್ ನೋ ಸ್ವಿಮ್ಮಿಂಗ್ ದೆನ್ ಡಾಗ್ ಈಸ್ ಬೆಟರ್ ದೆನ್ ಯು ನೀನು ನಡ್ದು ನಾಯಿ ಅಂಡಲ್ಲ ಅವು ನಾಯಿಗೆ ಮೀಂದಿಯರ ಗೊತ್ತಿರ ಆಯ ತಿರುಗಿ ದಿಂಬೇಡಗೇಂಡಿ ನಿಕ್ಕಿ ಮೀಂದಿಯರ ಗೊತ್ತುಂಡ ಡು ಯು ನೋ ಸ್ವಿಮ್ಮಿಂಗ್ ಎಸ್ ಆಫ್ ಕೋರ್ಸ್ ಐ ನೋ ಸ್ವಿಮ್ಮಿಂಗ್ ದೆನ್ ವಾಟ್ ಈಸ್ ದ ಡಿಫರೆನ್ಸ್ ಬಿಟ್ವೀನ್ ಡಾಗ್ ಆ್ಯಂಡ್ ಯು ನಿಕ್ಕಲ ನಾಯಿಗಳದಾಯ್ತ ವ್ಯತ್ಯಾಸ ಹೇಳಿ ಕಾಮನ್ ಸೆನ್ಸ್ ಸಾಮಾನ್ಯ ಜ್ಞಾನ ಬೋಡಾಯನೇನಿತ ಜೋಗ್ಲಿ ಜೀವನ ಶಿಕ್ಷಣ ವಿಶ್ವ ಅಮ್ಮಂದಿರ ದಿನ ಟೀಚರ್ ಬಂತೇರು ನಾಳೆ ವಿಶ್ವ ಅಮ್ಮಂದಿರ ದಿನ ಅಮ್ಮನ ಬಗ್ಗೆ ಎರಡೆರಡು ಪುಟ ಪ್ರಬಂಧ ಬರ್ಕೊಂಡು ಬನ್ನಿ ಒಂಜಿ ಬಾಲೆಗೆ ಅಪ್ಪೆನ ಇಜ್ಜಿ ಅಪ್ಪೆನ ನೆಂಪುಗೋಸ್ಕರ ಅಪ್ಪೆದ ಸೀರದ ತುಂಡುನು ಕಿಸೆಟ್ಟದಿ ಒಂದು ಜಪ್ಪುನಗ ತಲೆಂಬುದಟ್ಟಿಟ್ಟದಿ ಒಂದು ಶಾಲೆಗೆ ಪೋನಗ ಶೀಲಡದಿ ಒಂದು ಪೋಪುಂಡು ಬಾಲೆ ಪ್ರಬಂಧ ಬರೆಯರ ಬಣ್ಣಾನೆ ಅಪ್ಪೆನ ಫೋಟೋ ತೆದುರುಡು ಖಾಲಿ ಕಾಕಾಜಿಲ್ಲ ಸೀರದ ತುಂಡುಲ ಪತ್ತೊಂದು ಕಣನೀರು ಬಾಂಡು ಅಮ್ಮ ದಿನ ಬಗ್ಗೆ ರಡ್ಡು ಪುಟ ಬರೆಯೋಡು ಬಂತಿರದಾದ ಬರೆವಡೆಯಾನ ಎಂಕ ಕಣನೀರು ಬುಂಡದಾತ ಗೊತ್ತುಂಡಮ್ಮ ನಿನ್ನ ಬಗ್ಗೆ ಬುಲ್ತುದು ಚಂಡಿ ಆಯನ ಕಾಕಾಜಿನ ಕೊಂದು ಟೀಚರ್ಡ ಕೊರ್ಪೇರು ಕೊರ್ಪುಂಡು ಬಾಲೆ ಟೀಚರ್ ಪಣ್ಪೇರು ಇನಿ ಫಸ್ಟ್ ಪ್ರೈಸ್ ಕೊರ್ಪುಂಡ ನಿಕ್ಕೆ ಕೊರ್ಪುಣೆ ಬಾಲೆ ದಯ ಬಂಡ ಅಪ್ಪ ಅಮ್ಮನ ಪ್ರೀತಿದ ವಿಷಯ ಪ್ರಬಂಧ ಬರೆದು ವಿವರಿಸೋಣ ವಿಷಯತ್ತು ಅವು ಭಾವನಾತ್ಮಕ ಸಂಬಂಧ ಬಾಕಿದ ಜೋಕುಲು ಬರೆತೀರಿ ಎನ್ನಪ್ಪೆ ಹೆಣ್ಮರ ಪೀಠ ಉದ್ದೊಳ್ಳೇರು ನೂತ್ತ ಮೂಜಿ ಕಿಲ್ಲ ಒಳ್ಳೇರು ಎಣ್ಣೆ ಕಪ್ಪು ಬಣ್ಣ ಬಾರಿ ಸೋಕಡೆ ಅಂಜಾಲ್ ಕಾಯ್ಪುವೇರು ಇಂಚಿಪ ಕರಾಟೆಗೆ ಸೇರ್ದೇರು ಐಡ್ದೊಕ್ಕ ಅಮ್ಮೆರ್ನ ಮೂಜಿ ಕೂಲಿ ತಾಳ್ದು ಪುರ ಬರೆತೀರಿ ಇತ್ತ ದಾನ ಆತನ ಪರಿಸ್ಥಿತಿ ಬಂಡ ಜೀವನ ಶಿಕ್ಷಣ ಪಂಪುಡಂಚಿನ ಕಮ್ಮಿ ಐಕ ಮೂಜಿ ಮೀಡಿಯಾ ಇನಿ ದಾನ ಆತಂಡು ನಮ್ಮ ಬೇತೆ ರೀತಿದ ಫೋಟೋಗಳೇನು ಇನ್ಸ್ಟಾಗ್ರಾಮ್ ಪಾಡ್ನಿ ಅಡಿಗೆ ಅಪ್ಲೋಡ್ ಮಲ್ಪುಣಿ ಇಡೆ ಅಪ್ಲೋಡ್ ಮಲ್ಪುಣಿ ಎಂಕ್ 4,000 ಫಾಲೋವರ್ಸಿಯ ಕೊಡೆ ಬಯ್ಯಡ್ ಫೋಟೋ ಪಾಡ್ನೆ ಆತಿ ಎಂಕ 5,000 ಫಾಲೋವರ್ಸಿಯ ನಮ್ಮ ದೇಹ ಸೌಂದರ್ಯ ತೂದು ಐನ ಅಪ್ಲೋಡ್ ಮಲ್ತದು ಫಾಲೋವರ್ಸ್ ಉಳ್ಳೇರುಂಡ ಇಂಡೈರೆಕ್ಟ್ ಆದ ನಮ್ಮ ದಾಯ್ತ ಸೂಚನೆ ಮಲ್ಪ ಕೊರೊಂದುಲ್ಲ ಪಂಪುಣೆ ನಮ್ಮ ಎಜುಕೇಟೆಡ್ ಆಯ್ನಕಲ ಆಲೋಚನೆ ಮಲ್ಪಡಾಯನಂಚಿನ ಪರಿಸ್ಥಿತಿ ಅಂಡ ಒಂಜಿ ಗೊತ್ತಿ ನಂಗೆ ಆಂತರಿಕ ಸೌಂದರ್ಯ ಮಾತ್ರ ನಮ್ಮನ್ನು ಕಡೆ ಮುಟ್ಟ ಕಾಪಣೆ ಬಾಹ್ಯ ಸೌಂದರ್ಯದ ಬಗ್ಗೆ ನಮ್ಮದಲ್ಲ ಒಬ್ಜೆಕ್ಷನ್ ಇಜ್ಜಿ ಅವು ಬೋರ್ಡ್ ಅಂಡ ನಂಗೆ ಐತ ಒಟ್ಟಿಗೆ ಒಂಜಿ ಗೊತ್ತಿಪ್ಪಡು ನಮ್ಮ ಏರ್ಲ ಫೇಸ್ಬುಕ್ ದ ಡಿ ಪಿ ದಾತ ಸೋಕಲ ಇಜ್ಜ ಆಧಾರ್ ಕಾರ್ಡ್ ದ ಫೋಟೋ ತಾತ ಕುರ್ತೆಲ್ಲ ಇಜ್ಜ ಐಕೋಸ್ಕರ ಬಂದುಲೆ ನಮ್ಮ ಮೀಡಿಯಂದ ಪೂರ ವಿಷಯ ಬಿಡ್ದು ಇಲ್ಲಲ ಜೋಕ್ಲೆಗೆ ನೈತಿಕ ಶಿಕ್ಷಣ ಆಧ್ಯಾತ್ಮಿಕ ಶಿಕ್ಷಣ ಅವು ಅಲ್ಪಡ್ದು ಇನಿತ ಜೋಕುಲು ಸಾಧಿತಪ್ಪರ ಕಾರಣದಾನೆಂದು ಶಿಕ್ಷಣ ತಜ್ಞರು ಸ್ಟಡಿ ಮಲ್ತದ ಅಕ್ಲೆಗೆ ತಿಕ್ಕಿನ ವಿಚಾರ ಇಂಚಿನ 7 ದಿನತ್ತ ಬಾಲೆಡ್ದು ಬಕ್ಕ 9 ತಿಂಗಳು ಮುಟ್ಟ ಬಂಜಿದೊಲೈ ಬಾಲೆ ಮಲ್ಲೆ ಅನಗ ಅಪ್ಪೆ ಭಜನೆ ಬನೋಡು ಎಡ್ಡೆ ಸಂಗೀತಕ್ಕೆ ನೋಡು ಎಡ್ಡೆ ಪುಸ್ತಕ ಓದೋಡು ಎಡ್ಡೆ ಧಾರಾವಾಹಿತನ ತೂವೋಡು ಎಡ್ಡೆ ಯೋಚನೆ ಮಲ್ಪೊಡು ಎಂಚ ಅಪ್ಪೆ ತಿಂದನ ಆಹಾರ ಪೂವಳದ ಮೂಲಕ ಬಾಲೆದ ಬಂಜಿಗೆ ಪೋಪುಂಡ ಅಂಚನೆ ಅಪ್ಪೆನ ಮನಸ್ಥಿತಿ ಯಥಾವತ್ತಾದ ಬಾಲೆಗೆ ಮೆದುಳುಗು ದಾಖಲೆ ಹಾಪುಂಡು ಪುಟ್ಟನಗ ಗುಣ ಬಾಲೆ ಪತ್ತೊಂದು ಬರ್ಪುಂಡು ಐಕ ಹುಟ್ಟು ಗುಣ ಬಣ್ಪೇರು ಆಲೋಚನೆ ಮಲ್ಪಲೆ ಹುಟ್ಟು ಗುಣ ಬರ್ಪುಂಡೆ ಒಲ್ಪಾಡ್ದು ಅಂಡ ನಂಗೆ ಧಾರಾವಾಹಿ ಬಿಡ್ರೆ ಮನಸ್ಸಿಜ್ಜಂದೆ ನಾಮ ಅರ್ಜೆಂಟ್ ಮೀದು ಬರ್ಪುಣಿ ಸಾಬುಣು ಪುರಕ್ಕೆ ಬಿಟ್ಟೆ ಬಾಕಿ ತರೆಟ್ಟು ದರ ನೀರು ಜತ್ತೊಂದಿತ್ತಲ್ಲ ಸೈತಾಳಂಬೆ ಏನು ಮೀಯರ ಬೋಣಕ್ಕೆ ಅಡ್ಮಿಟ್ ಆಯ್ನಲ್ಲ ಸೈತಾಳ ಅಂದ ಬೊಲ್ಪುಗು ಪಕ್ಕಿ ಬುಲ್ಪುನಗಣೆ ಆಲೋಚನೆ ಮಲ್ತೆ ಇನಿ ದಾಳ ಉಂಡೆಂಕಿ ಮೋಣೆ ತುಯರ್ಲ ಬಿಡ್ಜರಮ್ಮ ಓ ದೇವರೇ ದಾಯ ಪಂಚಪುರ ಹಾಪುಡು ಕುಟುಂಬದಾಗಲು ಪೋಯ್ಲೆ ಕಾಣ್ಪೋ ಇಂಚಿತ್ತನ ಧಾರಾವಾಹಿ
ಎಲ್ಲಿಯ ಜೋಕುಲ್ನೊಟ್ಟಿಗೆ ಕೊಲ್ಲುದು ತೂದು ಬಂಜಿದಲೈ ಬಾಲೆ ಮಲ್ಲಾನಗ ತೂದು ಏತು ಸರ್ತಿ ಅಡಿ ಬತ್ತನ ಗಜಿಪುಡು ಉಂಡು ದಿಪ್ಪಣೋ ದೇವರೇ ಏತು ಸರ್ತಿ ನಮ್ಮ ಬಟ್ಟಲಡ್ದು ಬಂಗುಡೆ ಬುಚ್ಚೆಗೊಣೋ ದಿಪ್ಪ ಏತು ಸರ್ತಿ ಪೇರು ಉರ್ಕಾರದ ಗ್ಯಾಸ್ ದಂಡೆ ಬೊಳ್ದ ದಿಪ್ಪ ಬಕ ಸಂಗೀತದ ವಿಷಯ ಪಂಡದ ಪ್ರಯೋಜನ ಇಜ್ಜಿ ಅರ್ಥನೇ ಅಪುಜೆಂಚಿನ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಯ ಜುಮ್ ಜುಮ್ಮಯ ಡಾಕ್ಟರ್ ಇಡಬಹುದು ಈತೇನೆ ಬಂಡ ಯಾರು ಡಾಕ್ಟರ್ ಬಂಡ್ಪೇರು ನನ್ನದು ಹಾಲ ಬಿಡ್ಚಿ ಅಂಕ ಗೊತ್ತಾಂಡು ಇರೆಗೆ ಮೂಲ ವ್ಯಾಧಿ ಉಂತ್ಯರ್ಲಾಪುಜಿ ಗುಳ್ಳ್ಯರ್ಲಾಪುಜಿ ಜುಮ್ ಜುಮ್ ಆಪುಣದಂಡ ಕೋರಿ ತಿನ್ನ ಜಾಸ್ತಿ ಆದ ಕರ್ಲ ಬಿದಾಯಿ ವೈದ್ಯ ನನ್ನ ಒಂದು ಮೂಲ ವ್ಯಾಧಿದ ಲಕ್ಷಣ ನನವಂತೆ ಕಾರ ಕಮ್ಮಿ ಓಡೆ ಮುಟ್ಟ ಎತ್ತನ ಬಂಡ ಬಂದುಲೆ ನಮ್ಮ ಪರಿಸ್ಥಿತಿನಿ ಪ್ರೈಮರಿ ಶಾಲದ ಜೋಕುಲ್ಡ ಕೇಳಲೇನಿಕ್ಕಲು ನಾಡ್ದು ಸೋಮವಾರ ಬರುವ ಸೋಮವಾರ ಪ್ರವಾಸ ಹೋಗ್ಲಿಕ್ಕೆ ಉಂಟು ಮಕ್ಕಳೇ ನೀವು ಯಾರೆಲ್ಲ ಹೆಸರು ಕೊಡಿ ಬಂಡ ಫಸ್ಟ್ಗೆ ಜೋಕುಲು ಬತ್ತು ಕೇಳನೆ ಬಸ್ಸಲ್ಲಿ ಡಿಜೆ ಉಂಟಾ ಡಿಜೆ ಜಾನ ಬಸ್ಸಲ್ಲಿ ಜೋಕುಲಿ ಪ್ರವಾಸ ಹೋಯರ ಕೇಳುಜ ದಾಯಗೇಣುಜ ಜೋಕುಲ್ನ ತಪ್ಪತ್ತು ನಮ್ಮ ಇಲ್ಲೊಂಜಿ ಮಂಗಲ ಕಾರ್ಯ ಒಂದುಂಡುಂದಾಂಡ ಶುಭ ಕಾರ್ಯ ಒಂದುಂಡುಂದಾಂಡ ಕೆಲವು ತಿಗಿಡು ದುಮ್ಮುಣಾನಿ ಮದರೇಂಗಿದಾನಿ ಮದುಮೆದಾನಿ ಐತ ಮಣದಾನಿ ಡಿನ್ನರ್ ದಾನಿ ಕೈತಲ್ದ 4 ಕಿಲೋಮೀಟರ್ ದೂರದಕ್ಲೆಗೆ 4 ಗಂಟೆ ರಾತ್ರಿ ಮುಟ್ಟ ನಿದ್ರೆ ಆ ಆತು ಇಲ್ಲಡು ಏತು ಜನ ಹಾರ್ಟ್ ಪೇಷಂಟ್ ಉಳ್ಳೇರ ಏತು ಜನ ಸೀಕದಕ್ಲುಳ್ಳೇರ ಏತು ಜನ ಪೆದ್ದೊಲ್ತಿ ಅಪ್ಪೆಲ್ಲುಳ್ಳೇರ ಏತು ಜನ ಬಂಜಿನ ಬೊಂಜನಕ್ಲುಳ್ಳೇರ ಏತು ಪ್ರಾಯದಕ್ಲುಳ್ಳೇರ ಅಕಲು ಪೂರ ತಿಕ್ಕನ ಕಿಟಕಿಗೆ ACC ಸಿಮೆಂಟ್ದ ಗೋಣಿ ಕಟ್ಟದು ಒಂಜೇ ಗೋಣಿ ಹಿಡಿ ಜೆಪ್ಪಿ ಜೆತ್ತದ ಪಣ್ಪುಣಿ ಇಂಜಿನ 4 ಗಂಟೆ ಶುರುವಾತಂದಳ ಗುದ್ದೆ ಕೆಬ್ಬಿ ಬುಡ್ರ ಪಿದ್ದ ಪೋಯರ ಬಾಳೆ ಒಂಚೂರ್ಲ ಜೆತ್ತಿಜಿ ಇಂಬೆ ಲೋಕೋಡು ಒರಿ ಮದ್ಮೆ ಅಪ್ಪನೆ ಸಣ್ಣಿ ಮೀರ್ದು ಪೋಯರೆಂಪಿ ಇಂಬೆ ಬರ್ಕ ತಯಾರುಂಡ ಈ ಆಶೀರ್ವಾದದೆತ್ತೊಂದು ನಮ್ಮ ಮಂಗಲ ಕಾರ್ಯ ಮಲ್ಪುನೆಡ್ದು ಅವೇ ಇಲ್ಲಲ್ಲ ಮದರೆಂಗಿದಾನಿ ಒಂಜಿ ನಮ್ಮ ಮಂಗಲ ಕಾರ್ಯ ಮಲ್ಪುನಗ ಒಂಜಿ ಭಜನೆ ಮಲ್ತಾಂದಾಂಡ ಬಂದುಲೆ ಉಳ ಐಜೆತ್ತು ನಂಚಿನ ಹಾರ್ಟ್ ಪೇಷಂಟ್ ಸಮೇತ ಪಿದಾಯಿ ಬತ್ತದು ಜಾಲ್ಡು ಕುಳ್ಳುದು ಕೇಳ್ಬೇರು ಭಜನೆ ಆಲೋಚನೆ ಮಲ್ಪುಲೆ ಇನ್ನು ಸಂಗೀತ ನಮ್ಮ ಜೋಕ್ಲೇನು ಕಂಪ್ಲೀಟ್ ಹಾಳು ಮಲ್ತೊಂದುಂಡು ಇತ್ಯದ ಸಂಗೀತ ನಿಖಲ್ ಒತ್ತೊಂಡ್ಲೆ ಬುಡ್ಲೆ ಐಕೆ ಎಲ್ಲೇ ಪುನಗ ಜೋಕ್ಲೆಗೆ ಎಡ್ಡೆ ಸಂಗೀತ ಕೇಳ್ಪಾಲೆ ವಂಡಿ ಸಂಸ್ಕಾರ ಸ್ಟಾರ್ಟ್ ಆಪಣೆ ಮೀಡಿಯಡದತ್ತು ಮೀಡಿಯಂ ಹಿಡ್ದತ್ತು ಇಲ್ಲಲು ಸೊನ್ನೆಡ್ದು 16 ವರ್ಷ ಮುಟ್ಟದ ಬಾಲೆ ವಾ ವಿಷಯನ ತೂಪುಂಡ ವಾ ವಿಷಯನ ಕೇನುಂಡ ಅವು ಆ ಬಾಲದ ಮೆದುಳ್ಡು ದಾಖಲೆ ಹಾಕೊಂಡು ಇಜಿಂದಾಂಡ ಅಯ್ಯೋ ಪವನ ಬಂಗಾರನು ತನ್ನ ಪ್ರಿಯಕರಗ್ ತಾನೇ ಲೋಕರಡ್ದು ದೆತ್ತದು ಕೊರಡುಂದಿತ್ತನು ನಾಂಡ ಐಕ ನನತ ಜೋಕುಲ್ ಎಂಚಾವಡು ಬಂಡ ತಾಕತ್ತಿತ್ತಂಡ ಒಲಿಂಪಿಕ್ಸ್ ಬಲ್ತದ ಬಂಗಾರ ಕೊಣಪುಣಂಚಿನ ಜೋಕುಲ್ ನಮ್ಮ ಇಲ್ಲಲ್ದ ಆವಡತ್ತಂದೆ ಅಪ್ಪೆ ಅಮ್ಮೆ ಮಲ್ತದಿನ ಬಂಗಾರ ಪತ್ತೊಂದು ಬಲಿಪುಣಂಚಿನ ಜೋಕುಲ್ ನಮ್ಮ ಇಲ್ಲಲ್ದ ಆಯರಬಲಿ ಐಕ್ ನೈತಿಕ ಶಿಕ್ಷಣ ಆಧ್ಯಾತ್ಮಿಕ ಶಿಕ್ಷಣ ಪಣ್ಪುಣಂಚಿನ ನಮ್ಮ ಜೋಕ್ಲೆ ಕೊರಡಾಯನಂಚಿನ ಪರಿಸ್ಥಿತಿ ಐಕ್ ಸಂಗೀತ ಪ್ರಮುಖ ಪಾತ್ರ ಶಿಶುರ್ವೇತ್ತಿ ಪಶುರ್ವೇತ್ತಿ ವೇತ್ತಿರ್ಗಾಣ ರಸಂಪಣಿ ಶಿಶುಕ್ಲ ಪಶುಕ್ಲ ಮನಸ್ಸು ಅರಳಿಸಾವಡಂಡ ಸಂಗೀತ ನೆನ್ ಟೆಸ್ಟ್ ಮಲ್ತು ತೂಯೇರು ತೂನಗ ಸತ್ಯಾಂಶ ಗೊತ್ತಾಂಡ್ ಮಾತೆರೆಗೆ ಅಂಚಕ್ಕೋಸ್ಕರ ನಮ್ಮ ಜೋಕ್ಲೇನ್ ಕಂಪ್ಯಾರಿಸನ್ ಅಂಡ್ ಕಾಂಪಿಟೀಷನ್ ತೆಲಂಗಾಣ SSLC ರಿಸಲ್ಟ್ ಬರ್ತದೆ 29 ಜೋಕುಲ ಆತ್ಮಹತ್ಯೆ ಮಲ್ತೊಂಡ ಇಲ್ಲಡೆ ಬರಂದೆ ಕಾರಣದಾನೆ ಕಂಪ್ಯೂಟರ್ ಮಿಸ್ಟೇಕ್ 0 ಮಾರ್ಕ್ ಬತ್ತಂಡಕ್ಲೆ ಕಂಪ್ಯೂಟರ್ ಸರಿಯಾಗಿ ನಡೆದ ತೂನಗ 90 ಮಿತ್ತುಂಡು 29 ಜೋಕ್ಲೆಗ್ಲ ಅಪಗ ಜೀವನಡು ಮಾರ್ಕೊಂಜೆ ಯಾವ ನನತ ಜೋಕ್ಲಿಗೆ ಪನೋಡಾತಂಡು ಜೀವನಡು ಮಾರ್ಕೊಂಜೆ ಮುಖ್ಯ ಬಾಲೆ ರಿಮಾರ್ಕ್ ಬರನ್ಲೆಕ್ಕ ನಿನ್ನ ಜೀವನೊಂಜಿ ಪೊರ್ಲುಡೆ ತೂವಣ್ಣ ಲೈಕ್ 4 F ಕೊರ್ಲೆ ಮೂಜಿ ಎಂ ಕೊರಡ್ಚಿ ಫಾಲೋ ದ ಮಾಸ್ಟರ್ ಹಿರಿಯಕ್ಲೆ ಗೌರವ ಕೊರಿಯರ ಕಲ್ಪುಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವಣ ತಾಕತ್ತು ಬರಡ ಜೋಕ್ಲೆಗಿನಿ ರಿಮೋಟ್ ಕಂಟ್ರೋಲ್ ಕೊಡ್ಚಿಂದ ಹೋದ ಮುರಾಣಿ ಒಂಜಿಲ್ಲಲ್ಲ 5ನೇ ಕ್ಲಾಸ್ ದ ಆಣ ಒಂದು ಪುರ 5ನೇಗೆ ಜತ್ತ ಒಂದುಂಡಿತ್ತೆ ಲೋವರ್ ಪ್ರೈಮರಿ ಇತ್ತ ಒಂಜಿ ಕೂಜಲ್ ಕಟ್ಟೋಲ್ಪ ಒಂದು ವರ್ಪೇರಪ್ಪ ಎಂಚಿನಪ್ಪ ಒಂಜಿ ಮೂಲಂತೆ ಕಮ್ಮಿ ಓ ಮೂಲಂತೆ ಎತ್ತರ ಗೋಬಿ ಮಂಚೂರಿಯ ಗೊತ್ತಿಜ್ಜಿ ಅಂಚ ಮಲ್ಪ ಒಂದು ಬತ್ತಿ ಅಮ್ಮೇರ್ ಪಂಡೇರಿಗೆ ಮಗ ಒಂದು ಇತ್ತೆ ಅರೆಗಳಗ ತೊಂದರೆಜ್ಜಿ ಮಗ ಮರಿಯಲಡು ಒಂದು ಎತ್ತರದ ಜಾಗೆಗೆ ಸುರೂಕು ತೆಡಿಲಾಕುಣೆ ಈ ಹಿಂದೆಲ್ಲೊಂಚೂರು ಲೆವೆಲ್ ಮಲ್ಪ ಒಂದು ಬಲ್ಲ ಪೋದು ಸೀದಾ ಪೋಯಿನಿ ಗುಯಲ್ಗಳಾಯ್ತು ಒಂದು ಪೇಪರ್ ಕೂಜಲ ದೆಪ್ಪಲ್ಲ ಅದು ಬಣ್ಪು ಲೆಕ್ಕಲ್ಲ ಲೆಕ್ಕ ಬಣ್ಪುಣ ಇನಿತ್ತ ಜೋಕುಲು ಸಾಧಿ ತಪ್ಪರೆ ಕಾರಣ ಅಪ್ಪೆಮ್ಮೆ ಮಲ್ಪುಣ ಅತಿಯಾಯ ನಂಚಿನ ಮೋಕೆ
ಏಳೆನ್ಮ 10 ಜೋಕುಲಿಪ್ಪುನಗ ಮೋಕೆಲ್ಲ ಇಜ್ಜಾಂಡು ಬರ್ತ್ಡೇ ಎಲ್ಲ ಇಜ್ಜಾಂಡು ಒಂಜಿ ಚಡ್ಡಿ ಪೊಲ್ಲಾಂಡ ಮಲ್ಲ ಆಗ್ಲವ್ವೆ ಎಲ್ಲಿ ಆಗ್ಲವ್ವೆ ಹೊರವರ ಅಮ್ಮೆರೆಗ್ಲವ್ವೆ ದಾಯೇ ಲಾಡಿ ಇಜ್ಜಾಂದನ ಚಡ್ಡಿಯೇ ಇಜ್ಜಾಂಡ ಪಗ ಲಾಡಿ ಚಡ್ಡಿ ಪಂಡ ಆಧಾರ್ ಕಾರ್ಡ್ ಬ್ಯಾಂಕ್ ಅಕೌಂಟ್ಗೆ ಲಿಂಕ್ ಆಗಿ ಲೆಕ್ಕ ಇತ್ತಂಡು ಒಂಜೇನೊಂಜಿ ಬಿಡುದು ಇಜ್ಜಾಂಡು ಅಪ್ಪ ಆ ಚಡ್ಡಿ ಅರ್ಧನಾಗ ಇಂಚ ತುಂಡ ಕಂಪ್ಲೀಟ್ ಉಬಾರ್ದ ಪೇಂಟೆ ತೋಜೊಂದಿತ್ತು ಆಂಡಲ ಚಡ್ಡಿ ಬೇತೆ ಕೊರ್ಪುಜಿರದಾಯೇ ಆದಿತ್ಯ ಹೋಟೆಲ್ ತೋಜಾಡು ಬೊಕ ದುಕಾನ್ ಇತ್ತೆ ಅಂಚ ಮಲ್ಬರ ಆಪುಜಿ ನಂಗೆ ದಯಪಂಡ ಒಂಜಿ ರಡ್ಡಿ ಪುಣಿ ವಾಟ್ಸಾಪ್ ದ ಡೀಪಿಡ್ ಬಾಲದ ಫೋಟೋ ಫೇಸ್ಬುಕ್ ದ ಡಿಟ್ ಬಾಲದ ಫೋಟೋ ಇಲ್ಲಿಗೆ ಬಾಲದ ಪುದರ್ ವಾಹನಕ್ಕೆ ಬಾಲದ ಪುದರ್ ಬೊಕ್ಕ ಕೆಲವಿಲ್ಲಲ್ಲ ಹಿಡಿದಲ್ಲ ಗಮ್ಮತ್ತುಂಟು ಶ್ರೀಧರೇ ಪುಟ್ಟು ನೆಡ್ದು ಬೊಕ್ಕ ಆಜೇ ತಿಂಗೊಳತ ರಿಕ್ಷಾ ಮಾರದ ಜೀಪ್ ಆತದ ಎತ್ತೀನಿ ನಾವು ಅಂದ್ ಶ್ರೀಧರ್ ಅಂದು ಬರೆದು ಹೋಗ್ಕೊಂಡವಿ ಅವು ಜೀಪ್ ದೆತ್ತೀನಿ ಶ್ರೀಧರಾಗ 2 ವರ್ಷ ಅನ್ನಾಗ ಟೆಂಪೋ ದೆತ್ತ ಮಲ್ಲ ಟೆಂಪೋ ವಾ ಗಳಿಗೆಗೆ ಶ್ರೀಧರೆ ಕಾರ್ ದೀತೇನ ಅಣಿಡ್ದೊಕ ನಮ್ಮ ಮಿತ್ತೇ ಪೋಯಿನೆತ್ತಂದೆ ತಿರ್ತು ಪೋತು ಶ್ರೀಧರೆ ಪುಟ್ಟನೆಕ್ಕು ತುಂಬು ಭಾರಿ ಬಂಗ ಫೋನ್ ದೆಪ್ಪುಜಿ ಮಂಗಿ ವಿಜಯ ಮಲ್ಲಿ ಈಜಿನ ಶ್ರೀಧರಾಗ 10 ವರ್ಷ ಅನ್ನಾಗ ಹೆಲಿಕಾಪ್ಟರ್ ದೆಪ್ಪುಗೋ ಕೊರ್ಪೆಂಡ ಕಮ್ಮಿಡಿಂದ ಆಲೋಚನೆ ತೊಂದುಳ್ಳ ಪಂಡ ಶ್ರೀಧರೆ ತಿರ್ತಡೆ ಪೋಯಿನಯ ಓಂತೆ ಮಿತ್ತಡೆ ಪೋಡದು ಇಂದೇನಕ್ಕೆ ಏನ ಶ್ರೀಧರಾಗ ಮಂಡೆ ಹೆಚ್ಚಾಪುಂಡು ಕಾರ್ನಿಕೆ ಎಡ್ಡೆಣ್ಣ ಇಲ್ಲ ಅಲ್ಲಿ ಪಕ್ಕಾಡೆ ಓಳು ಬ್ರಹ್ಮಗಳ ಸಾಲ್ಪುನಿಕ್ಕಿ ಎಂಕೊಂಜಿ ಮಂದಿರ ಕಟ್ಟರ ಅಪ್ಪಜಮಿಕ್ಲಿಗೆ ಐಡ್ದಲ ಮಿತ್ತುಬೋದು ಫಸ್ಟ್ ಬರ್ತ್ಡೇಗೆ 1 ಲಕ್ಷ ಡೆಪಾಸಿಟ್ ಬಾಲದ ಬುಧರಡ್ 2ನೇ ಬರ್ತ್ಡೇಗೆ 2 ಲಕ್ಷ ಡೆಪಾಸಿಟ್ 3ನೇ ಬರ್ತ್ಡೇಗೆ 3 ಲಕ್ಷ ಡೆಪಾಸಿಟ್ 20 ವರ್ಷ ಅನ್ನಾಗ ಡೆಪಾಸಿಟ್ ಏತಾಂಡು ಬೊಕಾಯ ದಾಯ ಬೆನಿಯರ ಬೋದು ಐತ ಬದಲ್ಗೆ ಬರ್ತ್ಡೇ ಪೂರ ಮಲ್ಪುಗ ಬೋಡಾನೆಂದು ಎತ್ತು ಕೊರ್ಕ ಒಂಜಿ ಬುದ್ಧಿ ತೆರೆ ನಡೆದು ಬಕ್ಕ ಒಂಜಿ ವರ್ಷದ ಬರ್ತ್ಡೇ ದಾನೆ ಒಂಜಿ ದೇವಸ್ಥಾನಗಳು ಎತ್ತೊಂದು ಬೋದು ಪೂಜೆ ಮಲ್ಪಾದು ಆ ಬಾಲೆನ್ ಒವ್ವಾಂಡ ಆಸ್ಪತ್ರೆದ ಜನರಲ್ ವಾರ್ಡ್ಗ ಒವ್ವಾಂಡ ಬಡ ಜೋಕುಳಿಪ್ಪುಣಂಚಿನ ಹಾಸ್ಟೆಲ್ಗ ಒವ್ವ ಒಂಜಿ ವೃದ್ಧಾಶ್ರಮಗಳ ಎತ್ತೊಂದು ಬೋದು ನಿನ್ನ ಕೈಯಾರೆ ಒಂಜೊಂಜಿ ಮುಸುಂಬಿ ಕೊರ್ಲ ಮಗ ನಿನ್ನ ಕೈಯಾರೆ ಒಂಜೊಂಜಿ ಆಪಲ್ ಕೊರ್ಲ ಮಗ ಇನಿ 2 ಜನ ಪಾಪದಕಲ್ನ ಬಿಲ್ ನಿನ್ನ ಬರ್ತ್ಡೇದ ಪುದರಡಿ ಎಂಕ್ಲು ಕಟ್ಟುನೆ ಎಂದು ಪಂಡ ಆವು ಡೆಪಾಸಿಟ್ ಡೈರೆಕ್ಟ್ ಷಣ್ಮುಖ ದೇವರನ ಅಕೌಂಟ್ಗೆ ಬೋದು ಜಾಮೆ ಆಪುಂಡು ಮಂದುಲು ಆ ಡೆಪಾಸಿಟ್ ಮಾತ್ರ ನಮ್ಮ ಜೋಕ್ಲೇನ ಕಾಪುಣ ತಂದೆ ಈ ಡೆಪಾಸಿಟ್ ಕಾಪುಜಿ ಅಪಗ ಸಾಹಿತ್ಯದ ಮೂಲಕ ನಮ್ಮ ಜೋಕಲ್ನ ಮನಸ್ಸನ್ನು ಎಂಚ ಅರಳಿಸಾವಳಿ 4 ದಿನ ಇಪ್ಪುಣಕ್ಲೆ ಕೋಟಿ ಅಕ್ರಮ ಮಲ್ತದ ದುಡ್ಡುದ ಪಿರವಡೆ ಬಲಿತನ ಯಾವ ನಮ ವಿದೇಶಡದೆ ಸೂಚನೆ ಕೊರೊಂದುಂಡು ನಂಗೆ ಪ್ರಕೃತಿ ದೇವರ ಸೂಚನೆ ಕೊರೊಂದುಲ್ಲೇರು ಪಜಿ ತಿಂಡ್ರೆ ಬೋಡ್ಚಿ ನಾನ ತಿಗಣೇನು ಪೂರ ತಿನ್ನೋಡ್ಚಿ ಆಲೋಚನೆ ಮಲ್ತೊನ್ಲೆ ಒಂಜಿ ಪುಡೇಡ್ದು ಶುರುವಾತುಂಡು ಮೊರನೊಂಜಿ ಬಾಕ್ಸ್ ದೊಲ್ಲ ಈ ಬಾಲೆ ಉಂಡು ಪಿದಾಯಿ ಅಮ್ಮೆರುಲ್ಲೇರು ಅಮ್ಮೆರೆಗೆ ಬಾಲಡ ಪಾತೆರ ಗೊತ್ತಿಜ್ಜಿ ಕೊರೋನಾ ವೈರಸ್ ಅಟ್ಯಾಕ್ ಆತುಂಡು ಬಾಲೆ ಅಮ್ಮೆರನು ಬಲ ಅಂದಲೆ ಎತ್ತೊಂದುಂಡು ಎಂಚಿತ್ತನ ಪರಿಸ್ಥಿತಿ ಪ್ರಕೃತಿ ಕೊಣದು ಪಾಡದುಂಡು ಆಲೋಚನೆ ಮಲ್ಪುಲೆ ಅಪಗ ನಮ್ಮ ನನ ಆಂಡಲ ಜೀವೋಡಿಪ್ಪುನಗ ಯಾರ ನೆಲ ಯಾರ ಮನೆ ಯಾರ ಹೊಲ 4 ದಿನ ದಾನೆ ಮಲ್ಪೋದು ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತಿ ಸುಳ್ಳೇ ಎಲ್ಲ ನಾನು ನನ್ನದು ಎನ್ನುತ್ತೀಯಲ್ಲ ನಾನು ನನ್ನದು ಎನ್ನುತ್ತೀಯಲ್ಲ ನೀ ಹೋಗುವುದು ಗೊತ್ತೇ ಇಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತಿ ಸುಳ್ಳೇ ಎಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತಿ ಸುಳ್ಳೇ ಎಲ್ಲ ದಾನ ಧರ್ಮ ಮೊದಲೇ ಇಲ್ಲ ಗಳಿಸಿ ಇಟ್ಟಿದೆಯಲ್ಲ ದಾನ ಧರ್ಮ ಮೊದಲೇ ಇಲ್ಲ ಗಳಿಸಿ ಇಟ್ಟಿದೆಯಲ್ಲ ಒದಗಿ ಬಂತು ಮರಣದ ಕಾಲ ನೀ ಹೋದ ಮ್ಯಾಲೆ ಇದು ಯಾರ ಬಾಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತೆ ಸುಳ್ಳೇ ಎಲ್ಲ ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತೆ ಸುಳ್ಳೇ ಎಲ್ಲ ಹಣವ ಗಳಿಸಿದೆ ಬಹಳ ಹೆಚ್ಚ ಸಾಯೋ ತನಕ ತಿಳುತ್ತಿದೆ ನಿಂತ ಹಣವ ಗಳಿಸಿದೆ ಬಹಳ ಹೆಚ್ಚ ಸಾಯೋ ತನಕ ತಿಳುತ್ತಿದೆ ನಿಂತ ಬಾಯಲ್ಲಿ ಮಾತ್ರ ಬೆಲ್ಲದ ಅಚ್ಚ ಬಾಯಲ್ಲಿ ಮಾತ್ರ ಬೆಲ್ಲದ ಅಚ್ಚ ಪರೋಪಕಾರ ಮಾಡಲಿಲ್ಲ ಹುಚ್ಚ ಯಾರ ಹೊಲ ಯಾರ ಮನೆ ಮೆಚ್ಚಿ ಕುಂತೆ ಸುಳ್ಳೇ ಎಲ್ಲ ಯಾರ ಹೊಲ ಯಾರ ಮನೆ
ಮೆಚ್ಚಿ ಕುಳಿತು ಸುಳ್ಳೆ ಎಲ್ಲ. ಹುಟ್ಟಿದವರು ಉಳಿಯುವುದಿಲ್ಲ, ತಿರುಗಿ ತಿರುಗಿ ಬರುವುದಿಲ್ಲ. ಹುಟ್ಟಿದವರು ಉಳಿಯುವುದಿಲ್ಲ, ತಿರುಗಿ ತಿರುಗಿ ಬರುವುದಿಲ್ಲ. ಪಂಚಾಕ್ಷರಿ ಹೇಳಿದ ಕುಲ್ಲ, ಪಂಚಾಕ್ಷರಿ ಹೇಳಿದ ಕುಲ್ಲ. ಗುರುವ ಮರೆತರೆ ಗತಿಯಾರಿಲ್ಲ. ಯಾರ ಹೊಲ ಯಾರ ಮನೆ, ಮೆಚ್ಚಿ ಕುಂತಿ ಸುಳ್ಳೆಯಲ್ಲ. ಯಾರ ಹೊಲ ಯಾರ ಮನೆ, ಮೆಚ್ಚಿ ಕುಂತಿ ಸುಳ್ಳೆಯಲ್ಲ. ನಾನು ನನ್ನದು ಎನ್ನುತ್ತೀಯಲ್ಲ, ನಾನು ನನ್ನದು ಎನ್ನುತ್ತೀಯಲ್ಲ. ಈ ಹೋಗುವುದು ಗೊತ್ತೇ ಇಲ್ಲ. ಯಾರ ಹೊಲ ಯಾರ ಮನೆ, ಮೆಚ್ಚಿ ಕುಂತಿ ಸುಳ್ಳೆಯಲ್ಲ. ಯಾರ ಹೊಲ ಯಾರ ಮನೆ, ಯಾರ ಹೊಲ ಯಾರ ಮನೆ, ಯಾರ ಹೊಲ ಯಾರ ಮನೆ, ಮೆಚ್ಚಿ ಕುಂತಿ ಸುಳ್ಳೆಯಲ್ಲ. ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದುಲೆ ಐಕೋಸ್ಕರ ನಮ್ಮ ನನ್ನ ಜೋಕ್ಲಿನ ದೂರದ ಪ್ರಯೋಜನ ಇಜ್ಜಿ ನಮ್ಮ ಜೋಕ್ಲಿನ ಮನಪರಿವರ್ತನೆ ಮಲ್ಪೊಡುದಾಂಡ ಐಕೊಂಜಿ ಎಡ್ಡ ಸಂಗೀತಕ್ಕೆ ಎನ್ಪಾವಣಂಚಿನ ಪ್ರಯತ್ನ ನಮ್ಮ ಮಲ್ಪೊಡು ಐಕೆ ಇಲ್ಲೇ ಪುನಗ ಇನಿ ದಾನೆ ಆತನದ ಪಂಡ ಸಂಗೀತ ಮನಸ್ಸನ್ನು ಕಲುಷಿತ ಮಲ್ಪಣಂಚಿನ ಒಂಜಿ ಪರಿಸ್ಥಿತಿ ಐಕೆ ಮನೋಮಾಲಿನ್ಯ ಜೋರ ಒಂದುಂಡು. 16 ವರ್ಷ ಮುಟ್ಟ ಜೋಕ್ಲಿನ ಮಲ್ಲ ಮಲ್ಪೊಂಡ ನಮ್ಮ ಭಾರಿ ಜಾಗೃತದ ಒಂಜಿ ವಿಷಯ ಮಲ್ಪೊಡ ಹಾಕೊಂಡು ಐಕೋಸ್ಕರ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆವಡೊಂದಾಂಡ ಇನಿ ಆಲೋಚನೆ ಮಲ್ಪುಲೆ ಜೋಕಲ್ನ ಬಾಲ್ಯ ನಮ್ಮ ಅನುಭವಿಸಾರ ಬಿಡೊಂದುಲ್ಲ ನಮ್ಮ ಏತು ಶೋಕಡೆ ಆಜಿ ವರ್ಷ ಮುಟ್ಟ ಬರ್ಸಾಡು ನನೆ ಒಂದು ಐಟೆ ತೋಡದ ಬರಿಟ್ಟೆ ಪೋಂದು ನೀರ್ದ ಎಡೆಟ್ಟೆ ಪೋಂದು ಆ ಏತು ಶೋಕಡೆ ನಮ್ಮ ಬಾಲ್ಯನ ಅನುಭವಿಸಾದ ಇನಿತ್ತ ಜೋಕ್ಲೆಗೆ ನಮ್ಮ ಬಾಲ್ಯನ ಅನುಭವಿಸಾರ ಬಿಡೊಂದುಲ್ಲ ನಾ ಇಜ್ಜಿ ಮೂಜರೆ ವರ್ಷಡೆ ಇತಿದ್ದಪ್ಪದ ಬೂಕು ಕೊರ್ದು ನಮ್ಮ ಅಕ್ಲೇನು ಮೂಜರೆ ವರ್ಷದ ಕೊಂಜಿ ಬಾಲ ಇಲ್ಲ ಇಪ್ಪುಣನೆ ಅಪರಾಧ ಪಣ್ಪುಣಂಚಿನ ಒಂಜಿ ದೃಷ್ಟಿ ನಮ್ಮ ತೂವೊಂದುಲ್ಲ. ಪ್ರಕೃತಿ ಮಲ್ಲಾಯನ ಬಾಲೆಗೆ ಮಾತ್ರ ಅಷ್ಟವಿಧ ಬುದ್ಧಿವಂತಿಗೆ ಬರ್ಪಣೊಂದು ಶಿಕ್ಷಣ ತಜ್ಞರು ಬಣೊಂದುಲ್ಲೇರೆ ಐಕ್ ಪ್ರಕೃತಿ ಗೊಬ್ಬರ ಬುಡ್ಲೆ ತಂದೆ ಮೊಬೈಲ್ ಗೊಬ್ಬರ ಬುಡೋಡ್ಚಿ ಐಕೆ ಜೋಕಲ್ನ ಬಾಲ್ಯನ ಅರ್ಥ ಮಲ್ತೋನ್ಲೆ ಮನಸ್ಸಿನ ಅರ್ಥ ಮಲ್ತೋನ್ಲೆ ಜೋಕಲ್ನ ಬಾಲ್ಯನ ಅನುಭವಿಸಾರ ಬುಡ್ಲೆ ಎಂದು ಇನ್ನಿತ್ತ ಶಿಕ್ಷಣ ತಜ್ಞರು ಪಣ್ಪೇರು ಕೇವಲ ಅಕ್ಲ ದೆತ್ತು ಕೇಂದ್ರ ದೆತ್ತು ಕೊರ್ದು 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 ಅಪ್ಪ ಎಮ್ಮೆ ಪಣ್ಪುಣಂಚಿನ ಒಂಜಿ ATM ಮಿಷಿನ್ ಆದ ಬದಲಾವಣೆ ಒಂದುಂಡು ನಮ್ಮ ಸಮಾಜಡು. ಒಂದು ಆಯರ ಬಲ್ಲಿ ಒಂಜಿ ಶಾಲೆ ಟೀಚರ್ ಇಂಚನೆ ಹಳ್ಳಿದ ಶಾಲೆ ಪಾಠ ಅಂತೊಂದು ಪಾಠ ಬೇರೆ ಬರ್ಪುಣೆ ಅರೇ ಫಲ ನಡತೊಂದು ಬಣ್ಣಗ ಕಾಟು ಕುಣ್ ಪೂರ ಚೀಲಾಡುವಾಡೊಂದು ಬರ್ಪುಣೆ ದಯವಂಡ ಲೆಕ್ಕ ಕಲ್ಪಾಯರೆ ಎಡ್ಡೆ ಹಾಪುನೊಂದು ಬಾಕಿದ ಪಾಠದ ಲೆಕ್ಕ ಹತ್ತು ಲೆಕ್ಕ ಕಲ್ಪಣಗ ಐಕ್ ದಾಯ್ತಾಂಡ್ಲ ಬೋಡಾಪುನು ಜೋಕ್ಲಿಗೆ ಇಜ್ಜಿನ ಖಾಲಿ ಉದಾಹರಣೆ ನಡಪುಜಿ ಎಂಕ್ಲ ಅರ್ಥ ಒಂದಿಜ್ಜಂಡಿ ಎನ್ನ ಟೀಚರ್ ಪಣ ಹೊಂದಿತ್ತೇರೆ ಎಲ್ಲಿ ಹಾಪುನಾಗ 2 2 ಕಳೆದರೆ ಎಷ್ಟು ಒಂದು ಎಂಕ ಸಂಗತಿ ಗೊತ್ತಿಜ್ಜಿ ಐಕಾರು ಉದಾಹರಣೆ ಮಾಡೋಂತೀರಿ 2 ದೋಸೆ ಬಡಿಸಿದ್ದೇನೆ 2 ದೋಸೆಯು ತಿಂದು ಮುಗಿದಿದೆ ಏನು ಉಳೀತು ಇಟ್ಟಲ್ಲ ಸ್ವಲ್ಪ ಚಟ್ನಿ ಉಳೀತು ಬಣ್ಣಂತೆ 0 ಅಂತ ಬಂದ್ರೆ ಆಪೆದಿಜ್ಜಿ ಐಕೋಸ್ಕರ ಆ ಟೀಚರ್ ಈತನ ಕಾಟ ಕುಕೊಂಡು ಪುರ 19 ಕ್ಲಾಸ್ ರೂಮ್ ದಿಯರು ದೀದ್ ಬಂಡೇರು ನಾನು ಬರುವ ತನಕ ಖಾಲಿ ಮೂಸಲಿಕ್ಕೆ ಮಾತ್ರ ಇದು ಒಬ್ಬನೇ ಒಬ್ಬ ಕುಕ್ಕು ಮುಟ್ಟಿದ್ರೆ ಜಾಗ್ರತೆ ಮೂಸುದಿದ್ರೆ ಮೂಸಿ ಅದರ ಪರಿಮಳ ಒಳ್ಳೆದುಂಟು ಅಂತೀರಿ ಜೋಕುಲ್ ಟೀಚರ್ ಆಫೀಸ್ ಒಣಗಿ ಹೋಗ್ಬಿಟ್ಟು ಶುರು ಮಾಡ್ತಾ ಮತ್ತೊಂದು ಟೀಚರ್ ಬರ್ತೀರ ಹಾಜಿರು ಬಾಡಿಯರು ಇವತ್ತು 2 ಕೂಡಿಸು 2 ಪಾಠ ಹೇಳಿಕೊಡ್ತೇನೆ ಮಕ್ಕಳೇ ನಿಮಗೆ ಇಲ್ಲಿ ಬಾ ಮಗ ಇಲ್ಲಿ ಎದುರು ನಿಂತಕ 2 ಕುಕ್ಕು ಈಚೆ ಕೈಯಲ್ಲಿ 2 ಕುಕ್ಕು ಈಚೆ ಕೈಯಲ್ಲಿ ಎಷ್ಟು ಕುಕ್ಕು ಅಂತ ಹೇಳು 5 ಕುಕ್ಕು ಅಂಡಿ ಟೀಚರ್ ಬಂದಿರು ಬಲ್ಪುಣ ಜುಲೈಡ್ ರಿಟೈರ್ಡ್ ಅಮ್ಮ ಬಂಗಾರ ಪಾಡ್ಚಿ ಲೆಕ್ಕ ಕೊಡೋದು ಜಾಸ್ತಿ ಇಂಕ ದುಂಬೆ ಹುಷಾರಿಜ್ಜಿ ಬೇಗ ಕಲ್ಪು 2 ಕುಕ್ಕು ಈಪೆದ ಕೈಟ್ 2 ಕುಕ್ಕು ಈಪೆದ ಕೈಟ್ ಏತು ಕುಕ್ಕು ಎಂಟಿ 5 ಅಂಡಿ ಸೀದಾ ಜತ್ತೊಂದು ಬೋಯರು ಮುಕ್ಕಾಳಕ್ಕೆಲ್ಲ ಆ್ಯಪಲ್ ಬತ್ತೋ ಅಂತೀರಿ ಇಂದ ಮಗ ನಿಕ್ಕು ಕಾಟು ಕುಕ್ಕು ಆ ಪುಜಿ ದೋಜುಂಡು ಒಟ್ಟು ಮಾಯನ ಉಂಡತ್ತ ಬೊಕ ಇಟ್ಟು ಕೆಲವು ಬಾವಳಿ ತಿಂದನೆಲ್ಲ ಇತ್ತುಂಡು ಬಾವಳಿ ತಿಂದದ ಅವಳು ಒಂಜಿನ ಮನೆ ಆತುಂಡು ನನ್ನ ಕುಕ್ಕು ಬಾವಳಿ ತಿಂದನೆಲ್ಲ ಇತ್ತುಂಡು ಅಂಚ ಆಗಿ ದೋಜುಂಡು ಆ್ಯಪಲ್ ಸೋಕುಂಡು ಕೆಂಪುಂದ 2 ಆ್ಯಪಲ್ ಈಪದ ಕೈಟ್ 2 ಆ್ಯಪಲ್ ಈಪದ ಕೈಟ್ ಏತ ಆ್ಯಪಲ್ ನಾಲ್ ಬಂಡಿ ಇತ್ತ ಟೀಚರ್ಗೆ ಕೋಪಡು ಲೋಕ ಅಜ್ಜಿ ಬಾಸೆ ಕೆಟ್ನ ₹90 ಕೊರಿ ಆ್ಯಪಲ್ಗೆ ಅಂತ ನಿಕ್ಕೆ ಕಾಟು ಕೊಡು ಕಲ್ಪರೆ ಸಣ್ಣಿ ನನ್ನ 10 ಕುಡಿಸು 15 ಕಲ್ಪಾಯರೆ ನಾನು ಆ್ಯಪಲ್ದ ಬಟ್ಟಿನೇ ತುಂಬೊಂದು ಹೊರಡು ಸೈಡಿಗೆ ಗಂಗಾಧರ ಇಲ್ಲಿ ಬಾ ಆ್ಯಪಲ್ ಇದು ಕೊಟ್ಟು ಬಾ ಟೀಚರ್ ಸಂಜೆ ಹಣ ತಗೊಳ್ತಾರಂತೇಳಿ ಕೊಟ್ಟು ಬಾ ಈ ಕಾಟು ಕಡೆ ಕಲ್ಪೊಡು ಬಂಡೇರು ಫಿರ ಕುಕ್ಕು ಅನ್ನೋತೀರಿ 2 ಕುಕ್ಕು ಈಚೆ ಕೈಲಿ 2 ಕುಕ್ಕು ಈಚೆ ಕೈಲಿ ಎಷ್ಟು ಕುಕ್ಕು 5 ಬಂಡಿ ಇತ್ತೆ ಟೀಚರ್ಗೆ ಏನಿರು ಕುಟುಂಬದ ದೈವ ದೇವರಿಗೆ ಬುರ ಆಪುಂಡ ಅಮ್ಮ ವರ್ಷಲ್ಲ
ಊರದ ದೇವಸ್ಥಾನ ಪೂರ ಸರಿ ಉಂಡತ್ತ ನಾಗರ ಪಂಚಮಿಗೆ ಪೂರ ಪೋಪಾರತ್ತ ಮಾತೆರ್ಲ ಅತಿ ಪರಕ್ಕೆಡೆ ಪುಟ್ಟುನ್ನ ಒಂಜಿನ ಕ್ಲಾಸ್ ಆಯ್ನೆಟ್ಟ ಸಂದಾದಿ ಜೇರಾಯಿನು ನಿಕ್ಕಿ ಆ್ಯಪಲ್ ಪಣ್ಣ ಕುಕ್ಕು ಪಣ್ಣಿಯರ ದಾಣೆ ಮಾರಾಯ ಪಣ್ಣಗ ಬಾಳೆ ಪಣ್ಣು ಪುಣಿಗೆ ಒಂಜಿ ಕುಕ್ಕು ಎನ್ನ ಚೀಲೋಡು ಉಂಡು ಟೀಚರು ಇನಿ ಜೋಕುಲ್ನ ಮನಸ್ಸನ್ನ ಅರ್ಥ ಮಲ್ತೊಂದುಲ್ಲನಾ ಖಾಲಿ ಮಾಹಿತಿ ಹೊತ್ತ ಕತ್ತೆಗಳನ್ನಾಗಿ ಮಾಡ್ತಾ ಇದ್ದೀರಿ ಮಕ್ಕಳನ್ನು ಬಾಲ್ಯ ಅನುಭವ ಐಕೆ ಪ್ರಕೃತಿದ ಒಟ್ಟಿಗೂ ಜೋಕ್ಲೆನ ಗೊಬ್ಬರ ಆವಪ್ಪ ಒಂಜಿ ಸ್ಟೆಪ್ ದುಂಬಬಹುದು ಆಲೋಚನೆ ಮಲ್ಪುಗ ನಮ್ಮ ತುಳುನಾಡದ ಜೋಕ್ಲೆಗೆ ಕೇವಲ ಮಾರ್ಕ್ಲ ದುಡ್ಲ ಯಾವ ತುಳುನಾಡು ಪುಟ್ಟದಾಂಡ ಪುಣ್ಯ ಮಲ್ತದಾಂದ ನಮ್ಮ ಜೋಕ್ಲೆಗೆ ಬನೋಡು ಈ ಮೂಲು ಪುಟ್ಟದಾಂಡ ಪುಣ್ಯ ಮಲ್ಪಡು ಮಾರ್ಕದ ವಿಷಯ ಪೂರ ಬಕ್ಕ ಒಂಜಿ ಆರೋಗ್ಯವಂತ ಬಾಲದಿ ಕಾಡ ನಂಗೆ ಮಾರ್ಕದ ವಿಷಯ ಪೂರ ಬಕ್ಕ ಇನಿ ಪುಟ್ಟನಗನೆ ಅನಾರೋಗ್ಯದ ಜೋಕುಲೇತು ಬರೋಡು ನಮ್ಮ ಮಾರ್ಕದ ವಿಷಯ ಮಂಡ ವೆಚ್ಚ ಮಲ್ತೊಂದುಲ್ಲ ಅತ್ತ ಅಯ್ಯೋ ದೇವರೇ ದಯಪಂಡ ನಂಗೆ ಫೀಸ್ ಕಟ್ಟನೆಕ್ಕೆ ಸರಿಯಾದ ಒಂಜಿ ಅಮ್ಮೇರು 1 ಲಕ್ಷ ಫೀಸ್ ಕಟ್ಟದು ಬತ್ತದೇರು 1 ಲಕ್ಷ ಫೀಸ್ ಕಟ್ಟದು ಬತ್ತದು ಮಗಂಡ್ಲೆತ್ತೇರು ಬಾಸೆ ಕೆಟ್ಟನೆ 1 ಲಕ್ಷ ಬೆಗರ್ ಸೀಂಟಿನ ದುಡ್ಡು ಕಟ್ಟದು ಬೈದೆ 10ನೇ ಕ್ಲಾಸಿಗೆ ಒಂಜಿ ಮಾರ್ಕ್ ನೂದೆಡ್ದು ಕಮ್ಮಿ ತಿಕ್ಕಂಡಲ್ಲ ಎನ್ನಾತ ಮಲ್ಲ ಮೂಜಿಗಾಸ್ತೇ ಬೇತೆಜ್ಜಿ ಎನ್ನಾತ ಮಲ್ಲ ಪಟಿಂಗೆ ಬೇತೆಜ್ಜಿ ಎನ್ನಾತ ಮಲ್ಲ ದೆತ್ತು ಬಾಟ್ನೇ ಬೇತೆಜ್ಜಿ ಅವು ಕಡಿಬಿಡಿ ಜವಾರೇನೆ 6ನೇ ರೊಂದನಿ പോയി ಆಗಸ್ಟ್ ತಿಂಗಳ ಪರೀಕ್ಷೆ ಅಂದ್ರೆ ರಬಕ್ಕ ಪೇಪರ್ ಕೊರಿಯರ್ ಆ ಇಂಗ್ಲೀಷ್ ದಾರಂತೆ ಫಾಸ್ಟರ್ ರಬಕ್ಕ ಪೇಪರ್ ತಿದ್ದು ಕೊರಿಯರ್ ತೂಪೇ ಸೊಣ್ಪ ತಾಜಿಂದ ನನ್ನ ಇಲ್ಲಡೆ ಓಪಣ ಬಂಗ ಅದೇ ಬಂಡ ಇತ್ತದ ಜೋಕ್ಲಿಗೆ ಸುರುಕು ತೋಜುನ್ನೆ ಸೈಕ ಪ್ರಕೃತಿಡು ಗೊಬ್ಬಂದೆಗೆ ಅವು ತೋಜುನಿ ಪ್ರಕೃತಿಡು ಗೊಬ್ಬಣಕ ಜೋಕುಲು ಕಮ್ಮಿ ಆಯ್ನ ಜೋಕ್ಲಿಗೆ ಹೌದಾ ಅಲ್ಲ ಆಪೂಜಿ ಬಣ್ಪೆ ಇತ್ತ ಸೈಕ ಅಂದೆ ತೋಜುನಿ ನಾನು ಸೈಕ ಬಂಡೆ ಈ ಇಂಗ್ಲೀಷ್ ಪೇಪರ್ನ ಪತ್ತೊಂದು ಪೊಟ್ಟುಗು ವೆಲ್ದ ಮಿತ್ತುಂತೊಂದು ಅವಂತೆ ಸ್ಪೋರ್ಟ್ಸ್ ದೈ 1 ಇಯರ್ ಮಾರ್ಕ್ ಸ್ಟಾರ್ಟ್ ಗೋಬಣ್ಣಂದೆ ಓಳ ಅನ್ಬುಜಿ ಲಾಯ್ಪುಗ ಬಣ್ಣಗ ಬಿರ ಹೊಡೆದು ಹೋಯ್ತಿ ದಾಯ್ತೆ ನಿನ್ನ ಸ್ಕೂಲ್ ಡೇಗೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮೂಲ ನಿನ್ನ ಕಟ್ಟದ ಮಿತ್ತು ಇಂಜಿನ ತಲಜ್ಜಿ ರಮೇಶ 1 ಲಕ್ಷ ಫೀಸ್ ಕಟ್ಟಿದ್ರೆ 100 ಕಮ್ಮಿ ದೆತ್ತಂಡಲ್ಲ ಕೆರ್ಪೇರು ಮಾರಾಯ ನಾನು ನಮ್ಮೇರು ಆಣಿಯ ಬಂತೇರಿ ಅಂದ ಹಣೆ ಮಲ್ಪ ಬಂದು ಎಂಕೆ ಗೊತ್ತಿಜ್ಜಿಂದು ಎನ್ನ ಜೋಸ್ತಿನಗಳ್ದ ಪೂರ ಪಂಡ್ಲ ನಿಕ್ಲೇನು ಪೂರ ಬಿಡ್ದು ಪೋಂದುಲ್ಲೇ ಆದ್ರೆ ಹಂಡ ಬರ್ಪಿ ಜನ್ಮಡು ನಮ್ಮ ಒಂಜೆ ಸಾಲೆಡು ಬರ್ಪು ಲೆಕ್ಕ ಮಲ್ಪು ಅಣ್ಣಗ ಕೆಪ್ತಂಡೆ ತೀನೆಟ್ಟುಂಡತ್ತೆ ಬಾಸೆ ಕೆಟ್ನೆ ಇತ್ತೆ ಲಾಗಿ ಬಾ ಲಾಗಿ ಬೆಟ್ಟಿಗೆ ಸೈಪ್ಪ ಸೈತ್ ಪಿರ ಪುಟ್ಟು ಬಾ ಪಿರ LKG ಹಿಡಿದು ಬಾಪಣಂಬೆ ಮಂಗ ಪಿರಣಿ ನನ್ನ ಪತ್ತನೆಗೆ ಸೇರಿಸೋಣ ಬೇರ ಎಂತೂ ಪತ್ತನೆ ಮುಟ್ಟ ಬತ್ತದ ಮಾರೆ ಪಿರ ಸ್ಲೇಟ್ ಹೊತ್ತೊಂದು ABCD ಕಲ್ಪುಣ್ಣ ಪೇಪರ್ ಓವ್ಯಾವು ಇಂಗ್ಲೀಷ್ ಮಾರೆ ಇಂಗ್ಲೀಷ್ ಅಂದ ಸರಿ ತೂಲ ಅಂತೀಯ ನನ ಪೊಡಿ ಕೊಡ್ಚಿ ನನಯಾನ ತಾನೆ ಎಂಕಲ ಇನಿಯತ ಇಂಗ್ಲೀಷ್ ಪೇಪರ್ ತಿದ್ದುದು ಕೊರ್ನಿ ಟೀಚರ್ ನೆಟ್ ನೂದೆಟ್ ನಾಳೆ ಪುಣಿ ದೆತ್ತೊಂಡು ಏರ್ನಂಡದಣ್ಣೆ ದೆತ್ತೊಂಡು ಮಿತ್ತದಿ ಒಡ್ಚಿ ಪೇಪರ್ ಎನ್ನ ಪುದರುಂಡು ಅವು ಅಪ್ಪಡ ಪಣ್ಣು ಅವು ಒಂಜಿ 2 ಪೇಪರ್ ತಿರ್ತುಂಡು ಐಕ್ 4 ಮಾರ್ಕ್ ಪಾಡ್ದೇರು ಒಟ್ಟಿಗೆ ನೂದ ಆಪುಣ್ಣು ಪಣ್ಣು ಈ ಕೊರ್ಪುಣ ಸರಿ ಮಾರಾಯ ನಿನ್ನ ಅಪ್ಪಗ ಪೇಪರ್ಗೆ ಸೈನ್ ಪಾಡ್ಪಾರ ಕೊಡ್ತಿರತ್ತ ಐಕ್ಕದಾಯ್ತ ಮಲ್ಪುವ ಎನ್ನಪ್ಪಣ 6 ಕೋಡದ ಉದಯವಾಣಿಗಳ ಸೈನ್ ಮಾಡ್ಬೇರು ಮಂಡ್ಯ ಚಾಲ್ಪು 6 ಈತ ನೆಟ್ಟ ಓಡೆ ಸೈನ್ ಎಂದಕ್ಕೆ ಎಣ್ಣೆತ್ತಂದೆ ಎಂಚಿನಕ್ಕೆ ಸೈನ್ ಎಂದಕ್ಕೆ ಎಂದು ಜೀರಿ ಎನ್ನಪ್ಪಣ ಪುದರ್ ನಾರಾಯಣ ಆ ರಾಣಿ ಹಿಡ್ದಿಂಚಿ ನರಿಯಣ್ಣಂದೇ ಸೈನ್ ಪಾಡೊಂದಿತ್ತೀನಿ ಇದೆಲ್ಲ ಮಂಡ್ಯ ಚಾಲ್ಪುಡ್ಚಿ ಈ ಒಂಜಿ ಬದುಕೊಂಡಿರಿ ಅದಕ್ಕೋಸ್ಕರ ನಮ್ಮ ತುಳುನಾಡದ ಜೋಕುಲು ಮಾರ್ಕ್ ಪತ್ತೊಂದು ದುಡ್ಡು ಪತ್ತೊಂದು ಏತ್ತು ದೂರ ಬೋಡಾಂಡ್ಲ ಪೋವಡು ಕುಟುಂಬಡಾಪಣ ಆರಾಧನೆ ಆಯ್ಜಿಂದಾಂಡ ಗ್ರಾಮಡಾಪಣಂಚಿನ ದೈವದೇವರನ ಆರಾಧನೆ ಸರಿ ಆಯ್ಜಿಂದಾಂಡ ಪೋಯಿನಲ್ಲಿ ಪಡೆದು ಸೋಪಾದಲೆ ತೊಂದು ಬರ್ಪುಂಡು ತಿರ್ಗಾ ಒಂದು ಬತ್ತದು ಬಲ ಮೂಲ ಸ್ಥಾನಗ ಅಡ್ಡ ಬೂರ್ದು ಮೂಲು ಪ್ರಸಾದದೆ ತೊಂಡಾಂಡ ಮಾತ್ರ ಏರೇನು ಬುಡ್ತುಂಡು ನಮ್ಮ ತುಳುನಾಡು ಆಲೋಚನೆ ಮಲ್ಪುಲೆ ಬಂದುಲ್ಲ ಏರೇನು ಬುಡ್ತುಂಡು ನಾಗನ ಕ್ಷೇತ್ರ ಸುಬ್ರಹ್ಮಣ್ಯಕ್ಕೆ ಬರಂದನಕ್ಲೇರುಳ್ಳೇರ ಆಲೋಚನೆ ಮಲ್ಪುಲೆ ಸುಬ್ರಹ್ಮಣ್ಯ ಷಣ್ಮುಖ ನಾಗನ ಕ್ಷೇತ್ರ ಏರು ಬರಂದನಕ್ಲುಳ್ಳೇರ ಆಲೋಚನೆ ಮಲ್ಪುಲೆ ದಯಾಕಂಡ ದುಡ್ಡಿಜ್ಜಾಂಡ ಅಗ್ಲಿಗೆ ಓಡಾಪಣ ಸವಲತ್ತಿಜ್ಜಾಂಡ ದಾಯಬತ್ತೇರು ನಮ್ಮ ದಕ್ಷಿಣ ಕನ್ನಡದ ಪುಣ್ಯ ನಾಡಿಗೆ ಐಕ ಪರಶುರಾಮ ಸೃಷ್ಟಿಯಿಂದ ಬಣ್ಪುಣೆ ಐಕ ನಮ್ಮ ಜೋಕುಲ್ಲೆಗೆ ಇಜಿನಾಂಡ ಸಮಸ್ಯೆ ಆಪಣೆ ಪಂಡ ಈ ಗ್ರಾಣಪುರ ಬಣ್ಣಗವಿ ಗ್ರಾಣ ಬಣ್ಣಗ ಜೋಯಿಸೇರ್ ನಕ್ಲು ಕುಳ್ಳು ಬೇರು
ಖಗ್ರಾಸ ಕಂಕಣ ಸೂರ್ಯಗ್ರಹಣ ನಾಡ್ದು ಮೂಲಾ ನಕ್ಷತ್ರ ಧನುರಾಶಿಯವರಿಗೆ ಸ್ವಲ್ಪ ಜಾಗ್ರತೆ ಮಾಡಬೇಕು. ಸಾಧ್ಯ ಆದರೆ ಅವತ್ತು ಪೆಟ್ಟಿಗೆಯಲ್ಲೇ ಕೂತ್ಕೊಳ್ಳಿ, ಹೊರಗೆ ಬಂದರೆ ಸಾಯ್ತೀರಿ. ಜೋಕುಲ್ನ ಜಾತಕದೆತ್ತ ನಮ್ಮ ಬಿದಾಯಿ ಪುಟ್ಟನ ಮೂಲಧನು ಒರಪ್ಪೋದು ತೋಜ್ಪಲೆ ಜೋಯಿಸೇರಿಡ 2 ದಿನ ಇಪ್ಪು ನಿನ್ನ ತೋಜ್ಪಲೆ ಜೋಯಿಸೇರಿ ಬಂದ್ರೆ ಓರೋ ರಾಮ ರಾಮ ಲೇಟಾಂಡು ಇತ್ತ ಸದ್ಯೋಗಾಪಣ ಪರಿಹಾರ ಒಂಜಿ ಸತ್ಯನಾರಾಯಣ ಪೂಜೆ ಮಲ್ಪಲ್ಲ ರಪ್ಪ ಎಲ್ಲೇನೆ ಸಾಧ್ಯ ಕೂಡಲೇ ಬತ್ತುಂಡು ಪೂಜೆ ದಾರಿನ ಪಾತಿರಂಡು ವಾಟ್ಸಾಪ್ ಮಾತಿರಕ್ಕೆ ಸಂಬಂಧಿಕರಿಗೆ ಮೆಸೇಜ್ ಪೋಂಡು ಜನ ಸೇರಿಯರು ಪೂಜೆ ಶುರುವಾಂಡು ಪೂಜೆದ ಕೈತಲ್ಲಿ ನಮ್ಮ ಜೋಕುಲ್ಲ ಬಿನ್ನೆರ್ನ ಜೋಕುಲ್ಲ ಇತ್ತೇರ್ನ ನಮ್ಮ ಚಾನ್ಸ್ ಈಜಿಂದ ಅಕ್ಕಲ್ ರಡ್ ಮೊಬೈಲ್ ಪತ್ತೊಂದು ಡೌನ್ಲೋಡ್ ಮಲ್ಪು ಈ ಒಂಜಿ ಕಡಪುಡು ಯಾಣೊಂಜಿ ಕಡಪುಡು ಎಬ್ಬ ಕಣ ಮಕ್ಳಿನ ರಡ್ ಜನ ಒಟ್ಟಿಗೆ ಕಡಪುಡುಗ ಆ್ಯಪ್ ಇಜ್ಜಿ ನೆಟ್ಟಿಜ್ಜಿ ಇಂದ ತಿಕ್ಕಣ ತಾರೆ ಬಾರೆ ಬಡ್ತೊಂದು ಅಪ್ಪೆಮ್ಮೆ ಡೌನ್ಲೋಡ್ ಲೋಡ್ ಡೌನ್ ಆಯ್ರೆ ಪೂಜೆ ಅಲ್ಪ ಒಂದುಲ್ಲೇರು ಜೋಕುಳು ಡೌನ್ಲೋಡ್ ಮಲ್ಪರ ಮಿತ್ತು ಹೋಗ್ತಿ ಲಾಸ್ಟ್ಗೆ ಮಂಗಳಾರತಿಗೆ ಹಣಗ ಹೋಯ್ತಂದು ಬತ್ತು ಚಾಮಿ ಅಲ್ಪ ನಿನ್ನ ಪೂಜೆ ಪೂಜೆನೆ ಚಾಮಿ ಅಂತ ಚಾಮಿ ಮಲ್ತೆ ಸಪದ ಬಕ್ಸನ್ನು ಮೊಬೈಲ್ ಹಿಡಿದು ಪಿರ ಹೋಯಿ ಆಂಡ್ ಆ ಇಲ್ಲದ ಅಪ್ಪನ ಸ್ಥಿತಿ ಆಲೋಚನೆ ಮಲ್ಪಡು ನಮ್ಮ ಆರು ಬಾಕಿ ದಿನ ಪೂರ ಅಡಿಗೆ ಕೋಣದ ಉಸ್ತುವಾರಿ ಆಣಿ ಜೋಕ್ಲೆಗೋಸ್ಕರ ಪೂಜೆಗೆ ಕುಳ್ಳಂದೆ ಗೊತ್ತಿಜ್ಜಿ ಆರು ಕುಳ್ಳದ ಸಂಕಲ್ಪ ಆತಂಡು ಅಟಿಲ್ದ ಕೊಂಡು ಹೊರ್ತಿ ಬರ್ತಾರೆ ಜೀರಿಗೆದ ಡಬ್ಬಿ ಉಣ್ಣು ಆಪೆಕೊಂಡು ಸ್ವಾಹ ಕೊತ್ತಂಬರಿ ಈಪೆಕೊಂಡು ಸ್ವಾಹ ದಾಸಿಂ ಸ್ವಾಹ ಇತ್ತ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಬರ್ರ ಶುರು ಮಾಡಿತ್ತು ದಾಯ್ತಾ ಕೊಡಪ್ಪ ಏರೆಗೆ ಎಡ್ಡೆ ಆವಡೊಂದು ಪೂಜೆ ಮಲ್ಪ ಒಂದುಲ್ಲೇರ ಅಕ್ಕಲು ಡೌನ್ಲೋಡ್ ಮಲ್ತ ಮಿತ್ತುಳ್ಳೇರು ಸತ್ಯನಾರಾಯಣ ಪೂಜೆದವಳು ನಮ್ಮ ದೀದು ಈತನಟ ದೇವರಡ ಕೇಳೊಂದು ಇತ್ತಿನ ಎಂಚಿನೇನು ನನಗಾಗಿ ಏನನ್ನು ನಾ ಬೇಡೇನು ಧನ ಕನಕ ಬೇಕೆಂದು ನಾ ಕೇಳೇನು ನನಗಾಗಿ ಏನನ್ನು ನಾ ಬೇಡೇನು ಧನ ಕನಕ ಬೇಕೆಂದು ನಾ ಕೇಳೇನು ಈ ಮನೆಯು ನೀನಿರುವ ಗುಡಿಯಾಗಲಿ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಕನ್ನಗ ಶಯನ ಪಾವನ ಚರಣ ಕನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ನಮ್ಮ ಪೂಜೆದ ಮನಸ್ಸು ಅವಳೇಬಹುದು ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಎಂದೆಂದು ನೀನೇ ಸ್ಥಿರವಾಗಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಕಾಪಾಡು ಸತ್ಯನಾರಾಯಣ ನಮ್ಮ ಇಲ್ಲದ ಧಾರ್ಮಿಕ ಕಾರ್ಯಕ್ರಮ ಆಪುಣಾನಿ ಅಟ್ಲೀಸ್ಟ್ ಜೋಕ್ಲೇನು ಓವೇ ಕಾರ್ಯಕ್ರಮ ಸತ್ಯನಾರಾಯಣ ಪೂಜೆ ಅಂದತ್ತು ಓವೇ ನಮ್ಮ ಇಲ್ಲದ ಮೂಲದ ಕುಟುಂಬದ ಧಾರ್ಮಿಕ ಕಾರ್ಯಕ್ರಮ ಆಪುಣಾನಿ ಮೊಬೈಲ್ ಬರಿಕದೀದು ತೂಲ ಮಗ ಎಲ್ಲ ಈ ಇಂದನು ಮುಂದರ್ಸ ಒಂದು ಪೋಯಂಡ ಮಾತ್ರ ನಿಕ್ಕು ಬರ್ಕತ್ತು ಈ ಜನ ನಿನ್ನ ಮಾರ್ಕ್ ನಾವಡ ನಿನ್ನ ದುಡ್ಡು ನಾವಡ ಗೆನ್ಪುಣಂಚಿನ ದೈವ ದೇವರು ತುಳುನಾಡದ ದೈವ ದೇವರತ್ತು ನೆಂಪು ದಿವಣು ಐಕೋಸ್ಕರ ನೀ ಮುಂದರಿಸಾವಡು ಪಂಡದು ದಾಯ ಪಂಡ ಐತೆ ಷಣ್ಮುಖ ದೇವರು ನಮ್ಮ ಗರ್ಭಗುಡಿ ತವಳ ಇರ್ಲೇರಿ ನಮ್ಮ ಮೂಳುಕುಳ್ಳು ಅಂದ ನಮಗೆ ಪುಣ್ಯ ಅವಳು ಮಾತ್ರ ನಮ್ಮ ಅಂದು ಮಲ್ತ ಅತ್ತು ದೇವರು ಯಾಕಡೆ ಏರು ಪೂರ ಕೈ ಮುಗಿದು ಬತ್ತರ ಹಾಕ್ಲಿಕ್ಕೆ ಪೂರ ತಥಾಸ್ತು ಬಣ್ಣೊಂದಿಪ್ಪೇರಿಗೆ ಸತ್ಯನಾರಾಯಣ ಪೂಜೆದ ಅವಳು ಕುಳ್ಳೊಂದು ತಥಾಸ್ತು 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 ಊರಿಗೆ ಕುಳ್ಳೊಂದು ಆಲೋಚನೆ ಹೇಳ್ತು ಎಂತೆಗೆ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡು ಅಂಡ ಮಾತೆರ್ಲ ಎಂಕ್ ಕಾಸು ಕೊರಡು ಏನಡ ಏರ್ಲ ಕಾಸಿಗೆ ಏನಿಯರ ಬಲ್ಲಿ ತಥಾಸ್ತು ಅಂಡಿ ನೆಕ್ಸ್ಟ್ ಜನ್ಮ ಪುಟ್ಟು ನಾ ಗಂಡಿ ನಾಟು ನಯನ ಇಲ್ಲ ಪುಣ್ಯ
ಬೊಕ್ಕೊರಿ ಕುಲ್ಲೊಂದು ಆಲೋಚನೆ ಹೇಳ್ತಂತಕ್ಕೆ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಟು ದೇವರೇ ಅಕಲಂಕಲ ಬೇಲೆ ಅಕಲಕ್ಲೆ ಮಲ್ಪೊಡು ಎಂಕ ಕಾಸು ಮಾತ್ರ ದಿಕ್ಕೊಡು ತಾತಾಸ್ತು ಬಂಡಿರು ದೇವಿರು ನೆಕ್ಸ್ಟ್ ಜನ ಬಿಡು ಸುಲಭ ಶೌಚಾಲಯ ಕಾಸ್ತೆ ತೊಂಡಿರೆ ಅಕಲಂಕಲ ಬೇಲೆ ಮಲ್ತು ನೀರು ಬಾಡ್ದು ಬರ್ತೇರು ₹5 ಕೊಡು ನಾನು ಐಕೆ ನಮ್ಮ ಇಲ್ಲಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ದಯ ಮಲ್ತದ ಆ ಜೋಕ್ಲೆ ನವಳು ಕುಲ್ಲಾರೆ ಆ ದೇವರೆಗಳ ಜೋಕ್ಲೆಗಳ ಒಂಜಿ ನೆಟ್ ಕನೆಕ್ಷನ್ ಬಿಡ್ಲಿ ಐಕ್ಕು ತುಳುನಾಡದ ಸತ್ಯ ನಮ್ಮ ಜೋಕ್ಲೆ ಗೊತ್ತಾವ ದಾಯ ಪರಶುರಾಮ ಸೃಷ್ಟಿಯಿಂದ ಬಣಪ ದಾಯ ಕುಡರಿ ದಕ್ಕನ ನಾಡೊಂದು ಬಣಪ ದಾಯ ಓಡೆಗೆಂಚಿನ ಪ್ರಾಕೃತಿಕ ವಿಕೋಪ ಬತ್ತನ್ಲ ನಮ್ಮ ತುಳುನಾಡು ಗೀತಿನಟ ಪ್ರಾಕೃತಿಕ ವಿಕೋಪ ದಾಯ ಬತ್ತೀಜಿ ಇಂದೇನು ನಮ್ಮ ಜೋಕ್ಲೆಗೆ ತೆರಿಪಾದ ಕೊರಪುಣಂಚಿನ ಸಾಹಿತ್ಯ ಬರಡು ಐಡ್ದು ಭಗ್ನವತ್ತದ ಬಣ್ಪುಣಂಚಿನ ಪದ್ಯೋಲೇ ನಿಪ್ಪುಣೆಪ್ಪ ಜಲಕ ದಿಕ್ಕಲ್ಲ झलक दिखला आजा देवरे एक बार आजा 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 ಕೊಲ್ಪುಗಳಕ್ಕದುಂಡ ಕೊಲ್ಲು ಹುಡುಗಿ ಒಮ್ಮೆ ನನ್ನ ಕೊಲ್ಲೆ ನನ್ನನ್ನೇ ಕೊಳ್ತಾಳಲ್ಲಪ್ಪ ಒಡಿಮಗ ಅಪ್ಪಲೂಸ ಅಮ್ಮಲೂಸ ಅಲ್ಲಾಡ್ಸ್ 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 ಒಂದು ಕಾಣಿ ಸಂಪಾಜೆಡು ಪೊರ್ಲು ಅಲ್ಲಾಡ್ಸಾಯ್ಯ ಐಕೆ ದಾದ ಪರಶುರಾಮನ ಸೃಷ್ಟಿ ಕೂಡರಿ ದಕ್ಕನ ನಾಡದ ಪ್ರಾಮುಖ್ಯತೆ ದಾದ ಅಂದು ನಮ್ಮ ಜೋಕ್ಲೆ ಗೊತ್ತಾವಡು ಬಂದುಲೆ ಕೂಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಸುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಕೂಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಸುದ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಮುದಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪನ ಸಿರಿನಾಡು ಮುದಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪನ ಸಿರಿನಾಡು ಕೂಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ತಾರೆ ತಾರೆ ಕಂದು ತುಂಬಿದು ನಾಲೊಂದಲ ಪಜಿರುಂಡು ತಾರೆ ತಾರೆ ಕಂದು ತುಂಬಿದು ನಾಲೊಂದಲ ಪಜಿರುಂಡು ಜಾತಿ ಧರ್ಮದ ಭೇದಗಾಂತೆ ತುಳು ಭಾಷೆಡು ಬೆಸೆದಾಂಡು ಜಾತಿ ಧರ್ಮದ ಭೇದಗಾಂತೆ ತುಳು ಭಾಷೆಡು ಬೆಸೆದಾಂಡು ನಾಗದ ಪೂಜೆ ಮನುಗ ಸತ್ಯ ಕಂದಿಲ ಸೇವೆ ದಿನನಿತ್ಯ ನಾಗದ ಪೂಜೆ ಮಣ್ಣುದ ಸತ್ಯ ಕಂದಿಲ ಸೇವೆ ದಿನನಿತ್ಯ ಕಡಿದ ಪರ್ವ ಅಷ್ಟಮಿ ಚೌತಿ ಸಪುತ್ವಾರ ಸಂಕ್ರಾಂತಿ ಗಡದ ಪರ್ವ ಅಷ್ಟಮಿ ಚೌತಿ ಸಪುತ್ವಾರ ಸಂಕ್ರಾಂತಿ ಕೂಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಪದ್ಯ ರೂಪದ ಕಪುನರುಂದ್ರಿಗೆ ಹಿರಿಯರು ಪಂಡಿನ ಪಾದನ ಪದ್ಯ ರೂಪದ ಕಪುನರುಂದ್ರಿಗೆ ಹಿರಿಯರು ಪಂಡಿನ ಪಾದನ ಹೊರಗಚ್ಚನ ತಾಳಿ ತಪ್ಪೋದುಗುದರು ದೈವಲು ಕಾಪುಡು ನಮನ ಹೊರಗಚ್ಚನ ತಾಳಿ ತಪ್ಪೋದುಗುದರು ದೈವಲು ಕಾಪುಡು ನಮನ ನಾಟ್ಯ ಪದಕುಲೆ ಕಥಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ನಾಟ್ಯ ಪದಕುಲೆ ಕಥಕುಲೆ ಮಿಲನ ತುಳುವ ಸಂಸ್ಕೃತಿದ ಮಿಲದನ ತುಳುವ ಮಣ್ಣಿಗೆ ಕೀರ್ತಿ ಕನಕಿನ ಪಾರ್ತಿ ಸುಬ್ಬನ ಯಕ್ಷಗಾನ ತುಳುವ ಮಣ್ಣಿಗೆ ಕೀರ್ತಿ ಕನಕಿನ ಪಾರ್ತಿ ಸುಬ್ಬನ ಯಕ್ಷಗಾನ ಕೂಡರಿ ರಾಮನ ಸೃಷ್ಟಿದ ಭೂಮಿ ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ಸೋಸುತ್ತ ತುಳುನಾಡು ನಮ್ಮ ಪೊಲ್ಲುದ ತುಳುನಾಡು ನಂದಿನಾಯಕಿ ಕೊರುವೆರು ನಂದಿನಾಯಕ ನಂದಿನಾಯಕ ಕೊರುವೆರು ನಂದಿನಾಯಕ ಅಣ್ಣಪ್ಪ ಪಂಜುರ್ಲಿ ಮೈ ಸಂದಾಯ ಕಲ್ಲುರ್ತಿ ಕೋಟಪ್ಪು ಮನರಾಯ ಅಣ್ಣ
ಶಿರದಿಂಜಿ ತುಳುವತ್ತೆ ಸುಡುದಿನಾಯನ ತುಣಿಪು ಕೇಳಲು ಐ ಶಿರದಿಂಜಿ ತುಳುವತ್ತೆ ಮಕ್ಕಳು ಪಾರ್ದು ಮನವಲು ತುಳು ತುಳುಕುದ ಮಕ್ಕಳು ಪಾರ್ದು ಮನವಲು ತುಳು ತುಳುಕುದ ನಮ್ಮಪ್ಪೆ ಉದರಿ ರಾಮನ ಸೃಷ್ಟಿಸಿದ ಭೂಮಿ ಸೋಸುದ ತುಳುನಾಡು ನಮ್ಮ ಕೊಲ್ಲದ ತುಳುನಾಡು ಮೂಡಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪನ ಸಿರಿನಾಡು ತುಳುವಪ್ಪನ ಸಿರಿನಾಡು ಮೂಡಾಯಿ ಘಟ್ಟ ಪಚ್ಚದ ಕೋಟೆ ತುಳುವಪ್ಪನ ಸಿರಿನಾಡು ತುಳುವಪ್ಪನ ಸಿರಿನಾಡು ಕುಡಲಿ ರಾಮನ ಸೃಷ್ಟಿಸಿದ ಭೂಮಿ ಸೋಸುದ ತುಳುನಾಡು ನಮ್ಮ ಕೊಲ್ಲದ ತುಳುನಾಡು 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 ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದು ಇಂಚಿನ ಸಾಹಿತ್ಯ ನಮ್ಮ ಜೋಕ್ಲೆಗೆ ನನಗೆ ಗೊತ್ತಾವಡು ಈ ಪದ್ಯ ಬರೆಯಿನ ಆಶಾ ದಿಲೀಪ್ ಪಣ್ಪುಣರಿಗೆ ನಿಂಕಲು ನಿಜವಾದ ಸೊಲ್ಮೆ ಸಂದ ಒಂದಿಲ್ಲ ಐಕ್ಯ ತುಳುನಾಡದ ಜೋಕುಲು ಕೇವಲ ಮಾರ್ಕದ ಪಿರವಡೆ ದುಡ್ಡುದ ಪಿರವಡೆ ಮಾತ್ರ ಬಲಿಪೇರ ಕಲ್ಪ ಒಂದೇ ಸಂಸ್ಕೃತಿ ಸಂಸ್ಕಾರದ ಪಿರವಡೆ ಪೂಪಣೆ ನಮ್ಮ ಜೋಕ್ಲೆ ಕಲ್ಪವಡ ನಂಚಿನ ಅಗತ್ಯ ಉಂಡು ಅವತ್ತು ನಾಂಡ ಖಂಡಿತವಾದಲ್ಲ ನಮ್ಮ ತುಳುನಾಡುಗಳ ಒಂಜತ್ತು ಒಂಜಿ ದಿನ ವಾರೀತಿದ ಸಂಕಷ್ಟ ಬರುವ ಪಣ್ಪಣೆ ಐಕ್ಯ ನಮ್ಮ ತುಳುನಾಡು ಒಂಜಿ ಅಜ್ಜ ಅಜ್ಜೆ ಇತ್ತರಂದಾಂಡ ಒಂಜಿ ಡಾಕ್ಟರ್ ಇತ್ತು ನಂಚಿನ ಫಲ ಇತ್ತು ಇಲ್ಲ ಬಾಲಗೆ ಹುಷಾರಿಜಿಂದಾಂಡ ಅಜ್ಜೆ ರತ್ತಂಡ ಅಜ್ಜಿ ಸೀದ ಹೋದು ದುಡ್ಡು ಒಂಜಿ ತಪ್ಪುಲ ಬೇರ್ಲ ಪತ್ತೊಂದು ಬತ್ತದು ಒಂಜಿ ಕಷಾಯ ಮಲ್ತ ಕೊರಿಯರಂದಾಂಡ ಆ ಬಾಲದ ಸೀಕ ಕಮ್ಮಿ ಆವಂದಿತ್ತು ಆಂಡ ಇನ್ನು 10% ಅಜ್ಜ ಅಜ್ಜಿ ವೃದ್ಧಾಶ್ರಮದ ಕಣ ನೀಡದೆ ತೊಂದುಲ್ಲಿರಂದಾಂಡ ನಮ್ಮ ಸಾಂಸಾರಿಕ ಸಂಬಂಧಲು ನಮ್ಮ ಭಾವನಾತ್ಮಕ ಸಂಬಂಧಲು ಏತು ದೂರ ಒಂದುಂಡು ಪಣ್ಪುಣಿನು ನಮ್ಮ ತೋಜ್ಪೌಂಡ ಐಕ್ಯ ತುಳುನಾಡದಕ್ಲ ಜಾತ್ರೆ ನೇಮ ಕೋಲ ತಂಬಿಲ ಬ್ರಹ್ಮಕಲಶ ನಾಗರ ಪಂಚಮಿ ಚೌತಿ ಅಷ್ಟಮಿ ಕೆಡ್ಡೆ ಸಂದ ದೀನೆದಾಯ ಬಂಡ ಕುಟುಂಬದ ಕಲ್ಲೊಟ್ಟಾವಡು ಕುಟುಂಬದ ಕಲ್ಲೊಟ್ಟಾವಡು ಐಕ್ಯ ರಜೆ ದಿಕ್ಕಿ ಬೆಟ್ಟಿಗೆ ಮಣದಾನಿಯ ನಮ್ಮ ಆ ಕ್ಲಾಸ್ ಈ ಕ್ಲಾಸ್ ಬೊಕೊಂಜಿ ಕ್ಲಾಸ್ಗೆ ಸೇರ್ಸಾವನ್ನ ಹಿಡಿದು ಒಂಜಿ 10 ದಿನ ಹಳ್ಳಿ ಡಿಪ್ಪುಣ ಅಜ್ಜಿ ಇಲ್ಲಲ್ಲ ಬುಡುಕ ಆತನಾಗ ಆ ಜೋಕ್ಲೆಗೆ ದಾನೆ ಅಪ್ಪನೊಂದು ಪಂಡ ಹಳ್ಳಿದ ಬದುಕು ಆ ಬಂಗದ ಬದುಕು ಇಂದು ಪೂರ ನಮ್ಮ ಜೋಕ್ಲೆಗೆ ಒಂಚೂರು ತಿರಿಪಾವಡ ನಿಂಚಿನ ಖಾಲಿ ನಮ್ಮ ಬರ್ತ್ಡೇ ಮಲ್ಪುಣೆತ್ತ ಮೂಲಕ ಶ್ರೀಮಂತಿಗೆನ ಬಿತ್ತು ನಂಚಿನ ಬೇಲೆನ ಮಾತ್ರ ಮಲ್ಪುಣ ಬಿಡುದು ಒಂತೆ ಸಂಸ್ಕಾರ ಗೊತ್ತಿಪ್ಪುಡೈಕೆ ಇಲ್ಲಲ್ಲಿ ಬಿನ್ನೇರು ಬರಡು ಬಣ್ಪುಡೇನು ಬಣ್ಪುಣೆ ಇನಿ ಬಿನ್ನೇರು ನಾಡೆ ಬೋಂಡಲ ನಮ್ಮ ನೆಟ್ಟೆ ಇತ್ತಂದಾಂಡ ಆ ಬಿನ್ನೇರಡ ಪಾತೆರ್ ರಜ್ಜಿ ಇನಿ ಅಪ್ಪೆಮ್ಮೆ ಜೋಕುಳ್ಳ ದಿನಕ್ಕೆ 4 ಗಂಟೆ ಆಂಡಲ ಮೊಬೈಲ್ ಬೂಕು ಪೂರ ಬದುಕದಿದು ಮಟ್ಟೆಲ್ದು ಕುಳ್ಳುದು ಪಾತೆರ್ಪ ಒಂದು ನಾನೇ ಭಾರಿ ಮಲ್ಲ ಸಮಸ್ಯೆ ಮಾನಸಿಕ ಸಮಸ್ಯೆ ಒಂದುಂಡು ಜೋಕ್ಲಿಗೆ ಬಾಲ್ಯ ಆ ಪ್ರೀತಿದ ಅಪ್ಪುಗೆ ದಿಕ್ಕೊಂದಿಜ್ಜಿ ಅಪ್ಪೆನ ದಯಪಂಡ ಮಾತೆರ್ಲ ಬಿಸಿ ಬಲ್ಪುಗಳಕ್ಕದ ಬಿಸಿ ಅಕಲಕಲ ಒತ್ತಡ ಪಾತೆರ್ಡ ಒಂಜಿ ಪಾತೆರ್ದ 2 ಪಾತೆರ್ನಾಗ ನಮ್ಮ ಒಂದು ಮಲ್ಪುಣಂಚಿನ ಪರಿಸ್ಥಿತಿ ಏನಿಡ್ದವರ ಜೋಕುಲು ಪ್ರೀತಿನ ಪಿದಾಯಿ ನಾಡೊಂದು ಬೋಂದುಲ್ಲ ಐಕೆ ಬಿನ್ನೇರು ಬರೋಡು ಮುರಣಂಜಿ ಬಿನಕ ಬಿನ್ನೇರು ಬರ್ಪುಣೆ ಉಂಟಲ್ಲ ಬಜ್ಜಿ ಮುರಣೆ ಒಂಜಿಲ್ಲಾಡೆ ಫೋನ್ ಬರ್ತನೆ ಎಂಕಲ್ 1ನೇ ತಾರೀಕು 16 ಜನ ಬಿನ್ನೇರು ಬರ್ಪ ಅಂತ ಕಂಡನಿ ಹಲೋ ಅಂದ 16 ಜನನ 1 ತಾರೀಕಿಗ ಸರಿ ಓಕೆ ಪಂಡ್ರಿ ಫೋನ್ ಕಟ್ ಬಲ್ತು ಬಡಿದಿರ ಬಡ್ಡಿರಿಂದ ಶೈಲು 16 ಜನ ಬಿನ್ನೇರು ಬರ್ಪಿರಿಕೆ ಎಲ್ಲ 1 ತಾರೀಕಿಗೆ ಬರಡು ಬ್ಯಾಂಕ್ದ ಲೋನ್ ಕಟ್ಟದು 100 ರೂಪಾಯಿ ಕಿಸೆಟ್ ಇಚ್ಚಿ ಬರಡು 16 ಜನ ಬರ್ತೇನೆ ಮಧ್ಯಾಹ್ನ ಒಣಸಿಗೆ ಖರ್ಚು ಉಂಡು ಗೊತ್ತಿ ಜನಕ್ಕೆ ನಿನಡದಾಲ ದೆತ್ತು ದೀನ ಕಾಸು ಉಂಡಾ ಯಾನೆ ಮುರನಿ ಬ್ರಹ್ಮ ಕಲಶಕ್ಕೆ ಪೋಯರೆ ಗೆಜ್ಜೆ ದೆತ್ತಿನ ಗೊತ್ತಿತ್ತಿಲ್ಲ ಏಕರೆ ಆತಿರ್ತಾರೆ ಅವಾಗ ಹೆಣ್ಣು ಶ್ವಾಸ ಗುಂಪು ಗರ್ಜಿ ಕೊರಡ ಹೆಣ್ಣು ಗರ್ಜಿ ಕೊರಡ ಬೊಕೊಂಜ ಗರ್ಜಿ ಕೊರಡ ಬಿಲ್ಲೇರು ಬರ್ಪೆಂದು ಹೊಂಟಂದು ಬರ್ತಾರೆ ಯಾಕಲೆ ಇರು ಬೊಬ್ಬೆ ಬಾಟ್ನೆಟ್ ನಾಳಿಲ್ಲ ಟಿವಿ ಆಫ್ ಅಂತ ಕಿಟಕಿದಾಡೆ ಬರ್ತಾರೆ ಗೊತ್ತುಂಡ ಕೆಲವು ಸರ್ತಿ ನಮ್ಮ ಸಂಸಾರ ಎಲ್ಲೆಲ್ಲೇ ವಿಷಯ ಲಡಾಯಿ ಶುರುವಾಗ್ಬೋದು ಐಕೆ ಸಂಸಾರ ಲಡಾಯರ ಬಲ್ಲಿಂದ ಒಂಜಿ ಭಾರಿ ಅಡ್ಡ ಸೂತ್ರ ಉಂಡಿಗೆ ಮುಲ್ಪಣ್ಕಾಯಿ ನಮ್ಮಡ್ದು ಎಲ್ಲಿ ಹಾಕ್ಲಿ ಏರಾಂಡ ನೆರಪೇರಂದಾಂಡ ನಂಗೆ 25 ಹಿಡ್ದು ಲೆಕ್ಕ ಅಂತಾರೆ ಸುಮಾರು ಪೊಡಿಗೆ 25, 24, 23, 22 ಒಂದುಗು ಬರ್ತದೆ ಬೊಕ್ಕ ಹಾಕ್ಲಿಗೆ ನೆರು ನಮ್ಮ ಸಮಾನ ವಯಸ್ಕರ ನೆರಪೇರಂದಾಂಡ 50 ಹಿಡಿದು ಸುಮಾರು ಪೊಡಿಗೆ 50, 49, 48 ಒಂಜೆಕ್ಕೆ ಬರ್ತದೆ ನೆರಡು
ನಮ್ಮದು ಮಲ್ಲಕಲ್ಲಂಕ ನೆರೊಂದುಲ್ಲೇರಂದ 102 ಸುರುಮಾಲ್ ಪುಡಿಗೆ ತಯಾರು ಪಂಡ ಕಾರಣ ಇಪ್ಪು ನೆರಿಯರೆ 199 ಪಂಡದು ಬೊಕ್ಕ ನೆರಡು ಒಂದುಗು ಬತ್ತದು ಒಂಜಿ ವೇಳೆ ಬೊಡೆದಿ ನೆರ್ಪುಣೆ ಅಂದಿತ್ತು ನಾಂಡ ಲೆಕ್ಕ ಮಾತ್ರ ಮಲ್ಪೊಡತ್ತಂದೆ ತಿರ್ಗದು ನೆರಿಯರೆ ಬಯರ ಅಲ್ಲಿ 1,000 ಸುರುಮಾಲ್ ಪೋಡು 500 ದಾಣಗ ಬಚ್ಚಿದು ಬೋಪೇರಕ್ಲಿಲ್ಲ ಅವಾಗ ಬತ್ತರ ಎತ್ತಾಕಲೆ ಬತ್ತಿಜರ ಎತ್ತಾಕಲೆ ಬರಡು ಬೊಕ್ಕ ದುಕ್ಕ ಪಿನ್ನೆರು ಒಂಜಿನ ತಾರೀಕು ತಾನೆ ಸುರುತ್ತ ಬಸಡೆ ವೈದ್ಯರು ಅಕಲು ದುಮ್ಮುಣಾಣಿಯ ಕುಕ್ಕರ್ ದೆತ್ತೀತೀರು ದೆಕ್ಕದೀತೀರು ಮಣದನಿ ಕಾಪಿ ಒಂಜಿ ಅವಳೆ ಆವಾಡು ಫಸ್ಟ್ ಬಸ್ಗೆ ಬತ್ತೇರು 16 ಜನ ಕುಲ್ಲೊಂದೇರು ಕಂಡನಿ ಕಾಲಿಗೆಲ್ಲ ಸಕ್ಕರೆಲ್ಲ 4 ಲಿಂಬೆದೊಳ್ಳೆಲ್ಲ ಕೊಂಡು ದೀತೀರು ಅಂದ್ರೆ ಆ ಪಕ್ಕ ಒಂಜಿ ಸರ್ಬತ್ ಮಲ್ತೀರು ಸರ್ಬತ್ ಮಲ್ತದು ಸರ್ಬತ್ ಕೊರ್ಪುಣ ವಿಷಯ ಲಡಾಯಿ ಶುರುವಾಣ ಜೋರ್ ಅಪ್ಪಡೆ ಕಂಡ ಬಡಿದ ಕೆಪ್ಪೆ ಗೊಂಜಿ ಹಾಕ್ಯಾರ ಇತ್ತಾರಪ್ಪೆ ಬಂಡದ ಅಟ್ಟಿಲ್ಲ ಕೋಣೆಗೆ ಬೋದು ಸೇಮಾಯ್ದ ಮನೆ ಕೊಡೋದು ನಡುವಣ ಇತ್ತ ಬಿನ್ನೆರೆ ಕಾಣಿ ನೆಕ್ಸ್ಟ್ ಅಪ್ಪದ ಕಾವಳಿದಕ್ಕು ಬೇರು ಬೊಕ ಬಾವಡೆ ಬೊಕ ಸೌಂಟು ಆ ಲಟ್ಟಣಿಗೆ ಬಿದಾಯಿ ಬರ್ಪುಣಿಗೆ ತುಂಬು ಹೊರ ಪೋಯ್ದಿರ್ಗ ಬಂಟೇರು ಮುಕ್ಕಾಲು ಸರ್ಬತ್ತು ಬರ್ದು ಸೀದಾ ಕಂಡನೆಗೂ ಅರಿಗುಸಿ ಅಂಡ ವಿಶ್ವ ದಾಖಲೆ 17 ರೂಪಾಯಿ 16 ಜನ ಬಿನ್ನೇರನ್ನು ಸುಧಾರಿತನಂಚಿನ ಒಂಜಿ ವೀರ ಪುರುಷ ಎತ್ತೆಂದ ಯಾಣ ಮಾತ್ರ ನಾನು ಒಂಜಿ ಬೊಡೆದಿನ ಸಮಾಧಾನ ಅಲ್ಪುಗ ಬಂಡೇರು ಶುರು ಮಲ್ತೇನೆ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ ಜೀವನದ 100 ಕನಸು ನನಸಾಗಿದೆ ಜೀವನದ 100 ಕನಸು ನನಸಾಗಿದೆ ಮುನಿಸೇತಕ್ಕೆ ಈ ಬಗೆ ಒಡೆದಿ ಸೀದಾ ಉಳ ಹಿಡ್ದು ಈರ್ತನೆಯಲ್ಲ ದೊಣ್ಣೆ ಮುಂಚಿನ ಪತ್ತೊಂದು ಮೆಣಸು ತರುವೆ 2 ಕಣ್ಣಿಗೂ ಪುರುಂಚುವೆ ಅಕಲ್ పోతేருந்து ತುಗ ಇಂಚಿಬಲ ಅಚ್ಚಿಬೈದನ ಕೆಪ್ಪೇಡು ನಿಜವಾದಲ ಬೇನಾತನ ಶೈಲು ಸತ್ಯ ಬಂದ ನಿಜವಾದ ಹೋಲ್ತು ಬೇನೆ ನಿಜವಾದ ಬೇನಾಟ ಬರೋಣ ಶುಕ್ರವಾರ ಗಿಡ ತಾಕದೀಗ ಯಾನ ಸೇಮಾಯ್ದ ಮನೆ ತಾಕಾಗ ಬಣ್ಣಗೀರು ಬಡ್ಕ ಲಕ್ಕಣದೆ ದುಂಬೇದ ಅಲಜ್ಜೆ ತುಗ ನಿಜವಾದ ಲೈಟ್ ನೀರು ದಿಕ್ಕದಿಲ್ಲ ಹೊಟ್ಟೆ ಆದ ಬಿನ ಬಣ್ಣಗ ಕಿಟಕಿಟೆ ಬಣ್ಣ ನಿಜವಾದಲ పోతు జమ్ములేళ్ళు ಇಲ್ಲಡೆ ಬಿನ್ನೆರು ಅಣ್ಣ ನಮ ಇನಿ ಜೋಕುಲು ಸರಿಜ್ಜ ಕಾಲ ನಮ ಷಣ್ಮುಖ ದೇವರನ ಸನ್ನಿಧಾನಕ್ಕೆ ಬಂದಾಗ ಅಂಗಡಿ ಕೇಳಿ ನೆಂಚಿನ ತಾರಾಯಿ ಕೊರ್ಲೆ ಬರಂದು ಕೊರ್ಲೆ ಅಯ್ನು ಉರ ಅರ್ಚಕರಿಗೆ ಕೊರ್ದು 6 ಕೊರ್ನಿರ್ದು ಬಕ್ಕ ನನ್ನವರಿಗೆ ಕೊರ್ನಾಗ ಬಣ್ಪು ನೆಂಚಿನ ಪ್ರಸಾದ ತೊಂದ್ರೆ ಅವಂಚ ಪ್ರಸಾದ ಆಯ್ನ ಬಗ ತಾರ ಇಲ್ಲ ಬರಂಗಿಲ್ಲ ನಮ್ಮ ಭಾವನೆ ನಮ್ಮ ಎಲ್ಲಿ ಅಪ್ಪಣಗ ಜೋಕ್ಲೆಗೆ ನೈತಿಕ ಆಧ್ಯಾತ್ಮಿಕ ಶಿಕ್ಷಣ ಕೊರ್ದು ಬೊಕ್ಕ ಜೋಕುಲ್ ನಂಕ ತಿಗುಬತ್ತ ಬಂದುಲೆ ಅವು ಪ್ರಸಾದ ರೂಪದ ಜೋಕುಲಾಪ ಅವು ಬೊಕ್ಕ ಸಾಧಿತ ಪೆರ ಸಾಧ್ಯ ಐಕೆ ಅತಿಯಾಯನಂಚಿನ ಮೋಕೆ ಮಲ್ ಪೊಡ್ಚಿಂದು ಪಂಡ ಅಣ್ಣ ನಮ್ಮ ದೂರುಪಾಟ್ನೆ ಕಾಲ ಹಾಳಾತಂದು ಕಾಲ ಹಾಳಾತಜಿ ನಮ್ಮ ಮನಸ್ಸು ಹಾಳಾತ ವಾ ಬೀಗದ ಗೈಟು ಬೀಗದ ಪೆರ ಆಪುಂಡ ಅವೇ ಬೀಗದ ಗೈಟು ಬೀಗ ಬಾಡಿಯರ್ಲ ಆಪುಂಡು ಕುಕ್ಕುದ ಮರಟ ಕುಕ್ಕು ಆವೊಂದುಂಡು ತಾರದ ಮರಟ ತಾರ ಆವೊಂದುಂಡು ಕಾಲಡೊಂತೆ ವ್ಯತ್ಯಾಸ ಆತಂಡು ಆಂಡ ಮೂಢ ನಂಬಿಕೆಯನ್ನು ಮುಡುಕ ಮೂಲ ನಂಬಿಕೆಯನ್ನು ನೋರಿಪ್ಪ ಹೊಡತ್ತ ನಮ್ಮ ಐಟು ಓ ಎಡ್ಡೆಂದು ನಮ್ಮದಿತ್ತು ನೋಡತ್ತ ಕಾಲಡು ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಓ ಎಡ್ಡೆಂದು ನಮ್ಮ ತೀರ್ಮಾನವಲ್ತ ಹಿಂದೆ ನೋಡು ಆವತ್ತ ಇವತ್ತ ಚಲೋ ಅಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಡೈರೆಕ್ಟ್ ರಿಸರ್ವ್ ಬ್ಯಾಂಕ್ ಕಿಸದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿರುವ ಆವತ್ತ ಕಿಸೆಂತ ಕಾಸೆ ಕೊನೊಂಡ ಚೀಲಡ ಸಾಮಾನು ತಿಕ್ಕೊಂದಿತ್ತುಂಡಾನಿ ಕಿಸದಾಗ ರೊಕ್ಕ ಇಟ್ಟುಕೊಂಡು ಚೀಲದಾಗ ಸಾಮಾನು ತರುತ್ತಿರುವ ಆವತ್ತ ಆದ್ರೆ ಇವತ್ತ ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸದಾಗ ಚೀಲೋಡು ಕಾಸು ಕೊಂಡ ಕಿಸೆಟ್ಟು ಸಾಮಾನು ತಿಕ್ಕೊಂಡು
ಬೊಕ ನೀರುಳ್ಳಿದೆ ನೋಡಂಡ ಚೀಲಡಿ ಕೊಂಡ್ರೋಡತ್ತೆ ಮುರಾಣಿ ಬಂಗಾರದ ಮೂಜಿ ಗ್ರಾಮದ ಬಂಗಾರದ ಮಲ್ಪಾರ ಸಾಧ್ಯನೇ ಇಜ್ಜಿ ನಾನು ಉಂಗಿ ಎಲ್ಲಿ ಅವಂಗಿಲ್ಲ ಅಲ್ಪಾಗ ಬಂಡ ಇಲ್ಲಡೆ ಬಿನ್ನೇರವತ್ತೆರಂಡ ತರುಬು ತಾಯಿಗೆ ಕೊಂಡು ಓಡಾತೆ ಅತ್ತಂದೆ ಅಂಜಲ್ಗೆ ಓರ್ಮಣದ ರೂಪಾಯಿಗೆ ಪಕ್ಕ ಚೀಲ ಹಿಡ್ಕೊಂಡು ಒಂದೇ ಪಕ್ಕ ಇಟ್ಟುಕೊಂಡು ಚೀಲದಾಗ ರೊಕ್ಕ ಇಟ್ಟುಕೊಂಡು ಕಿಸದಾಗ ಸಾಮಾನು ತರುತ್ತರ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅನ್ನದಿರಿ ಆವತ್ತ ಚಲೋ ಅನ್ನದಿರಿ ಆವತ್ತ ಕರ ಕೊಟ್ಟು ಮದುವಾಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬಿಟ್ಟು ಆವತ್ತ ಒಂದು ಭಾರಿ ಅಡ್ಡಾಭ್ಯಾಸ ಈ ಕರೆಕ್ಟ್ ಮಲ್ತನ ಉಣುಪು ಗಜಿಪು ಪೂರ ಭಾರಿ ರುಚಿ ಈ ಕುಕ್ಕರ್ ಸ್ಟೀಲ್ದ ಪಾತ್ರೆ ಹಿಡಿದು ಕರತ್ತ ಗಜಿಪುಂಡತ್ತ ಅವು ತುಂಬದಾಗಲಿ ಈ ಕರ ಕೊರತು ಬದ್ನೆ ಒಂದಿತ್ತೇರತ್ತ ಒಂದು ಭಾರಿ ಅಡ್ಡ ಕರ ಪಂಡ ಮಣ್ಣದ ಕರತ್ತ ಮಣ್ಣದತ್ತ ವಧು ದಕ್ಷಿಣೆ ಪೊಣ್ಣನ ಇಲ್ಲಡೆ ದಕ್ಷಿಣ ಕೊರತು ಪೊಣ್ಣನು ಮದುವೆ ಆದಲೆ ತಂದು ಬರೋದಿತ್ತಾರ ತುಂಬದಾಗಲಿ ಲೇಟ್ ಆಯ್ತು ಕರ ಕೊಟ್ಟು ಮದುವಾಗುತ್ತಿದ್ದರು ಗಂಡು ಮಕ್ಕಳನ್ನ ಬಿಡುವಾವತ್ತ ಆದ್ರೆ ಇವತ್ತೊಂದು ಕುಕ್ಕರ್ ಒಂದು ಮಿಕ್ಸಿ ಒಂದು ಫ್ರಿಡ್ಜ್ ಎಲ್ಲ ಕೊಡ್ಬೋದಲ್ಲ ಇಸ್ತ್ರಿ ಪೆಟ್ಟಿಗೆ ಅದೆಲ್ಲ ಕೊಟ್ಟರೆ ಸಮಸ್ಯೆನೇ ಇಲ್ಲ ಮತ್ತೆಂತ ಸಮಸ್ಯೆ ಹೆಣ್ಣಿನ ರೊಕ್ಕದ ಜೊಲ್ಲು ಸುರಿಸುತ್ತಾರ ಪಂಡ ವರದಕ್ಷಿಣೆ ತೆಗೆದುಕೊಂಡು ಬೇರಲ್ಲ ಹೌದು ನನ್ನ ಒಬ್ಬನ ಬಿಟ್ಟು ಪಂಡ ಫೋನಾಗ ನೂಗುದು ಅಡ್ಡಿ ನಮ್ಮೆಲ್ಲರನ್ನ ಬಿಟ್ಟು ಮೂಲಿ ಏರ್ಲದೆ ತಂದು ಏರಾಗ್ಲೇನು ಪೂರ ಬಿಡ್ಲೆ ಇವ್ರೆಲ್ಲರನ್ನ ಬಿಟ್ಟು ವರದಕ್ಷಿಣದ ಕಾಲ ಪೋತು ನನ್ನ ಇತ್ತೆ ಮದುವೆ ನಿಶ್ಚಯನ ಮಣದಾನಿ ಆಣೆ ಪೊಣ್ಣಾಗಿ ಇರುವ ಸಾರದ ಮೊಬೈಲ್ ತೋರ್ಪುಣಿ ಅವು ಗೊತ್ತುಂಡೈರಿ ಅಪ್ಪ ದುಂಬು ತಗೊಂಡು ದುಂಬುದೇನು ದುಮ್ಮುಣಾಣಿ ಚಾನಲ್ ದೆತ್ತುಗೊರಂದೆ ಗೊತ್ತುಂಡ ಹಾಗೆ ವಾಟ್ಸಾಪ್ ಒಂಜಿ ಪೊರ್ಲುದ ಅಳ್ನ ಫೋಟೋ ಬತ್ತಂಡಪ್ಪ ಹಾಗೆ ಒಂಜಿ ಚಿತ್ರ ಕಡ ಬಿಡೋರ್ಚ ಅಲ್ಲಿ ಒಂಜಿ ದಿನ ಮೆಸೇಜ್ ಮಲ್ತಲ್ಲ ಎಂಕಿನಿ ಶೀತ ಮೇ ಒಂದು ಚಿತ್ರ ಕಡ ಬಿಡೋರ್ಚ ಪಾತಿರ್ನ ಕಮ್ಮಿ ಚಿತ್ರೋಣಿ ಅಲ್ಲಿ ಒಂಜಿ ದಿನ ಮೆಸೇಜ್ ಮಲ್ತಿದ್ದಲ್ಲ ಮೇ ಒಂಜಿ ಕಡ ಬಿಡೋರ್ಚ ಚಿತ್ರ ಬಕೊಂಜಿ ಬಚ್ಚಂಗಾಯಿ ತಿಂದದು ಕಡೆ ಕೊಂಜಿ ತುಂಡು ಓ ಮೂಲು ಒರಿಪುಂಡತ್ತ ಬಚ್ಚಂಗಾಯಿ ತಿಂದ ಒಂಜಿ ತುಂಡು ಬಚ್ಚಂಗಾಯಿ ಒರಿಪು ಒಂಜಿ ಚಿತ್ರ ಪಂಡ ಬಚ್ಚಂಗಾಯಿ ತಿನ್ಪೇನ ಆರೋಗ್ಯವಾದುಲ್ಲ ಪಂಡ್ರೆ ಕಡಪುಡು ಚಾ ಅಂಚಾದು ಇನಿ ವರದಕ್ಷಿಣೆ ಪೋತುಂಡು ಮೊಬೈಲ್ ದಕ್ಷಿಣೆ ಆತಂಡು ಹೆಣ್ಣಿನ ರೊಕ್ಕದ ಜೊಲ್ಲು ಸುರಿಸುತ್ತರ ಸೋಮಾರಿ ಗಂಡಸರಿ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅನ್ನುತ್ತಿರಿ ಆವತ್ತ ಚಲೋ ಅನ್ನುತ್ತಿರಿ ಆವತ್ತ ತಲೆ ತುಂಬ ಸೆರಗ ಹಣೆ ತುಂಬ ಕುಂಕುಮ ಕೈ ಬಳಿ ಚಂದೆತ್ತು ಆವತ್ತ ತಲೆ ತುಂಬ ಸೆರಗ ಹಣ್ಣು ತುಂಬ ಕುಂಕುಮ ಕೈ ಬಳಿ ಚಂದ ಇತ್ತು ಆವತ್ತ ಅವು ಆವತ್ತು ಹೆಂಚಿನ ಮೂಲಗುಳನ ಸ್ವಯಂ ಸೇವಕ ಪೊಂಜನಕ್ಲೇನ ಕಡೆಯನ್ನು ತೂಯ ಸಾಕ್ಷಾತ್ ಸರಸ್ವತಿ ಶಾರದಾ ಮಾತೆಯನ್ನು ತೂಯಿನಂಚಿನ ಅನುಭವತ್ತು ನೀವು ಅವು ಆವತ್ತತ್ತು ಇವತ್ತುಗಳಾಯ್ಕ ಭಾರಿ ಅಡ್ಡೆ ಗೌರವ ಉಂಟು ಅಂಚ ಇತ್ತರ ಚಂದನೆ ಐಟ್ಲ ಮಸ್ತ್ ವ್ಯತ್ಯಾಸ ಆಗಲಿದೆ ಅಂದ ಸೀರೆಯ ತೋರಿ ನಟಿಯ ಹೇರಿ ನೈಟಿ ಭಾಡದ ಮಾರ ಇಲ್ಲ ಇಲ್ಲಲ್ ಬಟ್ಟ ಸಮಸ್ಯೆ ಹೋಗಂಜಿನ ಹಾಲು ತರಕ ನೈಟಿ ಅಂಗಡಿಗೆ ಹೋಗ್ಲಿಕ್ಕೂ ನೈಟಿ ಮಕ್ಕಳ ಸ್ಕೂಲ್ ಕಲಿಸಾಕ ನೈಟಿ ಕೆಲವು ಸಲ ಮಾರ್ಕೆಟಿಗೂ ನೈಟಿ 70 ರೇಟಿಗೆ ನೈಟಿ ಕೆಲವು ಸಲ ಸತ್ಯನಾರಾಯಣ ಪೂಜೆಗೂ ನೈಟಿ ಸೀರೆಯ ತೋರಿ ನಟಿಯ ಹೇರಿ ದುಡ್ಡರ ಪಂಪಗಳು ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅನ್ನುತ್ತಿರಿ ಆವತ್ತ ಚಲೋ ಅನ್ನುತ್ತಿರಿ ಆವತ್ತ ಹೆಂಡತಿನ ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿರು ಆವತ್ತ ತುಂಬು ಪೊಂಜನಕಲ ಮೇಲೆ ವೈರಜ್ಜಿ ಆಣು ಬೆಂದುಕೊಂಡು ಆಂಜೋ ಪಾಡೋಡು ಪೊಂಜನಕಲ ಗೃಹಿಣಿ ಕರೆಕ್ಟ್ ಹೆಂಡತಿನ ಮನೆಯಾಗ ಜೋಪಾನ ಇಟ್ಟು ದುಡಿದು ಹಾಕುತ್ತಿರು ಆವತ್ತ ಆದ್ರೆ ಇವತ್ತ ಹೆಂಡತಿನ ಕೆಲಸಕ್ಕೆ ಕಳಿಸಿ ಗಂಡಸರು ಇನಿ ನಮ್ಮ ಭ್ರಮೆ ಓಡೆ ಮುಟ್ಟಾತನಂದು ಪಂಡ ಇಲ್ಲಲು ಈ ರೋಜು ಮದುವೆದ ಕಾಕಾಜಿ 11 ಪೌಂಡ ಫಸ್ಟ್ಗೆ ಕೇನುಣ್ಣೆ ಪೊಣ್ಣಗೆ ಬೇಲೆ ಇಂಚಿನ ಅಪಗ ಇಲ್ಲಲು ಸಂಸಾರನ ತೂವೊಂದು ಇಲ್ಲಿನೊಂಜಿ ದೇವಸ್ಥಾನದ ಲೆಕ್ಕ ದೀವೊಂದು
ಜೋಕ್ಲೆನ ಸುಖ ಕಷ್ಟ ಗಂಡನ ಸುಖ ಕಷ್ಟ ತೂವೊಂದು ಇಲ್ಲಲ್ಲ ಬತ್ತನ ಬಿನ್ನೆರ್ನಕ್ಲೆನ ಸುಧಾರಿಸೊಂದು ಗೃಹಿಣಿ ಆದಿಪ್ಪುಣ ಒಂಜಿ ರಾಷ್ಟ್ರಪತಿ ಶ್ರೇಷ್ಠವಾಯಿನಂಚಿನ ಬೇಲೆ ಅಂದ್ರೆ ನಮ್ಮ ಸಮಾಜಕ್ಕೆ ಏಪ ಗೊತ್ತಾಪುಂಡು ಆನಿ ಮಾತ್ರ ನಮ್ಮ ಗೃಹಿಣಿಯರಿಗೆ ಗೌರವ ದಿಕ್ಕನಂಚಿನ ದಿನ ಆಪುಂಡು ಕೇವಲ ಬಲ್ಪುಗಬಹುದು ಬಯ್ಯಾಡ ಬರ್ಪುನಂಚಿನ ಮಾತ್ರ ಬೇಲೆ ಅತ್ತು ಒಂಜಿ ಗೃಹಿಣಿನ ಬೇಲೆ ನೆಕ್ಸ್ಟ್ ಜನರೇಷನ್ ಬೇಲೆ ಅವತ್ತಂದ ಕೆಲವು ಅಪ್ಪೆಲ್ಲುಳ್ಳೇರು ಪಾಪ ಸಂಸಾರ ಪೋಷಣೆಗಾದ ಪಗೆಲು ಬೇಲೆಗೆ ಬೋಪೇರು ತೀರ ಇಲ್ಲಡೆ ಬತ್ತದ ಗೃಹಿಣಿನ ಬೇಲೆಲ್ಲ ಮಲ್ಪೇರು ಆ ಅಂಚಿನ ಇತ್ತಿರದವರ ನಮ್ಮ ತುಳುನಾಡಿಗೆ ಓಲ ಬತ್ತೀಜಿ ಅವು ಆಲೋಚನೆ ಮಲ್ಪಡು ನಮ್ಮ ಡಬ್ಬಲ್ ಡ್ಯೂಟಿ ಆ ಪಂಜನಕ್ಲೆಗೆ ಪಾಪ ಇಲ್ಲಲ್ಲ ಗೃಹಿಣಿನ ಬೇಲೆ ಮಲ್ಪಡು ಸಂಸಾರಕ್ಕೆ ಬಂಗಾಪಣದು ಪಗೆಲು ಪೋದು ಬೇನೋಡು ಬಕ ಒಂಜಿ ವಿಷಯ ನೋಡ ಈ ಕೆಲವು ಪೊಣ್ಣುಗಳು ಇತ್ತಲ್ಲ ಕೆಲವು ಮುಲ್ಬದಕ್ಲೇನು ಬಿಡುದು ಅದಿರ್ತಾರೆ ಗೃಹಿಣಿಯರು ಒತ್ತೊಂಡಿಗೆ ಹೌದಲ್ಲ ಹೌದಾ ಪಂಡ ಕಲ್ತದೇ ಬತ್ತಿಪ್ಪರಕ್ಕೆ ಯಾನ್ ಈತ ಕಲ್ತನೆ ಇಲ್ಲಲ್ಲ ಗುಲ್ಲಿಯರ ಅತ್ತು ಈರ್ನ ಅಪ್ಪಮ್ಮನ ಸೇವೆ ಮಲ್ಪೆರ ಅತ್ತು ಎಂಕಲ ಬೊಲ್ಪುಗು ಪೋದು ಬೈಯಾಡು ಬರುಡು ಆನಿ ಆನಿದ ಸ್ಟೇಟಸ್ ಒಂಜಿ ಅಪ್ಡೇಟ್ ಮಲ್ಪೊಡುಂದಕ್ಲೆಗೆ ಆಸೆ ಪೂಜೆ ಕಂಡೀಷನ್ ಇತ್ತೆ ಬೇಲೆಗೆ ಪೋಯರ ಬುಡ್ಪರ್ನ ಮಾತ್ರ ಮದುವೆ ಅಂದ ಕಂಡೀಷನ್ ಶುರು ಆತಂದಿಗೆ ಬೊಕ್ಕೊಂಜಿ ಶುರು ಆತಂದಿಗೆ ಗೊತ್ತಿಜ್ಜಿ ಆಣಗ ಅಪ್ಪೆಮ್ಮೆ ಪೆರಲ್ಲಿ ಗೆ ಗೊತ್ತಿಜ್ಜಿ ಅಪಗ ಅವಳು ಆಣು ಮಗೆ ಎತ್ತಂದ ಅಡೆ ಬರ್ಪುಣ ಪೊಣ್ಣಾಗಲ ಅಂಚನೆ ಕಂಡೀಷನ್ ಪಾಟಿಯರ್ ನಂಬಿಕೆ ಮತ್ತೆ ಅವ್ರು ಅಂಚಾದಿ ನೀ 2 ಜನ ಬೆನೋಡಾಯನ ಅನಿವಾರ್ಯತೆ ಉಂಡು ಅಂಚ ಬೆನ್ಪೇರು 2 ಜನ ಬೆಂದಟ ಮುಲ್ಪಲ ಸಮಸ್ಯೆ ಇಚ್ಚಂಡ್ ಏನಡ ಈತದಾಯ ಬಾತೇರು ಪಾಯಿನ ಮುಲ್ಪ ಬುಡ್ಡಿದಿ ಮಾತ್ರ ಹೋಗ್ಬಿಡ ಬೆನಿಯರ ಖಂಡನಿ ಬಕ ಡಿಪೋಡ್ದು ಪೇರು ಕೊಂಡೋದು ಬತ್ತು ಬೆಚಾಳ್ತದ ಇದು ಉದಯಣಿ ಬೇ ಬರೋದುನ್ನ ಹೆಂಡತಿ ನಮ್ಮನೆಯಾಗ ಜೋಪಾನ ಇತ್ತು ತುಳಿದು ಹಾಕುತ್ತಿದ್ರು ಆವತ್ತ ಆದ್ರೆ ಇವತ್ತ ಹೆಂಡತಿನ ಕೆಲಸಕ್ಕೆ ಕಳಿಸಿ ಗಂಡಸರು ದಾದಾಂಪೇರಿಲ್ಲ ಸ್ವಲ್ಪ ಪಂಚ ಮೇಲೆ ಎತ್ ಕಟ್ಕೊಂಡು ಅವಾಗ ಬಜ್ಜೆ ಬೆಜ್ಜರಣಗ ಪಂಚಮಿತ್ತು ಕಟ್ಟೋಡ ಒಂದು ಮುಂಡಸ್ ಕಟ್ಕೊಂಡು ಯಾರಿಗೆ ಬರ್ತು ಬೇರುದು ಲೆಕ್ಕ ಕಿಟಕಿ ಬಾಗ್ಲೆಲ್ಲ ಹಾಕೊಂಡು ತೋಟಕ್ಕೂ ಕಿಟಕಿ ಬಾಗಿಲಿರು ಮಲ್ಪಾಯಿ ಅಡುಗೆ ಮಾಡುತ್ತರ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಗಂಡಿಗೆ ಅಂಗಿ ಹೆಣ್ಣಿಗೆ ಸೀರೆ ಚಂದ ಕಾಣುತ್ತಿತ್ತು ಆವತ್ತ ಗಂಡಿಗೆ ಅಂಗಿ ಹೆಣ್ಣಿಗೆ ಸೀರೆ ಚಂದ ಇತ್ತು ನೋಡ್ರಿ ಆವತ್ತ ಚಂದ ಉಂಟಲ್ಲ ಇವತ್ತ ಏನಾಗಿದೆ ಅದರಲ್ಲೂ ತುಂಬಾ ವ್ಯತ್ಯಾಸ ಆಗೈತಿ ಹೌದಾ ಹೌದಾ ಹೆಂಗಸರ ಅರಿವಿ ಗಂಡಸರು ಹಾಕುತ್ತಾರ ಪೊಂಜನಕಲ ಡ್ರೆಸ್ ಆಂಜನಕಲು ಬಡ್ತಾರೆ ಓಳು ಚೂಡಿದಾರ ಬಡ್ದ ಆಂಜನಕಲು ಏರ್ಲ ಕುಳುದಿಜೇರು ಗಂಡಸರ ಅರಿವಿ ಹೆಂಗಸರು ಹಾಕುತ್ತಾರ ಇದು ಆಂಡ ಒಂತೆ ಒಂತೆ ಉಂಡಿತ್ತು ಈ ಟೀ ಶರ್ಟ್ ಪೂರ ಬರ್ಮುಡ ಪಾಡೊಂದು ಮಾರ್ಗೋಡೆ ಪೋಪುನ ಬೊಕ್ಕ ಕಾಲೇಜ್ ಯೂನಿಫಾರ್ಮೆ ಪ್ಯಾಂಟ್ ಶರ್ಟ್ ಅದು ಬೋತು ಒಂದು ಆಂಡ ಇರು ಪಣ್ಣೆಟ್ಟು ಒಂಚೂರು ಸತ್ಯಾಂಶ ಉಂಟು ಅಷ್ಟು ಮಾತ್ರ ಅಲ್ರಿ ಬೊಕಲ ಚೇಂಜ್ ಆಗ್ತಾರ ಎಂಚಿನ ಹೆಂಗಸರು ಕೂದಲು ಕಟ್ ಮಾಡಕತ್ತಾರ ಗಂಡಸರು ಕೂದಲು ದಾಗ್ ಬಿಡಕತ್ತಾರ ಅವು ಮುರಾಣಿ ಸಾದಿಗೆ ನೇರ ಪೋಣಗ ನಮ್ಮ ಜಡೆ ತೂದು ಓ ಅಕ್ಕ ಬಣ್ಣೆ ಏರುಂಬೆ ಅಕ್ಕ ಅಂದು ತಿರುಗಿ ತೂಣ ಗೊತ್ತಾಯಿನೆ ಮೈಕ್ರೋಫೋನ್ ಹಿಡಿದು ದಪ್ಪ ಮೀಸೆ ಉಂಡು ಆ ಜನ ಬೊಕ್ಕ ಮಾಮ ಬಂಡದು ತಿಕ್ಕನ ಇಟ್ಟಿ ಬಲಿತೊಂದು ಬರ್ತೀನಿ ಹೆಂಗಸರ ಅರಿವಿ ಗಂಡಸರು ಹಾಕುತ್ತಾರ ಗಂಡಸರ ಅರಿವಿ ಹೆಂಗಸರು ಹಾಕುತ್ತಾರ ಯಾರಂತ ತಿಳಿಯುವುದಿಲ್ಲ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಅವಳು ಎಂಗೇಜ್ಮೆಂಟ್ ಅವನ ಸುಮಾರು ಜನ ಉಳ್ಳೇರು ಅಗಲಿ ಎಕಾಡದ ಆಸೆ ಆಗ್ಲಿಕ್ಕೆ ಈ ಎಂಗೇಜ್ಮೆಂಟ್ ಬಗ್ಗೆ ಪಂಡೆ ಹುಡುಗಿ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಯಾವತ್ತ பொண்ணு தூது வரப்பணೆ பொண்ணு ஆனா காகஜி வரப்பணೆ ஆணு பொண்ணா காகಜಿ வரப்பಣೆ ಪೋಸ್ಟ್ ಮ್ಯಾನ್ ಗುರುತಾಜ್ಜ ಏರ್ಲಕ್ಕೆ ಹುಡುಗಿ ನೋಡಿ ಬಂದು ಪತ್ರದ ದಾರಿ ಕಾಯುತ್ತಿದ್ರು ನೋಡ್ರಿ ಯಾವತ್ತ ಇವತ್ತು ಮತ್ತೆ ದಪ್ಪ ದಪ್ಪ ಅಸೈನ್ಮೆಂಟ್ ಬರೀತಾರೆ ಪತ್ರ ಬರಲಿಕ್ಕೆ ಆಗುದಿಲ್ವಾ ಇವತ್ತು ವ್ಯವಸ್ಥೆ ತುಂಬಾ ಒಳ್ಳೇದಾಗಿದೆ ಓಕೆ ಬರೆಯುವ ಕೆಲಸ ಇಲ್ಲ ಹೌದು ಮತ್ತೆ ಹುಡುಗಿ ನೋಡಿ ಬಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟುದ್ರೊಳಗ ಹುಡುಗಿ ನೋಡಿ ಬಂದು ನೆಟ್ವರ್ಕ್ ಸಿಕ್ಕುದ್ರ ಒಳಗ ಮೆಸೇಜ್ ಓಡುತ್ತವ ಇವತ್ತ ಮೆಸೇಜಿನಾಗೆ ಕೊಡುತ್ತಾರ ಮುತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಈ ಮಾಮಿ ಮರ್ಮ ಅಲ್ಲಡ ಈ ಮಾಮಿ ಮರ್ಮ ಅಲ್ಲಡ ಹಿಂದೆ ಪಡ್ಕೊಂಡಂತಂದ್ರೆ ನಮ್ಮಳೆ ಮರ್ಮ ಎಲ್ಲಡ ಹಿಂದೆ ಈ
ಮಾಮಿ ಮರಮಲ್ಲ ದುಂಬುಡು ದಿಂಚೇಲ ಅಡಮಲ್ ತೋಂತಾರ ಇಂಚಿ ಬಸ್ತು ಆಯ್ತು ಅವೊಂದು ಇತ್ತನು ಗೊತ್ತಾ ಒಂದು ಇಚ್ಚಾಂಡಿ ವಾಟ್ಸ್ಆಪ್ ಇಜ್ಜ ಅತ್ತೆ ದೇವರನ್ನು ಪೂಜೆ ಮಾಡುತ್ತಿದ್ದು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಮಾಮಿನ ದೇವರೊಂದು ಪೂಜೆ ಮಾಡ್ತಾರ ಅತ್ತೆ ದೇವರನ್ನು ಪೂಜೆ ಮಾಡುತ್ತಿದ್ದು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಪೂರ ಮರಮಲ್ಲಲ್ಲಿ ದೂರಿಯರ ವಲ್ಲಿ ಅಣ್ಣ ನಮ್ಮ ಪಾಪ ಪೊಣ್ಣು ಅಪ್ಪ ಇಲ್ಲಿ ಬಿಡುದು ಬತ್ತನ ಪೊಣ್ಣತ್ತ ಇರಗೆ ಇರಿಡ್ದೆಲ್ಲ ಆರ್ ಟಿ ಓಳಂಡ ಲೈಸೆನ್ಸ್ ಕೊರ್ಪೇರ ಇರಗೆ ಎಲ್ಲೆಲ್ಲಾರು ಕೊರ್ಪುಣೆ ಫಸ್ಟಿಗೆ ಮಾರ್ಗಡೆ ಸರಿ ಪೋಯಾರ ಕಲ್ಪೊಂದು ಅಪ್ಪ ಇಲ್ಲಿ ಬಿಡುದು ಬತ್ತನ ಪೊಣ್ಣಗೆ ಮಾಮಿಲ್ಲ ಅಡ್ಜಸ್ಟ್ ಆವಡಂದ ಕನಿಷ್ಠ ಒಂಜಿ ಐನಾಜಿ ತಿಂಗಳು ಬೋರ್ಡ್ ಅಲ್ಪದ ಸಂಪ್ರದಾಯ ಇಂಚಿನ ಜನಕ್ಕಲೆಂಚ ಐಕೋಸ್ಕರ ಮಾಮಿ ಬತ್ತನ ಮನದಾನಿಯೇ ಈ ಉಪ್ಪು ಬಾಟ್ನ ಸರಿಜ್ಜಿ ಮುಂಚಿ ಬಾಟ್ನ ಸರಿಜ್ಜಿ ಅವಳು ಕಜ್ಮಲ್ ಪೂಜಾಳು ಅವಳು ಲಕ್ಕಣಗ ಹೆಣ್ಮ ಗಂಟೆ ಹಾಕೊಂಡು ಒಂಚೂರು ಇಪ್ಪುಂಡಪ್ಪ ಓಣನ್ನ ನವಿಲೆ ಓಣನ್ನ ಗಿಣಿಯೇ ಓಣನ್ನ ಗುಬ್ಬಚ್ಚಿಯೇ ಪಣ್ಪುನ ಟೈಮ್ ಅತ್ತಾವು ಬೊಕ ಓಣನ್ನ ಗುಮ್ಮೆ ರಣಾದ್ದೆ ಬಣ್ಣಗ ಸರಿ ಆಪು ತೇಪಂಡ ಈ ಮಾಮೇಲೆ ಒಂಜಿ ದಿನ ಮರ್ಮಲ ಅದೇ ಪೋಯಿನಾರತ್ತ ಚೂರು ಸುರು ಸುರುಕು ತೊಂದರೆಜ್ಜಪ್ಪ ಇಪ್ಪಡಂದು ಪನೋಡು ಕೆಲವು ಇಲ್ಲಲ್ಲೂ ಮಾಮಿಯಲ್ಲು ಎಂಜಿನ ಒಂಜಿ ಮದ್ಮೇಳ ಮಗ ಎಂಕದಾಳ ತೀರುಜ್ಜಿ ಒಂಜಿ ಮದ್ಮೇಳ ಮಗ ಎಂಕದಾಳ ತೀರುಜ್ಜಿ ಬತ್ತನ ಮಣದಾನಿಯನ್ನ ಬಡಿದಿರ ಅಪ್ಪೆ ಪಾತಿರುಜಿರು ಬಂಡ ಆಯ ಸ್ಟುಡಿಯೋಡ್ದ ಆಲ್ಬಮ್ ಪತ್ತೊಂಬರುವೇನವ ಒಂತೆ ಮಾಮಿಲ ಜಸ್ಟ್ ಮಲ್ಪೊಡಿ ಪೂರ ಮರ್ಮಲಲ್ಲಿ ಬಂಡ್ಪುಣೆ ಹತ್ತು ಜನ್ರೇಷನ್ ಗ್ಯಾಪ್ ಒಂಜಿಪ್ಪು ಮರ್ಮಲಿನ ಪ್ರೀತಿ ಲೆತ್ತದೊಂಜಿ ಭರವಸೆ ಕೊರೋಡು ಮತ್ತೆ ಮರ್ಮಲಿಗೆ ನಮಗ ದಾಲ ಪೊಡಿ ಪೊಡಿಚು ನಿಕ್ಕೇನ ಅಪ್ಪೆ ಸಮಾನ ಬಲ ನಿಕ್ಕ ಕಜಿಬು ಮಲ್ಪರೆ ಗೊತ್ತಿಜ್ಜಿಂದ ಯಾನ ಕಲ್ಪ ನಿಕ್ಕ ಓವು ಗೊತ್ತಿಜ್ಜಿ ಯಾನ ಕಲ್ಪಾಗವಲ್ಲ ಬೊಕ ಎನ್ನ ಮಗಕ್ಕ ದಾಲ ದುರಾಭ್ಯಾಸ ಇಜ್ಜಿ ಪೊಡಿ ಪೊಡಿ ನೀರುಳ್ಳಿ ತಿನ್ಪಿಯೋರು ಮಾಮಿ ನೀರುಳ್ಳಿ ತಿನ್ಪು ನೀರುಳ್ಳಿ ಬಂಡ ಇದ್ದೆತ್ತೊಣ್ಣಗ ಉಪ್ಪಾಡಿಜ್ಜಿಂದ ತುಚ್ಚಿಯರೆ ಪರ್ಪುಲ್ ಏ ಪಳದಲ್ಲ ಬರ್ಪುಜಿ ವಾರೋಡಿ ಎಳೆ ದಿನ ಅಂಚದಲ್ಲ ಬರ್ಪುಜಿ ಇಸ್ಪೇಟ್ ಗೊಬ್ಬರ ಇಜ್ಜಿಂದ ಚೂರುದೆ ತೊಂಡೆ ಏಪಳ ಇಸ್ಪೇಟ್ ಗೊಪ್ಪುಜೆಯ ಕುದುರೆ ರೇಸ್ ಇಜ್ಜಿಂದ ಇಸ್ಪೇಟ್ ಗೊಬ್ಬುಣೆ ಒರೋನೆ ಮಗೆ ಬರ್ಪೆಂದು ಪೊಡಿಪಾದಿಯರ ಅಲ್ಲಿ ನೀರುಳ್ಳಿ ಹಿಡಿದು ಶುರು ಮಾಡ್ಬೋದು ಅತ್ತೆ ದೇವರನ್ನು ಪೂಜೆ ಮಾಡುತ್ತಿದ್ದು ಹೇಮರೆಡ್ಡಿ ಮಲ್ಲಮ್ಮ ಆವತ್ತ ಆದ್ರೆ ಇವತ್ತ ಅತ್ತೆ ಕತ್ತೆಯನ್ನು ಗಂಡನ ಸಮಸ್ಯೆ ಏನೇನಿ ಸಂಸಾರ ಹಾಳಾದ ವೃದ್ಧಾಶ್ರಮಗಳ ಸಂಖ್ಯೆ ಜಾಸ್ತಿ ಆದ ಸಮಸ್ಯೆ ಏನೆಂದು ತನ್ನ ಅಪ್ಪೆಮ್ಮ ಗೊಂಜಿ ರೀತಿದ ಗೌರವ ಗಂಡನ ಅಪ್ಪೆಮ್ಮ ಗೊಂಜಿ ರೀತಿದ ಗೌರವ ಒಂದು ಆಯರವಲ್ಲಿ ನಮ್ಮಂತೆ ಸೋಕಿಪ್ಪ ಮಾರ್ಕಿಪ್ಪು ಕಲ್ತದಿಪ್ಪ ಮಾಮಿ ಸಮ್ಮಲನ ಜೀವನಾನುಭವ ಮರ್ಮಲೆಗೆ ಬರಿಯರ ಸಾಧ್ಯ ನೆಜ್ಜಿ ಆ ಹಿರಿತನಗೆ ಕೊರ್ಪುನಂಚಿನ ಗೌರವ ಉಂಡತ್ತ ಐನು ಖಂಡಿತವಾದಲ ಕೊರಡು ಮರಣ ಜಿಲ್ಲಲ್ ದಾನೆ ಅಂಡಿ ಎಲ್ಲಿಯ ಬಾಲೆ ಉಂಡತ್ತ ಒಂಜ ಇರ್ನ ಅಪ್ಪೆ ಪೋಡು ಇಜ್ಜಿನ ಯಾನಿ ಪೋಡು ಬಂಡದು ಬಡದಿ ಹಠ ಬತ್ತನಕ್ಕೆ ಗಂಡನಿ ಬಂಡೇರತ್ತ ಬಾಲೆ ಎಲ್ಲಿಯ ಉಂಡತ್ತ ಬಾ ಮರೈತಿಯೇ ಬಾಲೆ ಮಲ್ಲಾಯ ನೆಟ್ಟಾಂಡ್ಲ ಅಪ್ಪೆ ಪಡ ಬಾಲೆನ ಮೀಪಾವಣ ಪುರಾಣಿಕ್ಕೆ ಗೊತ್ತಿಜತ್ತ ಬಣ್ಣಕ್ಕೆ ಬಡದಿಂಚಿನ ಬಣ್ಣೆ ಅವು ಯೂಟ್ಯೂಬ್ ಹಿಡಿದಿಕ್ಕೊಂಡು ಯೂಟ್ಯೂಬ್ ಹಿಡು ಗೊತ್ತಾಪುಂಡು ಬಾಲೆ ನೆಂಚ ಮಲ್ಲ ಮಲ್ಪೊಡುಂದು ಎಂಗ ಮಾಮಿನ ಅಗತ್ಯ ಅಜ್ಜಿ ಯಾನು ಯೂಟ್ಯೂಬ್ ಹಿಡಿದು ಬಾಲೆನ ಮಲ್ಲ ಮಲ್ಪುವೆ ಒಂದು ಆಯರವಲ್ಲಿ ಐಕೆ ಮಾಮಿ ಸಮ್ಮಲೆಗೆ ಮರ್ಮಲ್ ಕೊರ್ಪುಣಂಚಿನ ಗೌರವ ಕೊರ್ಂಡ ಅವಳು ತನ್ನ ಅಪ್ಪೆಮ್ಮಗ ಆ ಗೌರವ ದಿಕ್ಕೇರ ಪ್ರಾರಂಭ ಅತ್ತೆ ಕತ್ತೆಯನ್ನು ಗಂಡನ್ನ ಕರ್ಕೊಂಡು ಫ್ಲಾಟಿಗೆ ಹೋಗುತ್ತಾರೆ ಇವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅನ್ನುತ್ತೀರಿ ಆವತ್ತ ಚಲೋ ಅನ್ನುತ್ತೀರಿ ಆವತ್ತ ಒಂಜಿ ಸಂದೇಶ ಹೊರಡತ್ತ ನಮ್ಮ ಈತು ನಿರೀಕ್ಷೆಡುಗಳ ಜನಕ್ಕಳಿಗೆ ಆವತ್ತು ಇವತ್ತು ಯಾವುದು ಚಲೋವಂತ ತಿಳಿದು ನಡೆಯಬೇಕು ಇವತ್ತ ಆನಿಗೆಲ್ಲ ಇನಿಗೆಲ್ಲ ಹೋವು ಎಟ್ಟೆ ಅಂತ ತೆರಿಯೊಂದು ನಡಪಡು ಇನಿತ ದಿನ ಆವತ್ತು ಇವತ್ತು ಯಾವುದು ಚಲೋವಂತ ತಿಳಿದು ನಡೆಯಬೇಕು ಇವತ್ತ ಅದಕ್ಕೆ ಏನ್ ಮಾಡಬೇಕು ಮನೆಯೊಳಗೆ ತಂದೆ ತಾಯಿಯ ಮಾತು ಕೇಳಿದ್ರ ಊರಿನಲ್ಲಿ ಗುರು ಹಿರಿಯರ ಮಾತು ಕೇಳಿದ್ರ ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ ನಮ್ಮ ನಿಮ್ಮ ಜೀವನ 100 ವರ್ಷ ಸಂಪತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಆವತ್ತ ಇವತ್ತ ಒಳ್ಳೆಯದಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಆವತ್ತ ಚಲೋ ಅಂತಿರಿ ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂತು ಯಾವಾಗ ಕಾಲ ಹಾಳಾತನ ಬಣ್ಪಣೆ ಅಂತ ನಮ್ಮ ದುಮ್ಮದ ಕಾಲೊಡಿತ್ತಿನಟ್ಟಿ ಎಡ್ಡೆಂದನ ಇತ್ಯದ ಕಾಲೊಡಿತ್ತಿನ ಎಡ್ಡೆಂದನ ಅದಿತ್ತೊಂದು ನಮಗ ನೀನು ಮಲ್ಪೋಡು ಐಕೋಸ್ಕರ ಸಂಸ್ಕೃತಿ ಸಂಸ್ಕಾರ ಪಣ್ಪುಣಂಚಿನ ಕಲ್ಪವಡನಂಚಿನ ಅಗತ್ಯ ಉಂಟು ದುಮ್ಮುದಿನ ಮೂಢ ನಂಬಿಕೆಲೇನು ಬುಡ್ಕ ನಮ್ಮ ಏನಂಡ ಪೋಣಗ ಹುಚ್ಚೆ ಎದುರು ದಿಕ್ಕಿಣದಾಂಡ
ನಮ್ಮ ಅಪಶಕುನ ಅಂದ ಎನ್ನು ಬಾ ಒಬ್ಬ ಕಡೆ ನಮ್ಮ ಲೆಕ್ಕನೆ ಪುಚ್ಚೆ ಓಡೆಗ ಪಿದಾಡ್ದನ್ನು ಅನ್ಬಿಟ್ಟು ನಮ್ಮ ಸೀದಾ ಹೋಗು ಅತ್ತಂಡ ಕೇರಿ ದಿಕ್ಕಂಡ ಎಡ್ಡೆ ಮುಂಗುಸಿ ದಿಕ್ಕಂಡ ಹಾಳು ಬೊಕ ಐಡ್ದಲ ಮಲ್ಲ ನಮಗೆಲ್ಲವ ಮಲ್ಪ ಪಾಪ ಕರ ಮಾರೋಣಕ್ಲು ತಿಕ್ಕಂಡ ಅಪಶಕುನ ಅಂದ ನಮಗೆ ರೆಪ್ಪೊಂಡು ವಿಧವೆ ಪೊಂಜೋಣಕ್ಲು ತಿಕ್ಕಂಡ ಅಪಶಕುನ ಅಂದ ನಮ್ಮದೇನು ವಿಧವೆ ಪೊಂಜೋಡಲ್ಲ ದೇವೇರುಲ್ಲಿರು ಬಂದುಲೆ ಅವು ಅಪಶಕುನ ಅಂದ ನಮ್ಮ ಏಪಲ ತಿರಿಯರ ಬಲ್ಲಿ ಕರ ಮಾರೋಣಕ್ಲು ಬಂಗೋಡು ಬೆಂದದು ಇಲ್ಲಿಲ್ಲಡೆ ಬೇಯ್ಪಾವಣಂಚಿನ ಒಂಜಿ ವಸ್ತುನು ಶ್ರಮ ಬಡದು ಕೊಣದು ಮಾರುಣಂಚಿನ ಅಕ್ಲು ಎದುರು ದಿಕ್ಕೇರ್ನ ನಮ್ಮ ಪುಣ್ಯ ಐ ನಮ್ಮ ಅಪಶಕುನ ಅಂದ ಎನ್ನಿರಬಲ್ಲಿ ಏರಾಂಡ ಕಂಡಾಬಟ್ಟೆ ಲಂಚದೆ ತೊನ್ನ ಅಧಿಕಾರಿ ಅತ್ತಂಡ ರಾಜಕಾರಣಿ ಎದುರು ತಿಕ್ಕಂಡ ಪೊದುಮಿ ಇದುವರು ಐಕ ಮೂಲ ನಂಬಿಕೆಯನ್ನು ದೀವನ್ಗ ಮೂಢ ನಂಬಿಕೆಯನ್ನು ಬುಡ್ಕ ನಮ್ಮ ಎಂಕಿನಿ ಬಾರಿ ಖುಷಿ ಅಂಡ ಸಭಾ ಕಾರ್ಯಕ್ರಮ ಬಾರಿ ಬೇಗ ಮುಗಿತಾರೆ ನಿಖಿಲ್ ಯಾನೊಂಜಿ ಅಂದಾಜಿ ನೀ ಶುರುವಾಣಗ 11 ಗಂಟೆ ಒಂದು ಗಿರದಿತ್ತೆ ಅಂಡ ಮೂಳು ಕೋಡೆಡ್ದು ಮುರಂಡು ದೊಕಣೆ ಕ್ರಮ ಪ್ರಕಾರ ಒಂದುಂಡು ಬಂದುಲೆ ಅವು ಬಾರಿ ಖುಷಿ ದೇವರ ನೆಲೆ ಆತೇರಂದೇ ಅರ್ಥ ಎಂಚಿನ ಅತಿಥಿ ಸತ್ಕಾರ ಈತ ಬ್ರಹ್ಮ ಕಲಶಕ್ಕೆ ಪೋತನಮ ಹೀರೆ ಬಂಡಾಡಿದ ಬ್ರಹ್ಮ ಕಲಶದ ಆತ ಶಿಸ್ತುಬದ್ಧ ವ್ಯವಸ್ಥೆ ಎಂಕಲು ಓಲ್ಲದೂತಿ ಏತ್ ಓಲ್ಲ ಕನ್ಫ್ಯೂಷನ್ ಇಜ್ಜಿ ಆ ಒಂಜಿ ಅಡಿಗೆ ಕೋನಡು ಬಳಸುನ ಅಪ್ಪೆಲ್ಲು ಬುಡ್ಲೆ 1 ಲಕ್ಷ 2 ಲಕ್ಷ ಕುರ್ದು ಕಲಶ ಸೇವೆ ಮಲ್ಪುನಕಲಿಗೆ ನಮ್ಮ ಗೌರವ ಕೊರ್ಪ ಅತೇ ಗೌರವ ಮೂಲ ಕರ ಸೇವೆ ಮಲ್ತನಕ್ಲೆಗ್ಲ ತಿಕ್ಕೊಡು ಆ ವೆಹಿಕಲ್ ಪಾರ್ಕಿಂಗ್ ದ ಫಸ್ಟ್ ಗೋರಿ ಉಳ್ತೊಂದಿರತ್ತ ಹಿರಿಯಾರು ಆರೇ ನಲ್ಪಡ್ದು ಸ್ಟಾರ್ಟ್ ಆವೋಡು ಪಾಪಾರೆ ಗೊಂಜಿ ಕಾರ್ಯಕ್ರಮ ಅಲ್ಲ ಇಜ್ಜೆ ಅಡಿಗೆ ಕೋನಡಿತ್ತನಕ್ಲೆಗಿ ಅಕ್ಲೆಗಿ ಪಾರ್ಕಿಂಗ್ ದಕ್ಲೆಗಿ ಪ್ರತಿ ಒರಿಯಗ್ಲ ಗೌರವ ತಿಕ್ಕೊಡು ಬಂದುಲೆ ಸಮಾಜಡು ಅಬ್ರಾಹಂ ಲಿಂಕನ್ ಅಮೆರಿಕದ ಅಧ್ಯಕ್ಷ ಆದ ಪ್ರಮಾಣ ವಚನ ಸ್ವೀಕಾರ ಮಲ್ಪುಣಗ ಪಿರಾವಡದೊರೆ ಲಕ್ಕದೊಂದು ಬಂಡೆಗೆ ಈನೆ ಅಮೆರಿಕದ ಅಧ್ಯಕ್ಷ ಆದಿ ಪಾಂಡ ನಿನ್ನ ಅಮ್ಮೆಯನ್ನ ಜೋಡು ಬೊಲ್ಲುದನೆ ಈ ಜೋಡು ಬೊಲ್ಲುನ ನಮಗೆ ಅದನಗ ಬಂಡೆಗೆ ಆಯ್ತಲ್ಲ ಜೋರು ಮಲ್ಪೆರೆ ಬೋತಿಜಿ ಆಯ ಬಂಡೆ ಯಾನ ಜೋಡು ಬೊಲ್ಲುನ ಮಗೆ ಬಂಡಿರಂಕೆ ಹೆಮ್ಮೆ ಉಂಡು ಕಾರಣದಾನೆ ಎನ್ನ ಅಮ್ಮೆರು ಬೊಲ್ಲುದನ ಒಂಜಿ ಜೋಡು ಈತಿನಟ ಮಿಸ್ಟೇಕ್ ಬತ್ತಿಜ್ ಕಂಪ್ಲೇಂಟ್ ಇಜ್ ನಿನ್ನ ಜೋಡು ಸರೀಜಿಂದ ಪಂಡ್ಲ ಜೋಡು ಬೊಲ್ಲುನ ಮಗಕ್ಕೆ ಜೋಡು ಬೊಳ್ಳಿಯರ್ಲ ಗೊತ್ತುಂಡು ಕಾರ್ಯಕ್ರಮ ಅದು ಕೊರ್ದು ಬೋಲ ಪೊಲ್ಲುದು ಗೊರಪೆ ಬಂಡೆಗೆ ತುಲೆ ಅಮ್ಮೆರ್ನ ವೃತ್ತಿದ ಬಗ್ಗೆ ಹೆಂಚಿನ ಗೌರವ ಇತ್ತಿನ ಅಂಡ ಇನಿತ್ತ ಜೋಕ್ಲೆಗೆ ಎನ್ನ ಅಪ್ಪೆ ಕೂಲಿ ಕೆಲಸಕ್ಕೆ ಬೋಪುಣೆ ಎನ್ನ ಅಪ್ಪೆ ಬೀಡಿ ಕಟ್ಟುನೆ ಎನ್ನ ಅಮ್ಮೆರು ಕಂಡದಪ್ಪೆರ ಬೋಪುಣೆ ಎನ್ನ ಅಮ್ಮೆರು ಬಜ್ಜೆದೆಪ್ಪೆರ ಬೋಪುಣೆ ಪಣ್ಪುಣ ಅತ್ತು ಸ್ವಾಭಿಮಾನ ಉಂಡ ವೃತ್ತಿ ಗೌರವ ಉಂಡ ದಾಯಿ ಸ್ಟೇಟಸ್ಗೆ ತೊಂದರೆ ಆಪುಂಡು ನನ್ನತ್ತ ಜೋಕ್ಲೆಗೆ ಪನೋಡು ಪ್ರಾಮಾಣಿಕವಾದ ಕಜವಾಡಿ ಪುನಾಯಕಲ ಗೌರವ ಕೊರಿಯರ ಸುರೂಕು ಕಲ್ಪು ಮಗ ಗೌರವ ಕೊರಿಯರ ಸುರೂಕು ಕಲ್ಪು ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ ಮತ್ತೊಂದು ನನ್ನನ್ನು ಹೊತ್ತ ಭಾರತ ಮಾತೆ ಈ ರಡ್ಡಕ್ಕೆ ಯಾನ ಏಪಲ ದ್ರೋಹ ಮಲ್ಪುಜಿಂದ ನಮ್ಮ ಜೋಕ್ಲೆಗೆ ಏಪ ಗೊತ್ತಾಪುಂಡು ಆನಿ ನಿಜವಾಯಿನಂಚಿನ ಎಜುಕೇಶನ್ ತಿಕ್ಕಣಂದ ಅರ್ಥ ಬಾಕಿ ಪೂರ ತಿಕ್ಕಣೆ ಸರ್ಟಿಫಿಕೇಟ್ಲ ಮಾರ್ಕ್ಲ ಮಾತ್ರ 1ನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದ ಬಾರಿ ಓದ್ಬೇ ಮಗೆ ಸೋಷಿಯಲ್ ಡೆಡ್ಡೆ ಮಾರ್ಕು ಕಾಂಡೆ 3 ಗಂಟೆ ಲಕ್ಕದಕ್ಕೆ ಏನು ಬೇಣ ದಂಡೆತ್ತಿ ಕುಂಡೆತ್ತಿ ಪಾಪ ಬಾಯ್ಪಾಟ ಅನ್ಕೊಂತೀವಿ ಆಯ ದಂಡೆತ್ತಿ ಬೋದು ಆತನ ಬಿ ಕುಂಡೆತ್ತಿ ಬೋದು ಆತನ ಅವು ನಾಲೆಜ್ ಸಿಲೆಬಸ್ ಬೇತೆ ಎಜುಕೇಶನ್ ಬೇತೆ ಈ ಭ್ರಮೆ ನಂಗೆ ಸುರುಕು ಬಿದಾಯ ಬರೋಡು ಸಿಲೆಬಸ್ ಬೇತೆ ಎಜುಕೇಶನ್ ಬೇತೆ ಸಾಲೆಡ್ತಿಕ್ಕುನೆ ಸಿಲೆಬಸ್ ಒಂದು ಬಸ್ಸು ಬೆಂಗಳೂರಿನಿಂದ ಹೊರಟು ಉಪ್ಪಿನಂಗಡಿಗೆ ತಲುಪಲಿಕ್ಕೆ 6 ಗಂಟೆ ಬೇಕಾದರೆ ಮೈಸೂರಿನಿಂದ ಸುಳ್ಯಕ್ಕೆ ತಲುಪಲಿಕ್ಕೆ ಎಷ್ಟು ಗಂಟೆ ಬೇಕು ಕಂಡು ಹಿಡಿ ಆತಿ ಬಸ್ ಪಂಚರ್ ಆಡದಾನೆ ಅಲ್ಲಿ ಪೊಡುಂದ ಇಟ್ಟಿಜ್ಜಿ ಅಪಕ ಕುಳ್ಳು ಒಂದು ಟೀಚರ್ಗೆ ಫೋನ್ ಮಲ್ಪೆರ ಹಾಕೊಂಡ ಈಗ ಲೆಕ್ಕ ಸರಿ 6 ಗಂಟೆಯಲ್ಲಿ ತಲುಪಬೇಕಿತ್ತು ಇಲ್ಲಿ ಪಂಚರ್ ಆಗಿದೆ ಈಗ ಅಂತ ಆಡೋದು ಅವು ಇಜ್ಜಿ ಡ್ರೈವಿಂಗ್ ಸ್ಕೂಲ್ ಕಲ್ಪಾವಣೆ ಇಂಚಿನ ಕ್ಲಚ್ ಎಂಚ ಬ್ರೇಕ್ ಎಂಚ ಆಕ್ಸಲೇಟರ್ ಎಂಚ ಅಂದ್ ಮಾತ್ರ ಇಂಚಿನವಳೇ ನಿಕ್ಕು JCB ಎದುರು ತಿಕ್ಕೊಂಡು ಇಂಚಿನವಳೇ ನಿಕ್ಕು ಲಾರಿ ಎದುರು ತಿಕ್ಕೊಂಡು ಇಂಚಿನವಳೇ ನಿಕ್ಲಿಕ್ಕೆ ಬೊಗ್ರೆ ಎದುರು ತಿಕ್ಕೊಂಡು ಆತನ ಇಂಚಿನ ಆಡ ಪೋಣಗಣೆ ಉಗ್ರೆ ವರ್ಪೆ ಎಂದು ಹೊಂಪೇರ ಅವು ಸನ್ನಿವೇಶ ಐಕ ಬದಲಾವಣೆ ಮಾಡ್ತಂದು ಐಕ ಒಂಜಿ ಡಾಕ್ಟ್ರಿಗೆ ಫೋನ್ ಬತ್ತನೆ ಎಂಜಿನ ಎನ್ನ ಬಾಳದ ಬಂಜಿದೊಲ್ಲ ಎಲ್ಲಿ ಬೋತುಂದು ಆಯ್ತಾ ಅನ್ಕೊನಿ ಡಾಕ್ಟರ್ ಬಂದಿರು ಎಂಚಿನಮ್ಮ ಕರೆಕ್ಟ್ ಮಾಡಲಿ ಬಾಳದ ಬಂಜದಲ್ಲ ಎಲ್ಲಿ ಬೋತುಂಡಿ ಎಂಚಿನ ಅಲ್ಕೊಂಡು ಅಯ್ಯೋ ದೇವರೇ ಅರ್ಧ ಗಂಟೆ ಬರೀಯರೆ ಮುಳ್ಳು ಸುಮಾರು ಜನ ಉಳ್ಳಿರತ್ತ ಬ್ರೆಡ್ ಪೊರ್ಲು ಕಾಯ್ತದು ಒಂತೆ ತೀರ್ನ ನೆಯ್ ಮುಟ್ಟದು ಬಾಳದ ಬಾಯ್ದ ಕಾಯ್ತಲ್ಲ ಪತ್ತೊಂಡ್ಲೆ ಕಮ್ಮೆನಾಗಿ ಎಲ್ಲಿ ವಾಪಸ್ ಬರುವುದು
ಅರ್ಧ ಗಂಟೆ ಕರೆದು ಪೋನಾಗ ಬಾಳೆದ ಬಾಯದ ಕೈತಲ್ಲಿ ಲೋಟೆದ ಪೇರು ಬಾಡ್ದು ಮತ್ತೊಂದಿರು ಡಾಕ್ಟ್ರಿಗೆ ಏರ್ನು ಕಂಡ ಬಟ್ಟೆ ಬಾಸೆ ಕೆಟ್ಟನಕ್ಲಿ ಬ್ರೆಡ್ಡು ಪೇರು ಹೋಗುತ್ತೀಜ ನಿಕ್ಲಿ ನಾನಲ್ಲ ಬ್ರೆಡ್ ಅದ ಮತ್ತೊಂಡ್ರೆ ಬಣ್ಣೆ ಮಣ್ಣಾಗ ಬಾಳೆದ ಅಪ್ಪೆ ಉಂಟು ಅಯ್ಯೋ ದೇವರೇ ಎರಡು ಪಾತ್ರದ ಫೋನ್ ದೀನೆ ಆತೆ ಎಲಿನ ನಾಡೊಂದು ಪುಚ್ಚೆ ಗೊತ್ತು ಇದು ಫಸ್ಟ್ಗೆ ಪುಚ್ಚೆ ಬರೋಡ್ಚ ಅಂಚ ಪೇರು ಬತ್ತೊಂದು ನೀನು ಸಂದರ್ಭಕ್ಕೆ ಸರಿಯಾದ ಜೀವನನು ಆ ರೀತಿ ಚೇಂಜ್ ಮಲ್ತೊಂದು ಬೋರ್ಡು ಬಂದ್ಬಿಡೇನು ಗೊತ್ತಿಪ್ಪುಂಡು ಇಜ್ಜಿ ನಾಡ ಸಮಸ್ಯೆ ಆಗ್ಬಿಡು ಒಂಚಾಲ ಟೀಚರ್ ಬಂಡೇರು ಯಾರಾಬೋದು ಕೊಳ್ಳುದೇರು ಇಕಲಾ ಇಲ್ಲಿ ಬರ ಯೋಗೀಶ ಇವರಿಗೊಂದು ಬೊಂಡ ತಾವಂಡ ಯೋಗೀಶೆ ಬೊಂಡ ಕೊಂಡೇರೆ ಬಲ್ತಿ ಗೇಟ್ ದಾಡೆ ಕೊಣಕ ಬಂಡೇರೆ ಯೋಗೀಶ ಕೆತ್ತಿತ ಪಂಡ ಕತ್ತಿ ಇಜ್ಜಿ ಶಾಲೆ ಯೋಗೀಶೆ ಬತ್ತೆ 10 ನಿಮಿಷ ಕರೆದು ಮಾಸ್ಟ್ರಿಗೆ ಕುಳ್ಳುನಾರಿಗೆ ರಡ್ಡ ಕೆತ್ತಿಯವರೊಂದು ಟೀಚರ್ ಕೇಳಿದ್ರು ಬೊಂಡ ಎಲ್ಲಿ ಉಂಟು ನೀವು ಹೇಳಿದಲ್ಲ ಕೆತ್ತೀತಾ ಫಸ್ಟ್ದ ಬೊಂಡ ಪೋತು ಕೆತ್ತಿ ಮಾತ್ರ ಇನ್ನು ನಮ್ಮ ಮೆಮೊರಿ ಕಾರ್ಡ್ ಉಂಡು ಎಂಚೆಂಚಿನ ಉಂಡು ಮೆಮೊರಿ ಎಜ್ಜಿ ನಮ್ಮನೇ ಮೊಬೈಲ್ದ ನಂಬರ್ ರೀಚಾರ್ಜಿಗೆ ಪೋಣಾಗ ನಮ್ಮ 948 ಚೂರುಂತಲೇ 948 ನಮ್ಮ ಮೊಬೈಲ್ನೇ ನಮ್ಮ ಮಿಸ್ ಕಾಲ್ ಕೊರದು ನಾಡುನೆ ಓಳು ಬೊಬ್ಬೆ ವಾಡೊಂದುಂಡು ತೂಣಗ ಮಂದಿರದ ಎಡೆಟ್ಟು ನೆತ್ತ ಎಡೆಟ್ಟು ಪುರ ಒಂದಿಪ್ಪುಂಡು ಮೆಮೊರಿ ಕಾರ್ಡ್ ಮಾತ್ರ ಮೆಮೊರಿ ದೂರ ಆತುಂಡು ದಾಂಡ ಹಿರಿಯಕಲ 4 ಜನ ಇತ್ತು ನಡೆದವರ ಒಂಜಿ ಪುಣ ಅಂಡಲ ಬರ್ಕತ್ತಡು ಸ್ಮಶಾನಕ್ಕೆ ಪೋವೊಂದುಂಡು ಬಂದುಲೆ ನಾನು ಒಂಜಿ 10 ವರ್ಷ ಪೋವಾಡು ಇಲ್ಲಲ್ಲ ಮರಣಾಯಿ ಪೆಟ್ಟಿಗೆ ಆ್ಯಪ್ ಡೌನ್ಲೋಡ್ ಮಲ್ಪಡಪ್ಪ ಆ ಆ್ಯಪ್ಗೆ ಉಂಡು ಗಂಡು ಹೆಣ ಆದರೆ 1 ಹಣ್ಣು ಒತ್ತಿ ಹೆಣ್ಣು ಹೆಣ ಆದರೆ 2 ಹಣ್ಣು ಒತ್ತಿ ಕರ್ಮರ್ ಸಾಕಾದರೆ 3 ಹಣ್ಣು ಒತ್ತಿ ಚಿಪ್ಪಿ ಬೇಕಾದರೆ 4 ಹಣ್ಣು ಒತ್ತಿ ಮಡಲು ಸೇರಿಸಬೇಕಾದ್ರೆ 5 ಹಣ್ಣು ಒತ್ತಿ ಪೆಟ್ರೋಲ್ ಹಾಕಬೇಕಾದ್ರೆ 6 ಹಣ್ಣು ಒತ್ತಿ ಬೂದಿ ಬೇಕಾದರೆ 7 ಹಣ್ಣು ಒತ್ತಿ ಕಾಳಿ ಎಲುಬು ಸಾಕಾದರೆ 8 ಹಣ್ಣು ಒತ್ತಿ ಬಣ್ಣಗ ನೆಟ್ವರ್ಕ್ ಪೊಂಡ ಪುನಃ ಅವಳೇವಾಗಿ ಆತು ಎಡಿಕ್ಟ್ ಆದ ಪೋತಾತನಮ್ಮ ಈ ಅಡಿಕ್ಷನ್ ಹಿಡಿದು ಬಿದಾಯ ಬರೋಡು ನಮ್ಮ ಫಸ್ಟ್ಗೆ ಅಡಿಕ್ಷನ್ ಮುರಾಣಂಜಿ ಗಲಾಟೆ ಅನ್ನಗ ಒಂಜಿ 2-3 ದಿನ ನೆಟ್ವರ್ಕ್ ಎತ್ತೇರಿ ದಕ್ಷಿಣ ಕನ್ನಡ ಈತು ಸೋಕುದ ಸಂಸಾರ ಬಂಧನ ನಮ್ಮ ಓಡಿದಿರ ಕಂಡನಿ ಬಾತಿರ್ನಿ ಕಂಡನಿ ಓಡಿದಿ ಏನ್ ಚಳ್ಳ ಏಪ ಒಂದು ಕಟ್ ಮಲ್ಪಾಯಿನಿ ಅಂದ ತೂತು ನಿಜ್ಜಾನು ಒಂದು ಐಬ್ರೋ ಸೋಪೆ ಸೇಪ್ ಮಲ್ಪಾಯಿನಿ ಮುರಣಿ ಅಂದ ಮೂಲೊಂಜಿ ಕೆಡು ಇತ್ತು ಅವು ಪೋಂಡ ದಯಮಲ್ತದು ವಾರಗು 2 ದಿನ ನೆಟ್ವರ್ಕ್ನೇ ಆಫ್ ಮಲ್ತು ಬಿಡು ನಮ್ಮ ಅರ್ಧ ಸರಿಯಪ್ಪ ಅಂದ ತದುಲಿ ಅರ್ಧ ಸರಿಯಪ್ಪ ನಮ್ಮ 2 ದಿನ ಐಕಿನಿ ಮೂಳು ಕಾರ್ಯಕ್ರಮ ನೆತ್ತ ಕ್ರಮ ಪ್ರಕಾರನೇ ನಡತೊಂದು ಮಂಡ ಸುಬ್ರಹ್ಮಣ್ಯ ದೇವರು ಷಣ್ಮುಖ ದೇವರು ನೆಲೆ ಆತೇರಂದೇ ಅರ್ಥ ಮೂಳು ಇಜಿನಾಡ ದೂಡು ನಿಕ್ಲು ಇಲ್ಲಿದಂಡ ಡ್ಯಾನ್ಸ್ ಇಜ್ಜಿ ಪುಣ್ಯೋಡು ತೊಂದರೆಜ್ಜಿ ನಮ್ಮ ಮಲ್ಲಾಕ್ಲು ಒಂತೆ ಕಾಪುಗ ತೊಂದರೆಜ್ಜಿ 6 ಗಂಟೆಗೆ ಜೋಕಲ್ನ ಮೇಕಪ್ ಮಲ್ತದು 11 ಗಂಟೆ ರಾತ್ರಿ ಮಟ್ಟ ಸಭಾ ಕಾರ್ಯಕ್ರಮ ಆ ಭಾಷಣ ಮಲ್ಪುನಾರು ಮೂಳು ಏತ್ ಲಿಮಿಟೆಡ್ ಏತ್ ಶೋಕಡೆ ಪಾತಿರಿ ಇಜಿ ನಂಡದೋಡು ಬಾಪ ಜೋಕುಲು ಕಾತೊಂದುಲ್ಲ ಬಡಾಪುಂಡು ಮೇಕಪ್ ಆತಂಡು ಜೋಕುಲೆ ನಿದ್ರೆ ಬರ್ಪುಂಡು ಅಪ್ಪೆಮ್ಮೆ ಉಳ್ಳೇರು ಇಂದು ಜಾಕಲು ಭಾಷಣ ಮಲ್ಪೇರ ಸುರು ಮಲ್ಪೇರು ಬಹುಶಃ ಕರ್ನಾಟಕ ಸರ್ಕಾರ ಬಹುಶಃ ಧಾರ್ಮಿಕ ದತ್ತಿ ಇಲಾಖೆ ಬಹುಶಃ ಉಳತ್ತೋಡಿ ಬಹುಶಃ ಶ್ರೀ ಷಣ್ಮುಖ ದೇವಸ್ಥಾನ ಬಹುಶಃ ಹಿರೇಬಂಡಾಡಿ ಬಹುಶಃ ಈ ಭವಿಷ್ಯವಣ್ಯ ರಾಕ್ಲೇನ್ಲೆ ಪುಣಿ ನಮ್ಮ 1 ಗಂಟೆ ಭಾಷೆ ನೋಡಿ 55 ನಿಮಿಷಲ ಭವಿಷ್ಯನಿ ಟೀಚರ್ ಬತ್ತು ನಿಲ್ಕೀರು ಓ ಭವಿಷ್ಯ ಒಂದುಂಡಾತೀನ ನಾನು ಅಷ್ಟಮಂಗಲ ಅವಡು ಹಿಡ್ದೊಕ್ಕ ಬಾಳಾಳಯ ಸ್ಥಾಪನೆ ಅವಡು ಹಿಡಿದು ಬೊಕ್ಕತ ಜೀರ್ಣೋದ್ಧಾರ ಸಮಿತಿ ಒಂದು ಲೇಟ್ ಹಾಕೊಂಡು ಬಂದಿರು ಭಜೆ ಬಾಡ್ದು ಎತ್ತಿ 11 ಗಂಟೆಗೆ ಈಗ ನಿಮ್ಮ ನಿರೀಕ್ಷೆಯ ಕಾರ್ಯಕ್ರಮ ಅಂಗನವಾಡಿ ಪುಟಾಣಿಗಳಿಂದ ಈಚಾರ ಇತ್ತನ ಕಂಡೊಡೆ ಲಾಯ್ತೊಂದು ಬೂರೊಂದು ಬತ್ತದು ಸೀದಾ ನಮ್ಮದೆಲ್ಲ ಓ ರಾಮ ಒಂದು ಮುಳ್ಳು ರಾಜೇಶ ಮುಳ್ಳು ತೆಗಿ ರಾಜೇಶ ಒಬ್ಬೋ ಎಂತ ಮುಳ್ಳು ನಾಚಿಕೆ ಮುಳ್ಳು ಮಕ್ಕಳೆಲ್ಲ ಇಷ್ಟ ಈಗ ಫಸ್ಟ್ ಡ್ಯಾನ್ಸ್ ನಮ್ಮದೆಲ್ಲ ಫಸ್ಟ್ ಡ್ಯಾನ್ಸ್ ನಮ್ಮದು ಅಕ್ಕ ಚಿಲಿಪಿಲಿ ಗಿಳಿಕಿ ಗಿಳಿಗಿಳಿ ಡ್ಯಾನ್ಸಲ್ಲಿ ನೃತ್ಯ ಮಾಡುವವರು ಮಕ್ಕಳು ಈಗ ದಿನೇಶ ರಮೇಶ ರಾಜೇಶ ವಿಘ್ನೇಶ ಮತ್ತೆ ಹುಡುಗಿಯರ ಹೆಸರು ಗೀತಾ ಶ್ವೇತಾ ವನಿತಾ ದೂರೋಡ್ತುನಗ ಪ್ರೇತ ಆತ ಬರ್ತಾತ ಜೆತ್ತನ ಜೋಕಲ್ನ ಕಚ್ಚ ಕಂಪ್ಲೀಟ್ ಚಂಡಿ ಆತ ಆ ಜೋಕ್ಲನ್ನು ಕೊಡೋದು ಉಂತಾಳಗೆ ಸ್ಟೇಜ್ ಇಡೀ ಪದ್ಯ ಏನಟ್ಟ ಬಾಲೆ ತೂಪಣೆ ಅನ್ನು ಓಳು ಉಳ್ಳೆಂದಿ ಒಂದು ಬರೋದಾಯ್ತಾ ಐಟ್ಟಲ್ಲ ಒಂಜಿ 2-3 ಜೋಕಲ್ನಲ್ಲಿ ಪೂಜಾ ಅವಂಚ ಕೈಗಾಟ ತೂಪಣ ಅಂದಾಜಿ 8 ಜನ ಅವನು
14 ಕಿಲೋ ಬೀನ್ಸ್ ಕೊಣತ್ತಿಂಡಿ ಯಾವಾಳ ಹತ್ತನೆ ಸೇರ್ಸಾವಡವ ಆಯ್ತು ಅಪ್ಪೆಮ್ಮ ಕೊಂಚ ಆಸೆ ಎತ್ತ ಪಾಪ ಆ ಅಪ್ಪೆಮ್ಮೆ ನಿದ್ರೆಡಿಂಚ ಪೂರ ಆಡಾದ ಜೋಕ್ಲೇನು ಮೋನೆಗೆ ಪೂರ ಪಚ್ಚಲ್ಲ ನೀರು ಪಾಡ್ದು ಪಿರನಾಳು ಸರ್ತಿ ಕುರ್ಕಾದು ಈ ಅರಿಷ್ಟ ಬರ್ಪುಣಕ್ಕೆ ತುಂಬು ಬಾಟ್ಲಿ ಮಲ್ಪತ್ತ ಅಂಚ ಪೂರ ಮಲ್ತದು ಕೊಣದು ಉಂತಾದು ಚಂದ ಮಾಡ್ಬೇಕು ಬಿಟ್ಟ ವಿಡಿಯೋ ಮಾಡ್ತೀನಿ ಚಂದ ಮಾಡ್ಬೇಕು ಬಿಟ್ಟ ವಿಡಿಯೋ ಮಾಡ್ತೀನಿ ಆ ಬಾಲೆ ಬಂದ್ಬಿಟ್ಟು ಕಚ್ಚ ಬೆಚ್ಚಾತ ನಮ್ಮ ಮುಳು ಕಚ್ಚ ಬೆಚ್ಚಾತ ನತ್ತ ಮುಳು ಆಜಿ ಗಂಟೆ ಹಿಡಿದು ಬಕ್ಕದ ಪೂರದ ಕಚ್ಚೆಡೆ ಇಜ್ಜ ಬೊಕ ಬೆಚ್ಚ ಒಂದೇ ಗುಳ್ಳುಂಡ ಓ ದೇವರೇ ಅಂಗನವಾಡಿದ LKG UKG 1ನೇ 2ನೇ 3ನೇ ಕ್ಲಾಸ್ ಟೀಚರ್ನಕ್ಲೆಗೆ ಏತ ಕೈ ಮುಗಿಲ್ದಲ್ಲ ಯಾವಂದು ದೇವರೇ ಅಗಲು ಮಲ್ಪುಣ ಬಂಗ ದೇವರೇ ಭಯಂಕರ ಬಂಗ ಒಂಜಿ ಪದ್ಯ ಕಲ್ಪ ಇರ್ನ ಇಂಜಿನ ಪದ್ಯ ದೇವ ನಿನ್ನ ಬೇಡುವೆ ಕಾಯು ದೂರ ಮಾಡದೆ ದೇವ ನಿನ್ನ ಬೇಡುವೆ ಕಾಯು ದೂರ ಮಾಡದೆ ಶಕ್ತಿ ನೀಡು ಬಾಳುವಂತೆ ಸತ್ಯ ಧರ್ಮ ಮೀರದೆ ಶಕ್ತಿ ನೀಡು ಬಾಳುವಂತೆ ಸತ್ಯ ಧರ್ಮ ಮೀರದೆ ಸೂರ್ಯನಾಗಿ ಮೇಲೆ ಚಲಿಸಿ ಕತ್ತಲನ್ನು ಹರಿಸುವೆ ಸೂರ್ಯನಾಗಿ ಮೇಲೆ ಚಲಿಸಿ ಕತ್ತಲನ್ನು ಸರಿಸುವೆ ಮೋಡವಾಗಿ ನೀರ ಸುರಿಸಿ ಲೋಕ ಕಣ್ಣ ಉಳಿಸುವೆ ಮೋಡವಾಗಿ ನೀರ ಸುರಿಸಿ ಲೋಕ ಕಣ್ಣ ಉಳಿಸುವೆ ಪ್ರಾಣವಾಯುವಾಗಿ ಸುಳಿದು ಕಾಣದಂತೆ ಕಾಯುವೆ ಪ್ರಾಣವಾಯುವಾಗಿ ಸುಳಿದು ಕಾಣದಂತೆ ಕಾಯುವೆ ತಂದೆ ನಿನ್ನ ಮಹಿಮೆಯ ಹೇಗೆ ನಾನು ಮರೆಯುವೆ ನಿನ್ನ ಮಹಿಮೆಯ ಹೇಗೆ ನಾನು ಮರೆಯುವೆ ಈ ಲೋಕ ನೀನು ಇರುವ ಸುಂದರ ದೇವಾಲಯ ಈ ಲೋಕ ನೀನಿರುವ ಸುಂದರ ದೇವಾಲಯ ಒಳಗೆ ಕುಳಿತು ನಿಡಿವೆಯಂತೆ ಇದರ ಎಲ್ಲ ನಾಡಿಯ ಒಳಗೆ ಕುಳಿತು ನಡೆಯುವಂತೆ ಇದರ ಎಲ್ಲ ನಾಡಿಯ ಇದರ ಸೇವೆ ನಿನ್ನ ಸೇವೆ ಎಂಬ ಋಷಿವಾಣಿಯ ಇದರ ಸೇವೆ ನಿನ್ನ ಸೇವೆ ಎಂಬರು ಶಿವಾಣಿಯ ಬೇಡುವೆವೋ ಹರಸು ನಮ್ಮ ನಾವು ಕಲಿತ ಶಾಲೆಯ ಬೇಡುವೆವು ಹರಸು ನಮ್ಮ ನಾವು ಕಲಿತ ಶಾಲೆಯ ಎಂಚಿನ ಪದ್ಯ ಆಂಡಲ ಟೀಚರ್ ಜೋಕ್ಲೆನ ಎದುರು ಬಿಡ್ದು 6 ಸಭೆಟ್ಟು ಚರ್ಮುಡಿದೀನಿ ರಬೋ ಪೂಜೇರು 6 ಒಂಜಿ ಟೀಚರ್ ಆಪೆದ ಬುಡಕ್ಕೆ ಒಂಜಿ ಟೀಚರ್ ಈ ಪೆದ ಬುಡಕ್ಕೆ ಹೋದು ಶುರು ಮಲ್ಪೇರು ಅಮ್ಮ ತಾಯಿ ಹಿರೇಬಂಡಾಡಿಗೆ ಚಂಡಮುಂಡರು ಬಂದರು ರಕ್ಷಿಸು ದೇವಿ ಮಹಾತ್ಮೆ ನನ್ನಂದು ಟೀಚರ್ ಅಡ ಸೂಟ ಅಂಡ ಟೀಚರ್ ಅತ್ತ ಮಾರ ಪದ್ಯಡೆಂಚ ಬರ್ಪುಂಡು ಅಂಚನೆ ನಲಿಪುಳೆಯಿಂದ ಆರ ಅವಳು ಉಂತುದು ಜೋಕ್ಲೆಗೆ ಸೂಚನೆ ಕೊರ್ಪುಣಿ ಆ ಜೋಕುಳ ಇನ್ನು ತೂದು ಚಾಲ್ಪುಣಿ ಟೀಚರ್ ಚಂಡಮುಂಡೆ ರತ್ತು ಟೀಚರ್ ನಾಚಬೇಡ ದಾರಿ ನಿನ್ನ ಮಾವ ಬಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇನ್ ತಂದನ ನಾಚಬೇಡ ನಾರಿ ನಿನ್ನ ಮಾವ ಬಂದನ ನಾಚಬೇಡ ನಾರಿ ನಿನ್ನ ಮಾವ ಬಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇನ್ ತಂದನ ಹೊರಗೆ ಬಂದು ನೋಡು ನಿನಗೆ ಏನೇನ್ ತಂದನ ಗೆಜ್ಜೆ ತಂದನ ಕಾಲಿಗೆ ಗೆಜ್ಜೆ ತಂದನ ಗೆಜ್ಜೆ ತಂದನ ಕಾಲಿಗೆ ಗೆಜ್ಜೆ ತಂದನ ಹೊರಗಡೆ ನೀನು ಬಾರಿ ಹೊರಗಡೆ ನೀನು ಬಾರಿ ನಿನ್ನ ಅಂದದ ಕಾಲ್ಗಳ ತೋರೆ ನಿನ್ನ ಅಂದದ ಕಾಲ್ಗಳ ತೋರೆ ಗೆಜ್ಜೆ ಅಂದ್ರೆ ಹೀಗೆ ಮಾಡಬೇಕು ಕಾಲಂದ್ರೆ ಹೀಗೆ ಮಾಡಬೇಕು ದೇವ ಅಂದ್ರೆ ಹೀಗೆ ಮಾಡಬೇಕು ಪಂಡದು ಬಾಳ ಇಲ್ಲಡೆ ಬತ್ತು ಕುಲ್ಲುದು ಸೋಪ್ ಹೊಡ್ಕಲು ಉಂಟು ಅಪ್ಪೇಟಿ ವಿವಾಡಿ ಟಿವಿ ಒಂಜಿ ಸಿನಿಮಾ ಡ್ಯಾನ್ಸ್ ಬಣ್ಣಾಗ ಬಾಳೆಗೆ ತೆಡಿಲಾಕ್ಲೆ ಕಾಂಡಿ ಹೃದಯವೇ ನಿನ್ನ ಹೆಸರಿಗೆ ಕರೆದೇ ನನ್ನಿನ ಹೃದಯವೇ ನಿನ್ನ ಹೆಸರಿಗೆ ಕರೆದೇ ನನ್ನಿನ ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದ ಬೆಳ್ಳಿ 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 ಮೋಡ ಚಂದ ಆ
ಆಕಾಶ ನಾನಾದೆ ಅಪ್ಪೆಲ್ಲೆ ಪುಣಮ್ಮ ಅರ್ಜೆಂಟ್ ಬಲೆ ದಾದಯ ಇನಿ ಬೊಲ್ಪುಗು ಟೀಚರ್ ಪಣ್ಯಾತೆ ಹೃದಯ ಮೂಳಿಪ್ಪುಣೆಂದು ಟಿವಿಡಿನಲ್ಲಿ ಪುಳನ ಹೃದಯ ಮೂಳು ಬೊಲ್ಪುಗು ಪತ್ತಾರೆಕ್ಕ ಮೂಳು ಬಯ್ಯಡ ಆಜಾರೆಕ್ಕ ಮೂಳ ಊಳೈಡೆ ಒಯ್ಟಿ ಹೋಗುಣಿ ಬೇಣೆ ಒಂದು ಲೆಕ್ಕ ಟೀಚರ್ ಪಣ್ತಾರೆ ಶ್ವಾಸಕೋಶ ರಡ್ಡು ಹೃದಯ ಒಂಜಿ ಎಂದು ನಲಿಪುಣಲಿಗೆ ರಡ್ಡು ಹೃದಯ ತೋಜುಂಡು ಕಣ್ಣಡಿದು ಎಂಕಲ ರಡ್ಡು ಪೂರ ಸುಳ್ಳೆ ಪಣ್ಪುಣ್ಣ ಸಾಲೆಡು ಈ ಪಣ್ಪ ಗೆಜ್ಜೆಪಾಡಿನ ಮೂಳು ಗೆಜ್ಜೆಪಾಡಿನ ಸೊಂಟಗು ಗೆಜ್ಜೆಪಾಡಿನ ಕಾರಗ ಬಂಡದು ಅಲೆ ಕಡ್ದಿಂಚಿ ಈಡೆ ಪೂಜದು ಬೆಳ್ಳಿ ಬಣ್ಣದುಲ್ಲ ಅಲ್ಲಿಗೆ ಮುಚ್ಚಿಗೆ ಅವಡಿಗೆ ಉತ್ತರ ಭಾರತೋಡು ಮದ್ಮಲೆನು 4 ಜನ ಪಲ್ಲಕ್ಕಿಡ್ಲೆ ತೊಂಬೋಪೇರು ದಕ್ಷಿಣೋಡು ಪುಣನು ಚಟ್ಟಡು 4 ಜನ ತೊಂಬೋಪೇರು ಚಟ್ಟಲ ಪಲ್ಲಕ್ಕಿಲ್ಲ ಎದುರೆದುರು ಬತ್ತ ಪಾತೆರೊಂಡಿಗೆ ಎನ್ನ 4 ಜನ ತುಂಬೊಂದಿರು ನಿನ್ನ 4 ಜನ ತುಂಬೊಂದಿರು ಎನ್ನ ಮಿತ್ತಲ ಪೂ ಪಾಡ್ದೇರು ನಿನ್ನ ಮಿತ್ತಲ ಪೂ ಪಾಡ್ದೇರು ಎನ್ನ ಒಟ್ಟಿಗೆ ತಿನ್ನಕಲ ಬುಲ್ಪೇರು ನಿನ್ನ ಒಟ್ಟಿಗೆ ತಿನ್ನಕಲ ಬುಲ್ಪೇರು ಎಂಗ್ಳಿಗೆ ದಾಲ ವ್ಯತ್ಯಾಸ ಇಜ್ಜ ಪಣ್ಣಕ ಚಟ್ಟ ಪಲ್ಲಕ್ಕಿಡ ಪಣ್ಪುಣಿಗೆ ಯಾನು ಜೀವನ ನಡೆದು ಪೋಂದಿಪ್ಪುಣೆ ಮಾರ ಈ ಜೀವನಗೂ ಬರೋಂದಿಪ್ಪುಣಿ ಜೀವನಗೂ ಬರ್ಪಣ ಎಲ್ಲೇ ಜೋಕಲೆಂದು ಸ್ಟೇಜ್ ಇಡುಂತಾದ ಕಲೆಕ್ಕೆ ಅವಕಾಶ ಕೊರ್ನಕ ಅಪ್ಪೆಮ್ಮೆ ಬಾರಿ ಜಾಗ್ರತೆ ಮಲ್ತ ನೋಡು ಬಂದುಲೆ ಎನ್ನ ಮಗಲು ಸ್ಟೇಜ್ ಒಂಜಿ ಡ್ಯಾನ್ಸ್ ಮಲ್ತಲ್ಲ ಅಂಡ ಎನ್ನ ಮಗೆ ಸ್ಟೇಜ್ ಒಂಜಿ ಡ್ಯಾನ್ಸ್ ಮಲ್ತೆ ಅಂದ ಐತ ಸಂಸ್ಕೃತಿ ಐತ ಸಂಪ್ರದಾಯ ಅಯ ಆಳು ಉಪಯೋಗ ಮಲ್ತನಂಚಿನ ಪದ್ಯ ಪಾಡ್ನಂಚಿನ ಡ್ರೆಸ್ ಆ ಡ್ಯಾನ್ಸ್ ಡಾಲ್ನ ಸಾಧನೆ ಇದೇನು ತೂದು ಪ್ರೇಕ್ಷಕರ ಗೌರವಡು ಚಪ್ಪಾಳೆ ಬೊಟ್ಟುದು ಡ್ಯಾನ್ಸ್ ಆದ ತೀರ್ಥ ಜಾತಿ ನಡೆದ ಬಕ್ಕ ಆಲೇನು ಆಲ್ನ ಕುಟುಂಬನು ಆಲ್ನ ಧರ್ಮನು ಗೌರವಡು ಪಣಂಚಿನ ಡ್ಯಾನ್ಸ್ ಮಲ್ಪ ಬೆತ್ತಂದೆ ಅರೆ ಬತ್ತಲೆ ಡ್ರೆಸ್ ಪಾಡ್ದು ಅಶ್ಲೀಲ ಸಿನಿಮಾ ಪದ್ಯಲಿಗೆ ನಲಿಪಾದು ದೇಹ ಪ್ರದರ್ಶನನೇ ಎನ್ನ ಕಲಾ ಪ್ರದರ್ಶನ ಅಂದ ಜೋಕುಲ್ನ ಮಂಡೆಡುಕೊಳ್ಳು ಲೆಕ್ಕ ಮಲ್ತದು ಡ್ಯಾನ್ಸ್ ಆದ ತೀರ್ಥ ಜಾತಿ ನಡೆದ ಬಕ್ಕ ಅಲ್ಲಿಗೆ ಫೋನ್ ನಂಬರ್ ದಕ್ಕದು ಮಿಸ್ ಕಾಲ್ ಕೊರ್ದು ವಿಜಿಲ್ ಪಾಡ್ದಾಲೇನ್ ಲೆಪ್ಪುಣಂಚಿನ ಡ್ಯಾನ್ಸ್ ಎನ್ನ ಇಲ್ಲಲ್ದ ಜೋಕುಲ್ದ ಮಲ್ಪಾವಜಿ ಪಣ್ಪುಣ ತೀರ್ಮಾನಗ ನಮ್ಮ ಏಪ ಬರ್ಪ ಆನಿ ದೇವರಿಗೆ ನಿಜವಾಯನಂಚಿನ ಬ್ರಹ್ಮ ಕಲಶಾಪುಂಟು ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಪುಂಡು ನಮ್ಮ ಜೋಕುಲ್ನ ಸಂಸ್ಕಾರ ಒರಿಪುಂಡು ಇನ್ನು ಏತೋ ತಿಗಿಡು ಜೋಕುಲ್ ಡ್ಯಾನ್ಸ್ ಮಲ್ತೊಂದಿಪ್ಪುಣಗ ಮಾರ್ಕ್ ಪಾಡೋನೆ ಅಪ್ಪೆಮ್ಮಾಗ ಬಂದುಲೆ ಪ್ರೇಕ್ಷಕೆ ಕಲೆ ಕೊಲೆ ಒಂದುಂಡು ಕಲೆ ವಿಕಾರ ಒಂದುಂಡು ಕಲೆ ವಿರೂಪ ಒಂದುಂಡು ನಮ್ಮ ತುಳುನಾಡು ಇಜ್ಜ ಬೋಡಾಯನ ಇಂಚಿತ್ತಿನ ಪರ್ಬೋಲುಂಡು ಏತು ಶೋಕು ನಲಿಪಾವಳಿ ಒಂಚೂರು ನಮ್ಮ ಅಂಚಿನ ಪ್ರಯತ್ನ ದಾಯಮಲ್ ಪೆರವಲ್ಲಿ ಕುಪ್ಪಳುಗ ತಿಂಪಣೆಯೇ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡುದು ಗಿಳಿ ಮರ್ದು ನಾಡುಡು ಗಿಳಿ ಮರ್ದು ನಾಡುಡು ಕೆಂಡ ಸಪತ್ತನೆಯೇ ಭೂಮಿಗೆ ಕೆಂಡ ಸಪತ್ತನೆಯೇ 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 ಮರದ ಗೆಲ್ಲದ ತೆಗೆದು ತೆಗೆದು ತೇರುದ ಸಿಂಗರೆಯೇ ಮರದ ಗೆಲ್ಲದ ತೆಗೆದು ತೆಗೆದು ತೇರುದ ಸಿಂಗರೆಯೇ ತೇರುದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ತೇರುದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ಕೆಟ್ಟ ಸಪತ್ತನೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ಕೆಟ್ಟ ಸಪತ್ತನೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ಮುಂಡವಿದ ಬಲ್ಲೇಡು ನಾಗ ಮಂಡನೋಗೆ ಮುಂಡವಿದ ಬಲ್ಲೇಡು ನಾಗ ಮಂಡನೋಗೆ ಕುಪ್ಪಳುಗ ದಿಪ್ಪಣೆಯೇ ಕುಪ್ಪಳುಗ ದಿಪ್ಪಣೆಯೇ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡುದು ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡುದು ಬೆಳೆ ಮಗನಾಡುದುಯೇ ಬೆಳೆ ಮಗನಾಡುದುಯೇ ಕೆಂಡ ಸಪತ್ತನೆಯೇ ಭೂಮಿಗೆ ಕೆಂಡ ಸಪತ್ತನೆಯೇ ಕೆಂಡ ಸಪತ್ತನೆಯೇ ಭೂಮಿಗೆ ಕೆಂಡ ಸಪತ್ತನೆಯೇ ಪರಪನ ನೀರುಡು ಮುಗುಡು ದಮಕಾಟ ಪರಪನ ನೀರುಡು ಮುಗುಡು ದಮಕಾಟ ಅಬ್ರೋಣಿ ಕಲಿಪುಳೆಯೇ ಅಬ್ರೋಣಿ ಕಲಿಪುಳೆಯೇ ತನ್ನೆ ತೋಡುಡು ವಸರುದ ನೀರುಡು ತನ್ನೆ ತೋಡುಡು ವಸರುದ ನೀರುಡು ಗುಜು ಗುಜು ಪಾತೆರಾಯೇ ಗುಜು ಗುಜು ಪಾತೆರಾಯೇ ಕೆಟ್ಟ ಸಪತ್ತನೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ಕೆಟ್ಟ ಸಪತ್ತನೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ ಕುಂಟಾಲ್ದ ಪದ್ದೆಲ್ಲಡು ದುಗಿನ ಪಾಡಂದು ಕುಂಟಾಲ್ದ ಪದ್ದೆಲ್ಲಡು ದುಗಿನ ಪಾಡಂದು ಮುಗೇರೆ ಬಲಿಪುಳೆಯೇ ಮುಗೇರೆ ಬಲಿಪುಳೆಯೇ ಉಡು ಅರಿತಿಂದೊಂದು ಎಲು ಗಟ್ಟಿ ಮಲ್ಕೊಂಡು ಉಡು ಅರಿತಿಂದೊಂದು ಎಲು ಗಟ್ಟಿ ಮಲ್ಕೊಂಡು ಕೆಟ್ಟ ಸಪತ್ತನೆಯೇ ಭೂಮಿಗೆ ಕೆಟ್ಟ ಸಪತ್ತನೆಯೇ
ಮಂದಿ ನಾಯರು ರಂದಿ ಕೊಟ್ಟೊಂಡು ಬಂದಿ ಭಕ್ತಿ ತೋಡೆಯೇ ಭಕ್ತಿ ತೋಡೆಯೇ ಮುಜಿನಿರುಮಿ ಒಂದು ತುತ್ತೈತ ಆ ಒಂದು ಮುಜಿನಿರುಮಿ ಒಂದು ತುತ್ತೈತ ಆ ಒಂದು ಪುಣ್ಯಪ್ರತಿ ಮಾಡಿಯೇ ಪುಣ್ಯಪ್ರತಿ ಮಾಡಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಮರದ ಗೆಲ್ಲಡು ತೆಗೆದು ತೆಗೆದು ಸೇರಿದ ಸಿಂಗರೆಯೇ ಮರದ ಗೆಲ್ಲಡು ತೆಗೆದು ತೆಗೆದು ಸೇರಿದ ಸಿಂಗರೆಯೇ ಸೇರಿದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಸೇರಿದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ. ಒಂಜಿ ಚಪ್ಪಾಳೆ ಪಾಟು ಬಂದರೆ ಈ ಸಂಸ್ಕಾರ ನಮ್ಮ ಒಂಜಿ ನಿರ್ಧಾರ ಮಲ್ಪುಗ ನಮ್ಮ ಜೋಕ್ಲೆಗೆ ಮನಸ್ಸು ಅರಳಿ ಸಾವಣ ಕಲೆಯನ್ನು ಕಲ್ಪಾಗತ್ತಂದೆ ಮನಸ್ಸು ಕೆರಳಿ ಸಾವಣ ಕಲೆಯನ್ನು ಕಲ್ಪ ಮಾಡಿ ಬಿಡ್ಚಿ ಹೈಕೆ ಎಡ್ಡೆ ಕಲೆ ಆಪನಾಡೆ ಜೋಕ್ಲೆಯಲ್ಲಿ ಎದುರ್ಬೋದು ಯಕ್ಷಗಾನ ಇಂಚಿನ ಬ್ರಹ್ಮಕಲಶ ಇಂಚಿನ ದೇವಸ್ಥಾನದ ಸಂದರ್ಭಡು ಪೂರ ಯಕ್ಷಗಾನ ಭರತನಾಟ್ಯ ಸುಗಮ ಸಂಗೀತ ಇಂಚಿನ ಎಡ್ಡೆ ಕಲೆಕಲೆಯನ್ನು ಮಲ್ತಿನ ಅಂಡ ಆ ಜೋಕುಲ್ನ ಮನಸ್ಸು ಅರಳಂಚಿನ ಕಲೆ ಬರ್ಪುಂಡು ಐಕ ಆ ದೇವರನ್ನ ಶಾರದಾ ಮಾತೆನ ಆಶೀರ್ವಾದ ಇಪ್ಪುಂಡು ಐಕೆ ಯಕ್ಷಗಾನ ಕಲೆಕ್ಕೆ ಬೆಲೆ ಬರ್ತು ವಿಘ್ನದಾಂತ ನಿವಾರಣೈಕ ತರಣಿ ವಿಘ್ನಾಟವೀ ಹವ್ಯವ ವಿಘ್ನ ವ್ಯಾಲಕುಲ ಪ್ರಮತ್ತಗರುಡೇ ವಿಘ್ನೇಶ ಪಂಚಾಲನ ಗಿರಿಪ್ರವೇದನಭವೀ ವಿಘ್ನಾಬ್ಧಿ ಕುಂಭೋದ್ಭವ ವಿಘ್ನೋಭಾಭ್ರ ಕುಲ ಪ್ರಚಂಡ ಪವನೋ ವಿಘ್ನೇಶ್ವರ ಪಾತು ಮಾಂ ಗಜಮುಖದ ಬಗ್ಗೆ ಗಣಪಗೆ ಜಗ ವಂದಿತ ನೀರಾರತಿ ಎತ್ತಿವೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ಒಳ್ಳೆದಾದವಳು ತೆಂಗಿನಕಾಯಿ ಕಡಲು ಎಲ್ಲುಂಡೋಳಿಗೆ ಕಪ್ಪು ನಿಲುವವಗೆ ಬೆಳ್ಳಿಯ ಉರಿ ಗೆಜ್ಜೆಗಳ ಕಟ್ಟಿ ಕುಣಿಯುವ ತಿರುವಳ್ಳಿನ ಗಣಪಗಾರತಿ ಎತ್ತಿಲೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಆ ಯುಗೊಟ್ಟು ಅಧರ್ಮ ಜಾಸ್ತಿ ಆಪುಂಡ ಆ ಯುಗೊಟ್ಟು ಧರ್ಮದ ಸಂಸ್ಥಾಪನೆಗಾದ ಪ್ರತಿ ಯುಗೊಟ್ಟಿಯನ ಅವತಾರದೊಂದು ಬರ್ಪ ಬಣ್ಣಂಚಿನ ಪಾತೆರ ಬಣ್ಣಾರು ಶ್ರೀಕೃಷ್ಣ ಪರಮಾತ್ಮೆ ಗೀತೆ ಅಂದು ಬಹುಶಃ ಇಂಚಿತ್ತಿನ ಧಾರ್ಮಿಕ ಕಾರ್ಯಲು ಆನಗ ಶ್ರೀಕೃಷ್ಣ ಪರಮಾತ್ಮೆ ಅವತಾರ ಬದೊಂದು ಬರ್ಪುಣಂಚಿನ ಕಾಲ ಸನ್ನಿಹಿತ ಒಂದೊಂದು ಒಂದತ್ತ ವಾಸೌಂದರ್ಯ ವಾಸೌಂದರ್ಯ ಅಪಗ ಶ್ರೀಕೃಷ್ಣ ಪರಮಾತ್ಮೆ ಅವತಾರದೊಂದು ಬನ್ನಗ ಒರಿಯ ಬರೆಯರ ಸಾಧ್ಯ ಉಂಡ ಅರೊಟ್ಟಿಗೆ ಬರೊಂದುಂಡತ್ತ ಗೆಜ್ಜದ ಶಬ್ದ ಗೋಪಿಕಾ ಸ್ತ್ರೀಯರ್ಲ ರಾಧೆಲ್ಲ ಒಟ್ಟಿಗೆ ಆದ ಅವತಾರ ಮಲ್ತೊಂದು ಸುರು ಕುಯಿ ಧರ್ಮಕ್ಷೇತ್ರವಾನಂಚಿನ ಒಳತ್ತೋಡಿ ಷಣ್ಮುಖ ಕ್ಷೇತ್ರಗೆ ಬತ್ತಿರುಂದ ಇಂಚಿ ಸೌಭಾಗ್ಯ ನಮ್ಮ ಸ್ವಾಗತ ಮಲ್ಪೊಡ್ಚ ಶ್ರೀಕೃಷ್ಣ ದೇವೇರನ ಓ ದೇವರೇ ಬಂದ ಹಿಮಾಲಯ ಸಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ
ಮೇಳದಲ್ಲಿ ಅಂದದ ಚಂದನ ದಂತವ ನಾಚಿಸಿ ಅಂದದ ಚಂದನ ದಂತವ ನಾಚಿಸಿ ನಿಂದ ನಿಸರ್ಗದ ಮಂದಿರಕ್ಕೆ ಅಂದದ ಚಂದನದಂತವ ನಾಚಿಸಿ ಅಂದದ ಚಂದನ ದಂತವ ನಾಚಿಸಿ ನಿಂದ ನಿಂದ ನಿಸರ್ಗದ ಮಂದಿರಕ್ಕೆ ಬಂದ ಹಿಮಾಲಯ ಕಾಲು ಪ್ರದೇಶಕ್ಕೆ ಸುಂದರಿಯರ ಸುಖ ಮೇಳದಲ್ಲಿ ആശ്ചര്യ ഒന്നുണ്ടെങ്കിൽ ഉളത്തോടിയിടും ಯಕ್ಷಗಾನಗಳು ಆಂಜನಕಲು ಭರಪೂರ ಚಪ್ಪಾಳೆ ಪಾಡುಂಡಲ್ಲ ಕೆಲವು ಪಂಜನಕಲು ಕೈ ಕಟ್ಟದು ಪ್ರತಿಭಟನೆ ಮಲ್ಪುನ ಉದ್ದೇಶ ಮಾಡಲ್ಲ ದಾದಪ್ಪ ನಂದುಲ್ಲರು ಸ್ವಾಮಿ ಬೇಜಾರಾತನ ಪಂಜನಕಲಿಗೆ ಬೇಜಾರಾತನ ಪನಂದುಲ್ಲ ರೀ ಆದಿಪ್ ದಾನೆಗೆ ಪಂಜನಕಲ್ನ ಬೇಜಾರ ಆತ ಬೇಗ ಅರ್ಥ ಅಂಡ ದಾಣೆಕ್ಕೆ ದಾಣೆ ಪೂಜ ವಿಷಯ ಅಂದ್ರೆ ಪಣ್ಪುಣಗೇಂದು ಜರ ಉದುಪರಾಣಿ ಪುಷ್ಪಾಣಿ ಶ್ವೇತವರ್ಣಂಚ ವಾಯಸಂ ಮತ್ಸ್ಯಪಾದಂ ಜಲಂ ದೃಷ್ಟೇತ ನಾರಿ ಚಿತ್ತಂ ನ ಪಶ್ಯತಿ ಅರ್ತಿದ ಮರಟ್ಟು ಪೂನಾಂಡಲ ತೋಳಿಗೆ ಬೊಲ್ದು ಬಣ್ಣದ ಕಕ್ಕೆ ನಾಂಡಲ ನಾಡೋಲಿಗೆ ಮೀನುಡು ನೀರಿದ ಹೆಜ್ಜೆ ಗುರುತು ನಾಂಡಲ ಬತ್ತಲಿಗೆ ಒಂಜನಕಲಿಗೆ ವಾ ವಿಷಯ ಕೋಪ ವೈದ್ಯನು ಬೇಜಾರಾತನಂದು ಬೇಗ ಗೊತ್ತಾಪುಜಿ ದಾನಿಗೆ ಪಂಡ ದುಃಖನು ನುಂಗೋನ್ ಬೇರೆ ಸಂಸಾರಗೋಸ್ಕರ ಐಕ್ಯ ಕ್ಷಮಯಾಧರಿತ್ರಿ ಬಂಟು ಭಾರತ ಮಾತೆ ಅಂಚಿನ ಗುಣ ಉಂಡು ಪೊಂಜನಕಲ್ಡ ಅಂಡ ಎಂಕು ಗೊತ್ತಾಂಡ ಮೂಳ್ದಾಳೆ ಚಪ್ಪಾಳೆ ಬಡಜೀರು ಇದಕ್ಕೆ ಕಾರಣ ಗೊತ್ತಾಂಡ ಪರಪ್ಪ ಹುಡುಗಿ ಎಂಕಲು ಶ್ರೀಕೃಷ್ಣ ಪರಮಾತ್ಮನ ಸ್ವಾಗತ ಮಲ್ತಾನ ಅಲಿಪ್ಪಾಯ ಅಂದತ್ತ ಒಟ್ಟಿಗೆ ವತ್ತನ ರಾಧೆಲ ಗೋಪಿಕಾ ಸ್ತ್ರೀಯರ್ಲ ಅವಳೆ ಬಾಕಿ ಓ ಅಕ್ಲ ನೀರ್ನಲ್ಲಿ ಪಾಯ್ಜಾರೆ ಸ್ತ್ರೀ ಶಕ್ತಿ ಬಂಡಾವು ಅಂಚ ಆ ಸ್ತ್ರೀ ಶಕ್ತಿಗೆ ಸಮಾಧಾನ ಒಂದೇ ಈ ಸ್ತ್ರೀ ಶಕ್ತಿಗೆ ಸಮಾಧಾನ ಪೂಜಿ ಅಂಚ ಸ್ತ್ರೀ ಶಕ್ತಿ ಔಲ ಅಂದುಲ ಸೇರಿದು ಸ್ವಸಹಾಯ ಗುಂಪುಲೇನು ಹೊಲ್ತೊಂಡೇರು ಒಗ್ಗಟ್ಟಾಗಿರ್ತೂಲೆ ಒಗ್ಗಟ್ಟಾದ ಐತಾರದ ಮೀಟಿಂಗ್ ಇಡು ಬಂದ್ಪೇರು ಕಾರ್ಯಕ್ರಮ ದಾಳ ಎಡ್ಡೆಜ್ಜ ಕೈರು ಬೇಜಾರು ಮಲ್ಪಾಯರ್ನ ಅಪಗ ಪೊಂಜನಕಲು ಬೇಜಾರ ಇರವಲ್ಲಿ ಬಲ್ಯಪ್ಪ ವಾ ಇಲ್ಲಲ್ಲ ಪೊಂಜವು ಕಣನೀರು ಬಾಡುಂಡ ವಾ ಇಲ್ಲಲೇ ಕೋಟಿ ಗಟ್ಲೆ ಕಾಸಿತ್ತಲ್ಲ ನೆಮ್ಮದಿ ಬಣ್ಪುಣ ಇಪ್ಪರ ಸಾಧ್ಯ ಇಜ್ಜಿ ಬಣ್ಪೇರು ಸತ್ಯಪಾತೆ ಐಕ್ಯ ಪೊಂಜನಕಲು ಒಣಸು ಕಾಣಗ ಏಪಲ ಇಲ್ಲಲ್ಲ ಕಣನೀರು ಬಾಡಿರವಲ್ಲಿಗೆ ಬಲ್ಲಿಗೆ ಐಕ್ಯ ಕಣ್ಣನಿ ಬಡದಿರ ಕಣ್ಣನೀರು ಬಾಡ್ಪಾ ಇರವಲ್ಲಿ ಬಲ್ಲಿ ಜೋಕುಲು ಅಪ್ಪಡ ಕಣ್ಣನೀರು ಬಾಡ್ಪಾ ಇರವಲ್ಲಿ ಬಲ್ಲಿ ಅಮ್ಮೆರಡಲ್ಲ ಅಲ್ಲಿ ಬಲ್ಲಿ ಇದ ನಮ್ಮ ಪೂರೆಟ್ಲ ಅಪ್ಪೆನೆ ವತ್ತನೆ ತಂದೆ ಅಮ್ಮೆರು ಕಮ್ಮಿ ವತ್ತನೆ ಗಾಯಬಂಡ ಅಮ್ಮೆರು ಸಂಸಾರದ ಬೆನ್ನೆಲುಬು ಬೆನ್ನೆಲುಬು ತೋಜ್ಯವು ಪಿರವಡಿಪ್ಪುಣಿ ಮಾತ್ರ ಆಧಾರವೇ ಸಂಸಾರಗೆ ಸತ್ಯ ಒಗ ಅಂಚಾದ ಜೋಕುಲು ಅಪ್ಪಡ ಕಣ ನೀರು ಬಾಡ್ಪಾ ಇರವಲ್ಲಿ ಅಣ್ಣೆ ಮೆಗ್ದಿಡ ಕಣ ನೀರು ಬಾಡ್ಪಾ ಇರವಲ್ಲಿ ಮೆಗ್ಗಿ ಅಕ್ಕಡ ಕಣ ನೀರು ಬಾಡ್ಪಾ ಇರವಲ್ಲಿ ಅಮ್ಮೆರು ಮಗಳ ಕಣ ನೀರು ಬಾಡ್ಪಾ ಇರವಲ್ಲಿ ಅಪಗ ಒಂಜಿ ಇಲ್ಲಲ್ಲ ಪೊಂಜನಕಲು ಕಣ ನೀರೇ ಬಾಡ್ಜಿರಂದಾಂಡ ಕಣ್ಣು ಕ್ಲೀನ್ ಆಪುಣ ಇಂಚ ಸಮಸ್ಯೆ ಸಮಸ್ಯೆ ಎಂಕತ್ತು ಸಮಸ್ಯೆ ಸೃಷ್ಟಿಕರ್ತಾಗಿ ಇವತ್ತು ಐಕ ಸೃಷ್ಟಿ ಮಲ್ಪಣ ಗಣೆ ದೇವರು ಮೂಜಿ ಚಮಚ ನೀರಿನ ಪಾಠ ಅಕ್ಕಬಾಡಿ ಇರ್ತೀವಿ ಓ ಇಲ್ಲಲ್ಲ ಪೊಂಜನಕಲಿಗೆ ಕಣ ನೀರೇ ಬಾಡ್ಪಾವು ಜರ ಆ ಇಲ್ಲಲ್ಲ ಪೊಂಜನಕಲ್ಲ ಕಣ್ಣು ಕ್ಲೀನ್ ಆರಗೋಸ್ಕರ ಮೂಜಿ ಅವಕಾಶ ಕೊರಿಯೇ ಪಂಡ ವರಪ್ರಸಾದ ಕೊರಿಯೆಂದು ಬಂದಾರಿ ಮೂಜಿ ಭಾಗ್ಯಗಳನ್ನು ಸ್ಯಾಂಕ್ಷನ್ ಮಲ್ತೀವಿ ಸ್ವಾಮಿ ಒಂಜಿ ನೀರುಳ್ಳಿ ಕೊಯ್ನಾಗ ಕನ್ನಡ ನೀರು ಬರ್ಪುಂಡೆ ಮುರಾಣಿ ಇಂಚಿಪ ನೀರುಳ್ಳಿ ಕೊಣನ ಗಣೆ ಕಾಣ ನೀರು ಗೊಂದರಂತೆ ಒಂಜಿ ನೀರುಳ್ಳಿ ಕೊಣನಗ ಒಂಜಿ ನೀರುಳ್ಳಿ ಕೊಯ್ನಗ ಬೊಕ್ಕೊಂಜಿ ಧಾರಾವಾಹಿಡೇರಂಡ ಸೈನ
ಕಣ್ಣು ಕ್ಲೀನ್ ಆವಾಡು ಉದ್ದೇಶ ಎಡ್ಡಂತದವೆ ಅಪಗ ಪೊಂಜನಕ್ಲಿ ಬೇಜಾರಾಯರ ವಲ್ಯ ವಲ್ಯಪ್ಪ ಅಗಲ್ದಾಣ ಬರದೆ ತೊನೊಂದುಳ್ಳೇರಿ ದಾದಾಗೆ ನೆರಿಯರ್ನ ಅತ್ತಪ್ಪ ಅಪಗ ಗೋಪಿಕಾ ಸ್ತ್ರೀಯರಿಗೆ ಸಮಾಧಾನ ನಿಖಿಲಿಗೆ ಸಮಾಧಾನ ಇಲ್ಲಕ್ಕನೆತ್ತ ಖಂಡಿತ ಅತ್ತ ಮೊಸರತೆ ಕೊಳ್ಳಿರುವಾಗ ಮಾನಿನಿಯರು ಮೊಸರತೆ ಕೊಳ್ಳಿರವ್ವ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಗೆನೆ ಪಶುಗಳಲ್ಲಿ ಕರೆದ ಹಾಲಿಗೆ ಹೆಪ್ಪನಿಕ್ಕಿದ ಅಚ್ಚ ಹೊಸಗೆನೆ ಮೊಸರತೆ ಕೊಳ್ಳಿದವ್ವ ನಲೊಂಜಿ ಜೋಕುಳು ಇಲ್ಲದ ತಾಳ್ಮೆ ತಪ್ಪರ ಕಾರಣ ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕೋ ಆ ಮನೆಯಲ್ಲಿ ಒಂದು ತಾಳಬೇಕು ಬನ್ನಿ ಭಜನೆ ದೂರ ಆಯ್ನೇ ನಮ್ಮ ಇಲ್ಲದ ಸಮಸ್ಯೆಗಳಿಗೆ ಮೂಲ ಕಾರಣ ಭಜನೆ ಆದ ಮನೆ ವಿಭಜನೆ ಆಗುವುದಿಲ್ಲ ಭಜನೆ ಮತ್ತು ಭೋಜನ ರಡ್ಡು ಒಟ್ಟಿಗೆ ಆವಡು ಐಕೆಯಲ್ಲಿ ಅಪ್ಪಣಗ ಜೋಕುಳಿಗೆ ತಾಳದೆತ್ತುಕೊರ್ಲೆ ಭಜನೆದ ವಾದ್ಯದೆತ್ತುಕೊರ್ಲೆ ಇಜಿಂದ ಅಂಡ ಇನ್ನಿತ್ತ ಎಲ್ಲೇ ಜಾಣ ಜೋಕುಳು ಕೇನುನ್ನೆ JCB ಅತ್ತಂಡ ಪಿಸ್ತುಳು ಸಂತೆಡು JCB ದಾಯ ಅಮ್ಮೆ ಮಲ್ತನೆ ನಂಜಿ ಲೆವೆಲ್ ಮಲ್ಪೆ ಒಕ್ಕ ಪಿಸ್ತುಲು ಉಂಡತ್ತ ನಮ್ಮ ಹಿರಿಯ ಕ್ಲಿಕ್ಕರೆ ಆಗ್ಲೇ ಗೊತ್ತುಂಡು ಒಂಜಿ ಜೋಡು ಥರ ಹಿಡಿದು ಬೊಕ್ಕ ಬೊಕ್ಕೊಂಜಿ ಜೋಡು ಎತ್ತುಕೊರು ಅಂತಾರೆ ಇಂಕ್ಲಿಗೆ ಪಂಡ ಅಗತ್ಯ ಎತ್ತನ ಮಾತ್ರ ಅದೆತೋನು ಈ ಆನ್ಲೈನ್ ಶಾಪಿಂಗ್ ಒಂಜಿ ಏಪ ಶುರುವಾಂಡ ಆಣಿಡ್ದೊಕ್ಕ ಬರ್ಕತ್ತಿಜ್ಜಿ ನಂಗೆ ಕೆಲವುದಕ್ಲೆ ಇಲ್ಲಡೆ ಬೋರ್ಡ್ ಉಂದೆತೊಂಡೆ ಕೆಲವುದಕ್ಲೆ ಅಮೆಝಾನ್ ಉಂಡುಂದೆತೊಂಡೆ ದಯಮಲ್ತದ ನನ್ನತ ಜೋಕ್ಲೆಗೆ ಲೆಕ್ಕೊಡ್ದ ಹೆಚ್ಚ ಶಾಪಿಂಗ್ ದ ಮರಲು ಬತ್ತ ಹೊಡ್ಚಿ ಆನ್ಲೈನ್ ಡೇ ಬೊಜ್ಜಾವಣ ತೋಡ್ಪೇರ ಅಂದತ್ತದು ನನ್ನತ ಜೋಕ್ಲೆ ಬಂದು ಅಗತ್ಯ ಎತ್ತನದೆತೊಂಡು ಮಗ ಓ ದೇವರ ಕೆಲ ಊರ್ದ ಪೊಣ್ಣುಳ್ಳುಳ್ಳೇರು ಮುಳ್ಪದಾಕ್ಲೇನು ಬಿಡ್ದು ಆತೇರು ನಾನು ವಾರಗೊರ ಶಾಪಿಂಗ್ಗೆ ಪೋಂಡಲ್ಲ ಹೇರ್ ಬ್ಯಾಂಡ್ ಕ್ಲಿಪ್ ನೈಲ್ ಪಾಲಿಶ್ ಸ್ಟಿಕ್ಕರ್ ಬ್ಯಾಗ್ ಚಪ್ಪಲ್ ಬೊಕ್ಕ ಬಚಂಗಾಯಿ ಲಿಪ್ಸ್ಟಿಕ್ ಬೋರ್ಡ್ ಅಂಡದೆ ತೊಂಡ್ಲೆ ಕೋಪಾಲ್ ಪೊಡಿಚಿ ಅವ್ರ ಪಾಪ ತಿರ್ತದು ಕೋಪಾಲ್ ಪೊಡಿಚಿ ಬೋರ್ಡ್ ಅಂಡದೆ ತೊಂಡ್ರೆ ಆಂಡ ಲಾಸ್ಟ್ಗೆ ಆ ಸ್ಟಿಕ್ಕರ್ ಪೂರ ಬಾತ್ರೂಮ್ದ ಟೈಲ್ಸ್ಗೆ ಕನ್ನಡಿಗೆ ಪಾಟೆಗೆ ಗೋಡ್ರೇಜ್ದ ಕನ್ನಡಿಗೆ ಪೂರ ಹೇರ್ ಬ್ಯಾಂಡ್ ಟ್ಯಾಪ್ಗೂ ಸವರ್ಗೆ ನಾಯ್ದ ಗಿಣ್ಣಿಗೆ ಪುಚ್ಚದ ಗಿಣ್ಣಿಗೆ ಗುಲಾಬಿದ್ದ ಐಕ್ ಹೆಚ್ಚಿನ ಕ್ಲೀನಿ ಮುಲ್ಪದಕ್ಲೇನು ಬಿಡ್ದು ಆತೇರು ನಾನು ಕ್ಲಿಪ್ಪದೆತ್ತು ದೀಪುಣ್ಣೆ ಸೋಪದ ಮಿತ್ ಬಿನ್ನೇರು ಬತ್ತ ಕುಳ್ಳದ ಆತನ ಮುಕ್ಕಾಳ ಕ್ಲಿಪ್ ಉಳ್ಳಾಯ್ಬೋದು ಉಳ್ಳಾಯಿ ಚಾಮಲ್ಪುಣ ಪಾಟೆ ಲೋಟೆ ಪೂರ ತಿರ್ತು ದಾಣೆಂಡು ಬಣ್ಣಗ ಮೇರೆಗೆ ಭಾತೆರ ರಾಪುಜಿ ಮುಕ್ಕಾಲು ಇಂಚು ಉಳಾಯಿ పోతుండో ಅವ್ರ ಜಸ್ಟ್ ಡೆಸ್ಟಿನೇಷನ್ ಮಾತ್ರ ತೋಜ್ಪ ಅಂದುಂಡಿ ಮಗ ಉಳಾಯಿ పోదు ಐಕ್ ಸಪರೇಟ್ ಕೋಣೆ ಆವಡ್ಚ ವಿಸೇಂಚಿನಂದ ಅವಡೆ ಐಕ್ OTPಗಳೇ ತಂದು ಆಸ್ಪತ್ರೆ ಒಂಜಿ ಕೋಣೆ ಉಂಡು ಸಪರೇಟ್ ಹೌದೇ ಹಾಂ ಅಂಚಿನ ಒಂಜಿ ಕೋಣೆಗೆ ಸಪರೇಟ್ ಆದಲ್ಲೇ ತಂದು ಬೋದು ಇನ್ನು ತೆತ್ತದು ಪೂರ ವ್ಯವಸ್ಥೆ ಮಲ್ತದು ನೀನು ಕಟ್ಟಿಂಗ್ ಪ್ಲೇಯರ್ಡ್ ಒಯ್ಪುಣಗಾರ ಒಂಜೇ ಪಣ್ಪುಣಿ ನನ್ನ ವರ್ಪುಜಿ ನನ್ನ ಇಡೆ ಬರೇ ಎಂಚಾಣ್ಲ ಒಯ್ತದ ಬಂಡ್ಲಾಗ ಪ್ಯಾಂಟ್ ಶರ್ಟ್ ಪಾಡೊಂದು ಬತ್ತನಂಚಿನ ಬಿನ್ನೇರು ಪೋಣಗ ವೇಷ್ಟಿ ತುತ್ತೊಂದು ಪೋಪುಣ ಪರಿಸ್ಥಿತಿಯ ಕೆಲವು ಸರ್ತಿ ನಮ್ಮ ಇಲ್ಲಲ್ಲ ಪಾಪ ಎರಂಡ ಬಿನ್ನೇರು ಬತ್ತೇರಂಡ ಪ್ರಾಯದ ಕೈ
ಏತು ಸರ್ತಿ ಗಡ್ಡದೆ ಪುಣ ಕ್ರೀಮ್ ಇಡು ಕೂಳಿ ದೆಕ್ಕದಿಪ್ಪ ಅಟ್ಲೆ ಒಟ್ಟಿಗೆ ಪುಣತ್ತ ಗೊತ್ತಿಜಿ ಪಾಪ ಪೇಸ್ಟ್ ಎಡ್ಡೆ ಖಾರ ಉಂಟಿಯಾ ನಾನು ಹಾರ್ಪಿಕ್ ಬಿನಿ ಟ್ಯೂಬ್ ಇಡು ಬರ್ರ ಶುರು ಅಂಡ ಕೆಲವು ಜೀವ ಪುಣ ಅಂದಾತನೆ ಐಕೆ ತಾಳದೆತ್ತು ಕೊರ್ದು ಡಾಕ್ಟರ್ ಆಲ ಮಗ ಇಂಜಿನಿಯರ್ ಆಲ ಎಂಚಿನ ಬೋಡಾಣ್ಲ ಆಲ ಈ ಪ್ರಾಮಾಣಿಕವಾದ ಕಾಸು ಸಂಪಾದನೆ ಮಲ್ತದ 4 ಜನಕ್ಕೆ ಉಪಕಾರ ಮಲ್ಪುಲ ಮಗ ತುಳುನಾಡದ ಸಂಪ್ರದಾಯ ಎಂಚಿನ ಐನು ಕಲ್ಪ ಐನು ಬಣ್ಣಿ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಬಲು ಚಿನ್ನದು ಮಧುಕರ ವೃತ್ತಿ ಎನ್ನದು ಪದುಮನಾಭನ ಪಾದ ಪದುಮನಾಭನ ಪಾದ ಪದುಮ ಮಧುಪವೆಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಕಾಲಿಗೆ ಗೆಜ್ಜೆ ಕಟ್ಟಿ ಕಾಲಿಗೆ ಗೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಆಲಾಪಿಸುತ್ತ ಬಲು ಓಲಗ ಮಾಡುವಂತ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ಸುಂದರ ನೋಡುತ್ತ ಕಂಗಳ ಆನಂದವೆಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ವಿಠಲ ವಿಠಲ ಬಂದ ಹಾಳ್ತದ ಸೀಕೆ ಬರ್ಬುಜಿಗೆ ಮೂರನೇ ಅರ್ಧ ಪುಟ ಬರ್ತೇನೆ ಇಂಗ್ಲಿಷ್ ಇಲ್ಲ ಕನ್ನಡ ಪೇಪರ್ ಎಲ್ಲ ಐಕ್ಯ ಭಜನದ ಪ್ರಾಮುಖ್ಯತೆ ಉಂಟು ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಚಂದದ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಐಕೆ ಜೋಕ್ಲೆಗೆ ಭಜನೆ ಕಲ್ಪಾಲೆ ಬಂದುಲೆ ಭಾರಿ ಖುಷಿ ಇಂಕ್ಲೆಗೆ ಮುಲ್ಪದ ಆತಿಥ್ಯ ಮುಲ್ಪದ ವ್ಯವಸ್ಥೆ ಮುಲ್ಪದ ಸ್ವಯಂ ಸೇವಕರನ್ನ ಆ ಪ್ರೀತಿದ ಪಾತೆರ ಇನಿ ಕೊರತೆ ಪುಣ ಐಕೆ ಬಂದುಲೆ ಐಕೆ ಮುಲ್ಪದ ಹಿರೆ ಬಂಡಾಡಿದ ಒಂಜಿ ಬ್ರಹ್ಮಕಲಶದ ಸಂದರ್ಭಡು ಎಂಕ್ಲಂಚಿನ ಇಲ್ಯ ಕಲಾವಿದರನ್ನು ಲೆತ್ತದು ಈತು ಮಲ್ಲ ವೇದಿಕೆ ಒಂಜಿ ಕಾರ್ಯಕ್ರಮ ಮಲ್ಪೆರೆ ಅವಕಾಶ ಮಲ್ತು ಕೊರ್ನಂಚಿನ ಬ್ರಹ್ಮಕಲಶೋತ್ಸವದ ಮಾತ ಪದಾಧಿಕಾರಿಗಳಿಗೆಲ್ಲ ಸಾಂಸ್ಕೃತಿಕ ಸಮಿತಿದ ಸಂಚಾಲಕರಾದ ಶ್ರೀ ಸುಧಾಕರ್ ಕಜೇಬುಕ ಶ್ರೀ ಲೋಕೇಶ್ ಹೊಳಕೆರೆ ಮಿಕ್ಲಿಗೆ 2 ಜನಕ್ಲ ಹೆಂಗಲ್ಲ ಕಾರ್ಯಕ್ರಮಕ್ಕೆ 7 ಜನ ಇತ್ತೇರು ಮಣ್ಪುಣ ಮುಖ್ಯ ಅತ್ತ ಬಂದುಲೆ ಇತ್ತನ ಈತು ಜನ ಇಲ್ಲಲ್ದ ಜೋಕುಲು ಕೇರಣ ಇಲ್ಲಲ್ದ ಜೋಕುಲು ನಿಖಿಲ್ನ ಕುಟುಂಬಗೊಂಜಿ ಆಸ್ತಿ ಆದ ತುಳುನಾಡ ಮಣ್ಣಗೊಂಜಿ ಆಸ್ತಿ ಆದ ಭಾರತ ದೇಶಗೊಂಜಿ ಆಸ್ತಿ ಆದ ಪ್ರಾಮಾಣಿಕವಾದ ಸಂಪಾದನೆ ಮಲ್ತು ದುಡ್ಡು ಮಲ್ತದು ಅಪ್ಪಮ್ಮನೊಂಜಿ ಕಡೇತ ಕಾಲೋಡು ಆಶ್ರಮಗ ಪಾಡಂದೆ ಪೊರ್ಲುಡೆ ತೂಂಡೆರ್ನಾಂಡ ಸಾರ್ಥಕಾಂಡ್ ಬಂದುಲೆ ಸಾರ್ಥಕಾಂಡ್ ಐಕೋಸ್ಕರ ಎಂಕಲ್ನ ಪ್ರಯತ್ನನೇ ಸಾಹಿತ್ಯ ಮನಸ್ಸು ಹಾಳು ಮಲ್ತೊಂದುಂಡು ಮಸ್ತೀನಿ ಎಡ್ಡೆ ಸಾಹಿತ್ಯದಂಚಿ ಜೋಕ್ಲೆನ್ ಮೋನೆ ಪಾಡು ಲೆಕ್ಕ ಮಲ್ಪುಲೆ ಎಡ್ಡೆ ಕಲೆ ಕಾರ್ಯಕ್ರಮ ಓಲಾ ಒಂದುಂಡ ಆಡೆ ಜೋಕ್ಲೆನ್ಲೆ ತಂದು ಬೋಲೆ ಜೋಕುಲೊಂಜಿ ಕಾರ್ಯಕ್ರಮಕ್ಕೆ ಹೋದು ತಿರುಗದು ಬಣ್ಣಗ ಅಕಲ್ನ ಮನಸ್ಸು ಅರಳೋಡತ್ತಂದೆ ಈ ದುಂಬೇ ವಾಟ್ಸ್ಆಪ್ ಮೊಬೈಲ್ ಧಾರಾವಾಡಿ ಕೆರಲ್ನ ಮನಸ್ಸುಡು ಪಿರಾತ್ ಕೆರಳಿಸಾದ ನಮ್ಮ ಬುಡಿ ಅಂದಂಡ ನಮ್ಮ ಜೋಕುಲು ನಮ್ಮ ಕೈക്ക് ತಿಕ್ಕುಜ ಅಂಚಿನ ಪ್ರಯತ್ನ ನಮ್ಮ ಮಲ್ಪುಣ ಮಾತೆರ್ಲ ಸೇರಿದ ಮಲ್ಪುಗ ಮಣ್ಪುಣ ವಿನಂತಿ ದೊಟ್ಟುಗು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಮಾತ ಪದಾಧಿಕಾರಿಗಳಿಗೆ ದೇವಸ್ಥಾನದ ಅರ್ಚಕ ವೃಂದದಕ್ಲೆಗಿ ಟ್ರಾಫಿಕ್ ಕಂಟ್ರೋಲ್ ಮಲ್ಪೆರೆ ಅಲ್ಪ ಉಂತುದು ಮೂಲು ಪೂರ ಮಲ್ತೊಂದಿತ್ತಿನ ಸ್ವಯಂ ಸೇವಕರಿಗೆ
ಪಗೇಲು ರಾತ್ರಿ ನಿದ್ರೆ ಕಜ್ಜರ್ದ ಅವಳವಳು ದ್ವಾರ ಪಾಡ್ದು ಪತಾಕೆ ಕಟ್ಟನಂಚಿನ ಭಕ್ತಾಭಿಮಾನಿ ಬಂಧುಲೆಗೆ ಅಡಿಗೆ ಕೋಣೆಡು ಪ್ರೀತಿದ ವನಸ್ಸು ಬಳಸನಂಚಿನ ಮಾತ ಕಾರ್ಯಕರ್ತರಿಗೆ ಮಾತೇನಲ್ಲ ಈ ಸಂದರ್ಭಡು ಗೌರವಿಸ ಒಂದು ಸೌಂಡ್ ಸಿಸ್ಟಮ್ ದಾರೆ ಒಂಜಿ ಭರ್ಜರಿ ಚಪ್ಪಾಳೆ ಕೊಡ್ಲೆ ಸ್ಟ್ಯಾಂಡರ್ಡ್ ಬೆಳ್ಳಾರೆ ಸ್ಟ್ಯಾಂಡರ್ಡ್ ಸೌಂಡ್ ಸಿಸ್ಟಮ್ ತಂಡದ ಕಲಾವಿದರನ್ನ ಪರಿಚಯ ಮಲ್ತೊಂದಿರಲೆ ಸುಧನ್ವ ಕೃಷ್ಣ ಸುಳ್ಯ ರವಿರಾಜ್ ಒಡಿಯೂರು ತೇಜಸ್ ಕಲ್ಲುಗುಂಡಿ ಎನ್ನಪದರ ವಿಠಲ್ ಮಾಸ್ಟರ್ ಎಂಕಲ ಒಂಜಿ ಎಲ್ಲಿಯ ತಂಡ 4 ಜನತ್ತ ಮಾಕಿದಾಗಲು ಕಾಳಿಂಗ ಸರ್ಪಣ ಅಲಿಪಾಬೇರು ಎಂಕ್ಲೆಡ್ದ ಆಪುಜಿ ಆವಂದನಕಲು ಉಚ್ಚು ನಲಿಪಾಬೇರು ಎಂಕ್ಲೆಡ್ದ ಅವಳ ಆಪುಜಿ ಕೇರಿ ನಲಿಪಾಬೇರು ಎಂಕ್ಲೆಗಳ ಅವಳ ಆಪುಜಿ ಒಳ್ಳೆ ನಲಿಪಾಬೇರು ಎಂಕ್ಲೆಡ್ದ ಅವಳ ಆಪುಜಿ ಪಗೆಲೆ ನಲಿಪಾಬೇರು ಎಂಕ್ಲೆಡ್ದ ಒವಳ ಆಪುಜಿ ಅಂಚ ನಕ್ಕೂರು ನಲಿಪಾವಣಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲ ಈತ ಎಲ್ಲಿಯ ಕಲಾವಿದರಿಗೆ ಈತ ಮಲ್ಲ ವೇದಿಕೆ ಆ ಷಣ್ಮುಖ ಸ್ವಾಮಿ ಪ್ರತೀವರಿಯನ ಇಲ್ಲಲ್ ನೆಲೆಯಾದ ನಿಖಲ್ನ ಇಲ್ಲಲ್ದ ಜೋಕುಲು ಸಾದಿ ತಪ್ಪುಣ ಇತ್ತನ ಅಂಡ ಶಿಕ್ಷೆ ಕೊರತಾಂಡಲ್ಲ ಸರಿ ಸಾದಿಗೆ ಕೊಣದು ಬತ್ತದು ನಿಖಲ್ನ ಇಲ್ಲಿನ ನಿಖಲ್ನ ಕುಟುಂಬನು ಆ ಜೋಕುಲ್ನ ಮೂಲಕ ಬೆಳಗಾವಡ ಪಣಪಣಂಚಿನ ಪ್ರಾರ್ಥನೆ ಮಲ್ತೊಂದು ಧನ್ಯವಾದಗೋಸ್ಕರ ವೇದಿಕೆಯನ್ನು ಬಿಡಿದು ಕೊರೊಂದಿಲ್ಲ.